ಉಪ್ಪು ಕಲಗೆ ಶೋಕ್ ಹಾಕದು ಸವಾಸ್ ಗಾಳಿ ಎಂದಲ್ಲ ಪಿರಾಂದ ಬನ್ನಿ ಅಲ್ಲದನೆ ಅದಂದು ಬಚ್ಚು ಸೆ ವೈರಸ್ ಇಜ್ಜಾತ ಇತ್ತೆ ಬಾಂದು ಬೆಂಚ ಮನ್ಪೆರೆ ಗಡ್ಡದ ಎప్పుడు ಮೇ ಬಜ್ಜು చేతి పట్టుకుని ఇచ్చామా ಅವಡಿ ಮತ್ತೆ ಪರವನ್ ಫ್ರೀ ಉಪ್ಪುನಗ ದೆಪ್ಪರವನ್ ಊಸುವಾಸನೆ ಅವತ್ರೆ ಸೋರ ಆರಾಕ್ರು ನಾನೇ ಹಾಕಿಟ್ಟು ಬಂದು ದಂಗ್ಲ ಅವತ್ರೆ ಸರ ನಾನೇ ಹಾಕ್ರು ಬೇರೆ ಹಾಲು ಬೆಚ್ಚಿತ್ಲೆ ಉಚ್ಚೆ ಕರಿ ಹಾಕಿ ಇಪ್ಪು ನಾನು ஒரு ಕರಿ ಹಾಕಿ ಎಟ್ಟರೆ ಎಂಟೆ ರೆಡಿ ಅವಡೆ ಅದಕ್ಕೆಲ್ಲ ನಾನು ഇങ്ങനെ നടുവിലെല്ലാം ബണ്ടില്ല ചിന്നെങ്കിൽ നക്ക് സൊറ ഇക്കറ് നടുവിലെല്ലാം അങ്ങനെ അത് ಬಿಟ್ಟಿട്ട് ಬರೆಗಾವಲ್ಲ ಕರಿ ಇದು ಇಂದು ಮೊಟ್ಟೆ ಮೊಹಮ್ಮದನ್ನು ಹಲೋ ಅಂತ ಕೇಟುಂಟುಂಟ ಇಲ್ಲಿ ಸುವಾಸನೆ ಅಲ್ಲ ಮೊಹಮ್ಮದ್ ಯಾವ ಭಾಷೆ ರೀ ಅದು ನಮ್ಮದು ಮುಸ್ಲಿಮ್ಸ್ಗೆ ಇವತ್ತು ನಮ್ಮ ಶೋಭೆ ಯಾಕೆ ಬರಲಿಲ್ಲ ಇಷ್ಟು ಬೇಗ ಬರ್ತಾ ಇರ್ತದಲ್ಲ ಬಾ ನಾನು ಬೇಗ ಪೋಂಡೆಗಾಂಡು ಅದೇನ್ರಿ ಅಕ್ಕೋ ಹೌದೇನ್ರಿ ಅಕ್ಕೋ ಹೌದ್ರಿ ಉಂಡು ಅವತ್ತಲ್ಲುಂಡು ಕುಲ್ಚಿಟ್ಟು ದೇವರಿಗೆ ಇದು ಬೆಚ್ಚಿತ್ತು ಎಂದ್ರು ದೀಪ ಬೆಚ್ಚಿತ್ತು അവിടെ മൊബൈൽ നോക്കിയിട്ട് നിൽക്കുന്നു ശോഭ കൂ ಕೂ ಕೊನೆ ಕನ್ನ ಗೆಜ್ಜಿ ತಂದೆ ಅಂತ ಹಿಂದೆ ಇಷ್ಟೆ ಶೋಭ ಬಂದಾಳು ಉಕ್ಕು ಬಂದಾಳು ಕೂ ಹಾಕಿ ಉಂಟು ಅಮ್ಮ ಒಂಚೂರು ಕೋರ್ಲ ಗೆಜ್ಜಿ ಹೆಂಗಿದ್ದಾರೆ ತಿಗಲ್ಲ ದುನ್ನ ಪೋಪೆನ ನಿತ್ರಾನದ ಇದು ಇಜ್ಜಪ್ಪ ಬಚ್ಚಿನ ಸಪ್ಪರ ಎಡ್ಡ ಎಂಚ ಉಂಡು ಅರ್ಧ ಮಂಡೆ ಕಟ್ಟು ಏರ್ನ ಮಂಡೆ ಕಟ್ಟು ಎನ್ನನಾ ನಾನು ಎಂಚ ಹೌದು ಅದೇ ತೊಂಡು ತಜ್ಜ ಚಾಯ್ಜಿ ಗಡಿ ಕನ್ನ ಬರ್ತ ಮನೆ ಬರಲಿ ಲಿಂಬೆ ಬುಡ ಬರಲಿ ಏರ್ ಬನ್ನಿ ಒಂದು ರಗಾಲ ಹೆಜ್ಜಿ ರಗಾಲ ಹೆಜ್ಜಿ ಇಂಚೆದ ರಗಾಲ ಹೆಜ್ಜಿಂದ ನನ್ನ ಪ್ರೀತಿಯ ಅಕ್ಕ ನಿಮಗೊಂದು ಲೈಕ್ ಕೊಟ್ಟೆ ಥ್ಯಾಂಕ್ ಯು ನಿಮಗೆ ಹೂಸುವಾಸನೆ ನನ್ನ ಪ್ರೀತಿಯ ಅಕ್ಕ ನೀವು ಹೇಗಿದ್ದೀರಿ ನನ್ನ ಪ್ರೀತಿಯ ತಮ್ಮ ನೀವು ಹೇಗಿದ್ದೀರಿ ನಾನು ಸೂಪರ್ ಆಗಿದ್ದೇನೆ ಎಂದ್ರು ಗಲಾಟೆ ಎಂದಿಲ್ಲ ನಾ ಚೆನ್ನೆ ನಾ ಕೂಡದೆಲ್ಲ ನಮ್ಮಲ್ಲಿ ಬಲ ಬಂಡು ದಮ್ಮಿಗೆಟ್ರ ಬಲ ಬಂಡು ನಾನು ಪೋಂಡಮ್ಮ ಅಂದ ಚೆನ್ನೆ ಅದಕ್ಕೆ ಬರಡು ನಾನು ಸಪ್ರ ಹೋಗು ಜಾವಗೆಲ್ಲ ಉಣ್ಣಲ್ಲ ಹಿಂಗೆ ಡಯಟ್ ಆಗಿತ್ತು ಬೀಚ್ ಅದಕ್ಕೆ ಚೆಲ್ಲು ಹಿಂಗನೆ ಮೆದಿ ಅದು ಎಂದು ತಿನ್ನಂಡ ಇನ್ನು ವೀಕ್ನೆಸ್ ಅವಡೆ ಅದು ಹಂಗನೆ ಬಂಡು ಉಂಟು ಅದಕ್ಕೆ ಚೆಲ್ಲು ಹಾಯ್ ಸುವಾಸನೆ ಜಗಲ ಬೇಡ ಕೂಲ್ ವಿಶು ಇದ್ಯಾರು ಹೊಸತ್ತು ಥ್ಯಾಂಕ್ ಯು ಲೈಕ್ ಮಾಡಿ ಆಯ್ತಾ ಇನ್ನ ಮಂಡೆ ಅಂದಿಯಾ 6 ಲೈಕ್ ಕೊಡ್ಕಂಡ ಬೇಡ ಬನ್ನಂಗೆ ಲೈಕ್ ಕೊಡ್ತಿಲ್ಲ ಹಿಂಗೆ ಬೆಳೆದಿಲ್ಲ ನಾನು ಹಿಂಗೆ ದಿಕ್ಕಿದೆ ಕುಡ್ಲ ನಮ್ಮ ಕುಡ್ಲ ಇದು ನಮ್ಮ ಕುಡ್ಲ ಇದು ತುಳುವರ ನಾಡು ಗಾಸ್ಟಿಕ್ಡ ಅದೇ ಗೊಂತಿಲ್ಲ ಅಂಡ್ ಗ್ಯಾಸ್ಟ್ ಗ್ಯಾಟಿ ನಾನು ಇಪ್ಪ ಪಲ್ಕ ಬಂದ ನಾಳೆ ಉಲ್ಲಮ ಇಲ್ಲ ಗೊಂತಿಲ್ಲ ಅದೇ ಇಲ್ಲಿ 20
ಆ, ഇത് അങ്ങനെ ഉണ്ട് എൻ്റെ പൽക്ക പറഞ്ഞ അങ്ങ നാളെ ഇല്ല അങ്ങ അങ്ങനെ ಯಾವ ಇದೇನು ಗೆನ್ಪುಜೆ ಗೆನ್ಪುನೇ ಇಜ್ಜಿ ದಾದಯ್ಯ ನಾನು ಗೆನ್ಪುನೇ ಇಜ್ಜಿ ಇಲ್ಲ ಪಾತಿರದಿತ್ತ ಅಜ್ಜನಿಂದ ಗೆನ್ ಬಂದೆ ಗುಲ್ಲುನು ಐನನೆ ಲೈಕ್ ಎನ್ನ ಅಕ್ಕ ಥ್ಯಾಂಕ್ ಯು ಜೆ ಕೆ ಭಾರತಿ ಅಕ್ಕ ಥ್ಯಾಂಕ್ ಯು ಲೈವ್ ಥ್ಯಾಂಕ್ ಯು ಹ್ಯಾಪಿ ಲೈವ್ ವೆರಿ ವೆರಿ ಥ್ಯಾಂಕ್ ಯು ಅಕ್ಕ ಅವರು ಹೇಳಿದ್ದು ಕರೆಕ್ಟ್ ಸ್ವಲ್ಪ ತಿನ್ನಬೇಕು ತಿನ್ನದೆ ಮಲಗಬಾರದು ಆದರೆ ನನಗೆ ತಿನ್ನಲಿಕ್ಕಿಲ್ಲ ಮನಸ್ಸಿಲ್ಲ ತಿನ್ನಲಿಕ್ಕೆ ಸೂಪರ್ ಲೈವ್ ಅಕ್ಕ ಅಂದರೆ ತುಂಬ ವೀಕ್ನೆಸ್ ಆಗ್ತಾರಲ್ಲ ಅದಕ್ಕೆ ಬೇಡ ಅದೆಲ್ಲ ಅಂತ ನನಗೆ ಅದು ಬೇಡ ನನಗೆ ವೀಕ್ನೆಸ್ ಆದರೆ ಪರವಾಗಿಲ್ಲ ಸೂಪರ್ ಲೈವ್ ಅಕ್ಕ ನೀನು ತಿಕ್ಕುವೆ ಲೈವ್ ಹಾಕೋಗು ಉಂಡು ಅಲ್ಲಿ ಎದ್ರು ಏರ್ಲ ಇಜ್ಜಿಂಡ ಯಾನ್ ಬೋಡು ಎಂಕಿ ಏಪಲ ಬೋಡು ಏರ್ ಇತ್ತನಲ್ಲ ಬೋಡು ಅಲ್ಲಿಗೆ ಎತ್ತು ಪಂಡಲ್ಲ ಸೋಯ ಇಜ್ಜಿ ಏರು ಎಂಕ ದಾಯಗ ಅಜ್ಜಿ ಎಂಕ್ ದಾಯ ಸೋಯ ಅಜ್ಜಿ ದಾದಜ್ಜಿ ಅಮ್ಮ ನೆನಪು ಎಂಕ್ ನನ್ನ ಪ್ರೀತಿ ಅಕ್ಕ ನೀವು ಬ್ಯಾರಿ ಭಾಷೆ ತುಂಬ ಚೆನ್ನಾಗಿ ಮಾತಾಡ್ತೀರಿ ಹೌದು ನಾನು ಬ್ಯಾರಿ ಭಾಷೆ ತುಂಬ ಚೆನ್ನಾಗಿ ಮಾತಾಡ್ತೇನೆ ಯಾಕಂದರೆ ನಾನು ಅವರ ನಡುವಿನಲ್ಲೇ ಆಟ ಆಡಿ ಬೆಳೆದಿದ್ದು ನನಗೆ ಫ್ರೆಂಡ್ಸ್ ಎಲ್ಲ ಇರೋದು ಅವರೇ ಹಾಗಾಗಿ ಚೆಂದ ಮಾತಾಡ್ತೇನೆ ಎಂಕ ನೆನಪುನ ಅಜ್ಜಿ ಅಜ್ಜಿ ಮಿಸ್ ಯು ಅಜ್ಜಿ ಮಿಸ್ ಯುಗೆ ಶೋಭಾ ಬಕ ಶೋಭನ ಮನಸ್ಸಾಂಡ ಅಜ್ಜಿ ಟೈಪಿಂಗ್ ಏರೇನು ನೆರಡೆ ಅಮ್ಮ ಎಂಕ್ ನೇರ್ ನೀ ಎಲ್ಲೇ ಪಂಡಲ ಬಾಸಜ್ಜಿ ಬಂಡೆ ದಾದಂದಿಜ್ಜ ಅಜ್ಜಿ ಒಂಜಿ ಚೂರು ಪಲ್ಲೆ ಬಿಡ್ಪದ ಎಂಕ್ಲೆಗ್ಲ ಉಸ್ವಾಸನೆ ಹೋಗ್ಬೇಡಿ ಸ್ವಲ್ಪ ಇರಿ ನಿಮ್ಮದು ಒಂದು ಸ್ವಲ್ಪ ಉಸ್ವಾಸನೆ ಎಲ್ಲರಿಗೆ ಸಹ ತಗೋಬೇಕು ಆತಿಜಿ ಎಗ್ ಬುಕ್ಕ ಬಂಗುಡೆ ಓ ಎಗ್ಲ ಬಂಗುಡೆನಾ ಎಂಕ್ ಮಧ್ಯಾಹ್ನಗ ವಿಷಯ ತುಲ ಮೀನು ಬತ್ತಿನ ಪಂಡದು ತಿರ್ತು ಬಲ್ತೆಯ ಆಸೆ ಅಂಡ್ ಕಡರೆ ಪಾಡಿ ಅಮ್ಮಡ ಬಂಡೆ ಒಂಜಿ ತಾರೆ ಪತ್ತ ಬಲ್ಲಂದ ಅಂಚ ಅಮ್ಮ ತಾರೆ ಪತ್ತ ಏರ್ನಾ ಮೊಲ್ಲ ಶೋಭನನಾ ಓ ಪರಬುವ ಹೀಗೆ ಶೋಭಗ ಬೊಕದಾಯೆ ನಿನ್ನ ಅರ್ಧ ಸೇಪ್ ಪಾಡಿನ ದೆಪ್ಪುಗೆ ಇನ್ನು ಅಂದಲ್ಲ ಈತೆ ಬಾರ್ದಲ್ ಮೋನೆ ಜಯಲತಾ ಕೋಪ ಕೋಪ ಬತ್ತಲ್ ಅದ ಮೆಗ್ದಿ ಬತ್ತಲ್ ಮಂಡೆ ಕಟ್ ಮಲ್ಪೊಡು ಅಜ್ಜಿ ಅಜ್ಜ ಮೀನಿಗಿದ್ದು ಪೋಯನಾ ಮೀನು ಹಂಚಿಪೋನ ಗುಂತಿ ಏರ ಪಂಡೇರು ನಂಗೆ ಉಂಡು ಯಾ ನನ್ನ ಕಡೆದಿಲ್ಲ ತನ್ರ ಅಪ್ಪ ಬೋದು ನಂಗೆ ಒಂಜಿ ಕಂತದ್ದು ಕಚ್ ಮಲ್ಪುಗ ಅಪ್ಪಕ್ಕೆ ಬಂದಾಗ ನಂಗಿಜ್ಜಿ ಬಂಗುಡೆ ಅಮ್ಮ ತಿನ್ಪುಜಿ ಸೀದಾ ಬತ್ತೆ ನಾಲ್ ತೆತ್ತಿತ್ತು ಒಂದು ತಾರೇಪು ದೆತ್ತೆ ಕೊದ್ದೆ ತೆತ್ತಿ ಗಸಿಮಂತೆ ಒಂದು ತಾರೇಪು ಫ್ರಿಜ್ ಇದ್ದೀಯ ನಾನು ಎಲ್ಲ ಬಂದಾಗ ಕನಪೆ ಬಂಡಿರು ನಂಗೆ ಬಂಡೆ ಮಸ್ತ್ ಫೇವ್ರೇಟ್ ದಾದ್ದೆ ಜಲ್ದ ಏರಿಂದೇ ಗೊತ್ತಾಪ ಜವೇನ ಮೆಗ್ದಿ ಗೀತಾ ಎಂ ಹಾಯ್ ಅಂದಿ ಜಲತ ಎಂತ ನಿಂದು ಓ ಊಸು ಅಂತಿಯಲ್ಲ ಅಲ್ಲಿ ಒಬ್ರು ಇದ್ದಾರಲ್ಲ ಜಯಲತಾ ಸುವಾಸನೆ ಹೂ ಸುವಾಸನೆ ಅಲ್ಲಿ ಸರಿ ಓದಂತೆ ಮೇಲೆ ಅವರಿದ್ದಾರೆ ಅಂಚತೆ ಅಂಚೆನೆ ಶರತ್ ಶೆಟ್ಟಿ ಹಾಯ್ ಲೈಕ್ 9 ಥ್ಯಾಂಕ್ ಯು ಜಯಲತಾ ನಿನಗೆ ಡೈಲಿ ಬರಲಿಕ್ಕೆ ಬಿಡಿಯಾ ತುಳುನಾಡು ಜೈ ಶ್ರೀರಾಮ್ ಸರಸ್ವತಿ ಜೈ ಶ್ರೀರಾಮ್ ನಮ್ಮ ಕುಡ್ಲ ಏಪಲ ಬುಡ್ರೆ ಜತೆ ನಮ್ಮ ಕುಡ್ಲನ್ನು ಎತ್ತೇ ಮಲ್ಲ ಕೋಟೆ ಬತ್ತಿ ಆಯ್ ಫಾರಿನ್ಗ್ಲಾ ಪೋಡು ಆಯ್ ಡೆಲ್ಲಿಗ್ಲಾ ಪಾಡು ಆಂಡ ಬರ್ಪುನೆ ಎಂಕಲ್ಲ ತುಳುನಾಡಿಗೆ ಬರೋಡು ಬೇಡವೆಲ್ಲ ಮಾತಾಡ್ತೀಯಾ ಬೇಡವೆಲ್ಲ ಮಾತಾಡೋದಿಲ್ಲವಾ ಬೇಡದ ಅದು ಊಸುವಾಸನೆ ಉಂಟು
ಹೂ ಸುವಾಸನೆ, ಹೂ ಅಂದರೆ ತಲೆದು ನೆನಪಿಟ್ಕೋ, ಹೂ. ಸುವಾಸನೆ ಅಂದರೆ ಪರಿಮಳ. ಅಕ್ಕ, ಇಂಡ್ಯಾದಲ್ಲಿ ಟೈಮ್ ಎಷ್ಟಾಯಿತು? ಇವಾಗ 8:45 ಅಲ್ಲಿ ಟೈಮು 6:14. ನಾನು ಇರುವುದು ಸೌದಿ ಅರೇಬಿಯಾದಲ್ಲಿ. ನನ್ನ ಊರು ಮಂಗಳೂರು. ನನ್ನ ಪ್ರೀತಿಯ ಕುಡ್ಲ. ಹೌದಾ, ಅದೇ ಹೇಳಿದಲ್ವ, ಅದು ಎಷ್ಟು ಬೇಕಾದ್ರೆ ದೂರ ಹೋಗಲಿ, ಕೊನೆಗೆ ಬರೋದು ನಮ್ಮ ಊರಿಗೇನೆ, ನಮ್ಮ ತಾಯಿನಾಡಿಗೆ ಬರೋದಲ್ವಾ. ನಿಜ. ತರಬೇನೆ ಕಮ್ಮಿ ಆಡಿ ಎಡ್ಡ ಅಂದ ಅವೇ ಬತ್ತಿ ನಿಜ ఒక ವಿಶೇಷ ಓ ಅಂಚ ಓ ಇಂಚ ವಿಶೇಷ ಪರೋಡು ನಿನ್ನದೇ ಊಸು. ಅಯ್ಯೋ, ನನ್ನ ಊಸ ಅಲ್ಲಿ ಊಸು ವಾಸನೆ ಉಂಟಾ? ಶೋಭಾ ಯಾರದು ಹೇಳಿದ್ದು ನನ್ನ? ಅದು ಶೋಭಾ ಕೋಟೆ. ಅಮ್ಮ ಒಂದು ಮುದ್ದೆ ಮಾಡಿಕೊಂಡೋಗಿತ್ತು ತಿನ್ನಲಿಕ್ಕೆ. ಬುದಿ ಕೈ ಅನ್ಕೋಗಿರೋ ಬರ್ತದೆ, ಚಿಕ್ಕ ಚಿಕ್ಕ ಬರ್ತದ ಲೆಪ್ಪ ಏನು. ಅದು ಶೋಭಾ ಹೇಳಿದ್ದು ನಿಂಗೆ ದಿನ ಬರಲಿಕ್ಕೆ ಏನು ಬಿಡಿಯಾ ಅಂತ. ವಿಶು ಎಲ್ಲಿ? ವಿಶು ಈಗ ಇಲ್ಲ, ನನ್ನ ನೋಡ್ತಾ ಇದ್ದಾನೆ ವಿಶು. ನೋಡ್ತಾ ಇರಬೇಕು, ಅವನು ಇಷ್ಟು ಬೇಗ ಮಲಗುದಿಲ್ಲ, ನಿದ್ದೆನೇ ಎಲ್ಲ ಗೊತ್ತಿಲ್ಲ. ವಿಶು ಎಲ್ಲಿ ಅಜಯಲತಾ? ನನ್ನ ಪ್ರೀತಿಯ ಅಕ್ಕ, ನನ್ನ ಪ್ರೀತಿಯ ನಾಡು ಮಂಗಳೂರಿಗೆ ಬರಲೇಬೇಕು. ಎಲ್ಲಿ 1 ವರ್ಷ ಇದ್ದರು 2 ವರ್ಷ ಇದ್ದರು ನಮ್ಮ ಮ್ಯಾಂಗಳೂರು ನನಗೆ ಚಂದ. ಎಸ್, ಥ್ಯಾಂಕ್ ಯು. ಹಾಯ್ ಅಕ್ಕ. ಶರತ್ಗೆ ಹಾಯ್. ಹೌದಾ, ಯಾ ಗೀತಾ ಎಂತ ಹಾಯ್? ಹೌದು, ಅಜ್ಜಿ ಬೈತಿಜಿ, ಅಜ್ಜಿನ ಕರೆಂಟ್ ನಿಲ್ತು ಪೋಯ್ದು ಫೋಟೋ ತೆತ್ತಡ ಮಾತ್ರ ಬರ್ಪಿಗೆ ಅಜ್ಜಿ ಬೈ. ವಿಶು ಅಲ್ಪ ಉಲ್ಲೆ ಓಲ್ದೆ ಜಲ್ತಾ. ಸುವಾಸನೆ, ಹೂ ಸುವಾಸನೆ ಎಲ್ಲಿದ್ದೀರಿ? ಹೂ ಸುವಾಸನೆ ಭಯಂಕರ ಮಾರ ಅದೇ ಬೊಕ ದಾದಮ್ಮ. ಬೀನ್ಸ್ ತೆಪ್ಪು ನಿಜ, ಬೀನ್ಸ್ ದಾ ಹಾಗೆ ಟಿವಿ ತಗೊಂಡು ಎಂತ ತಗೊಂಡು ಅವಸ್ಥೆನೆ ದಾದ ಗೀತ ಅವಸ್ಥೆನೆ ದಾದ ಅವಸ್ಥೆ ಎನ್ನ ಅವಸ್ಥೆನಾ ಯಾ ಪಂಡೆದ ಜಾಲ್ತ ತಿಗ ಚೂ ದಮ್ ಕಟ್ಲಕ ಬ್ಯಾನೆ ವೈಗೆ ದಾಲ ತಿನ್ಪು ಜಾಗ್ರತೆ ತಿನ್ನಂದ ಚಾಪಿನಿಗೆ ಇಂಟು ಮಲ್ಲ ಕತೆ ಎಂಚಿ ಮಲ್ಲ ಕತೆ ಬಾರೆ ಓ ದೇವರೇ. ಇಪ್ಪು ಮಧ್ಯಾಹ್ನ ನಿಕ್ಕೆ ಸ್ಟೋರಿ ಪಂಡೆತ ಈ ಲೈನ್ ಕಾಲ್ಡ್ ಪುನಃ ಕರತೆ ಅನ್ ಮೀನ್ ಕಂಡ್ರೆ ಬೇನೆ ಇಂಕೆಂತ ನಂಗೆ ಮೀನ್ ತಿಕ್ಕಿದಿಜಿ ತೆತ್ತಿ ತಿಕ್ಕಡ ಈತ ಬಯ್ಯಗೆ ಅಂದಾದಮಂತೆ ಓಯ್ ಬಯ್ಯಗೆ ಅನ್ನು ಇಂಚಿನ ಬೀನ್ಸ್ ಕಂತೆ ಅವೇನು ಉಪ್ಪು ಕರಿಮಂತೆ ಏರ್ ಮಾರವು ಅವೇನು ಉಪ್ಪು ಕಂತೆ ಆಜಾಯ್ನಿ ಶೋಕನ್ ಹೌದಾ ಕರೆಕ್ಟ್ ಹೌದೌದು ಕರೆಕ್ಟ್. ಇಲ್ಲಿ ನೋಡು ಯಬಾ ಜ್ಯೂಸು ಯಾರಿಗೆ ಬೇಕು ಜ್ಯೂಸು? ದಾದ ಮಾರ್ರೆ ಓ ಗೀತಾ ದಾದ ಮಾರ್ರೆ ಎಂಚಿನ ಮಾರ್ರೆ ಗೊತ್ತಿಜ್ಜಿ ಮಾರ್ರೆ ವಿಶು ಯಬ್ಬಾ ದೇವ ಗಾಳಿ ಬರ್ಪುನೆ ಕ್ಯಾನ್ ಮೂಲೆ ಮುದಿಲ್ಡು ಕುಲ್ದಿದ್ ಮಾರ್ರೆ ಸಾವು ಹೌದಾದ ಬರ್ಪುನೆ ಅವೇ ಜ್ಯೂಸು ಜೀನಿ ಸ್ಲಿಮ್. ನನ್ನ ಪ್ರೀತಿಯ ಅಕ್ಕ, ನಿಮಗೆ ನಾನು ಕನೆಕ್ಟ್ ಆಗಿದ್ದೇನೆ, ವಿಡಿಯೋ ನೋಡಿ ಮೆಸೇಜ್ ಹಾಕಿದ್ದೇನೆ, ತುಳು ಹಾಡು ಹೆಚ್ಚು ಹಾಕಿ. ಆಯಿತು. ನಿಮ್ಮ ಹೆಸರೆಂತ? ಹನ್ಸಿರಾಜ. ನಿಮ್ಮ ರಿಯಲ್ ಆಗಿ ಹೆಸರೆಂತ? ಹೆಸರೆಂತ?
ಹೌದಾದ काजी बात बार काकाजी बरे पुन्हा हो आलो ना पूजा लेक्चर अभी दादा बी प्लस सांजोकुला नेव बॉय एंड गर्ल प्लस ಹೌದಾ ಸಿರಾಜ್ ನನ್ನ ಹೆಸರು HN ಸಿರಾಜ್ HN ಸಿರಾಜು ನನ್ನ ಪ್ರೀತಿಯ ಅಕ್ಕ ಗೀತಾ ಹೇಳಿ ನಿಮ್ಮ ಪ್ರೀತಿಯ ಅಕ್ಕ ಕೋಡೆದ ಒಂಜಿಲ ಈಚೆ ನನ್ನ ಬರೋಡು ಅನ್ನ ಶಿಫ್ಟ್ ಮನ್ಪೆ ಜಾಗ ಐಕಲುಂಡತ ಇತ್ತರ ಕರೆಕ್ಕರೆ ಮನ್ಪೇರು ಎಂದು ಕಜಿ ಪತ್ತು ಬಾರ ಏರೋ ಕಜಿ ಪಣ್ಣು ಅಮ್ಮ ನೋಡಿ ಇಲ್ಲಿ ಮುದ್ದೆ ಮುದ್ದೆ ತಿಂತ ಇದ್ದಾರೆ ಎಲ್ಲರೂ ಬನ್ನಿ ಮುದ್ದೆ ತಿನ್ನುವ ಅಮ್ಮನಿಗೆ ನಾನು ಇಲ್ಲಿ ಕೂತ್ಕೊಳ್ತೇನೆ ಹಾಗಾದ್ರೆ ನನಗೆ ಅಲ್ಲಿ ಕೂತ್ಕೊಂಡು ಸಾಕಾಗ್ತದೆ ಗ್ಯಾಮಲ್ಕಲ್ವೇ ನನ್ನ ಪ್ರೀತಿಯ ಅಕ್ಕನಿಗೆ ನಮಸ್ಕಾರಗಳು ಕಾಕಜಿ ಓ ಲೆಟರ್ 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 ಬಣ್ಣ ಪನ್ನಟ್ಟು ಹಾಕ್ಲಿಕ್ಕೆಲ್ಲ ಬರೇ ಆಪ್ ಜಾತ ಅಂಚ ಬರಪ್ಪೆ ಮಸ್ತ್ ಖುಷಿ ಆಪ್ ಎಲ್ಲರೂ ಎಲ್ಲಿದ್ದೀರಾ ಬನ್ನಿ ಜನರೇ ಜನರೇ ಬನ್ನಿ ಜನರೇ ಗೀತಾ ಬಕ್ಕ ವನಸು ಮಾತ ವನಸು ಜಯಲತ ಪೋಯಿನದೆ ಈ ಊಸು ವಾಸನೆಲ್ಲ ಎಲ್ಲಿ ಹೋಯ್ತು ಉಲ್ಲನ ಸೊಬ್ಬ ಈ ಊಸು ಬಿಟ್ಟಿನಾಗ ಮತ್ತೆ ಓಡಿಪೋತಿದ್ಯಾ ಅಜ್ಜಿ ಬರ್ಪುನು ಒಂಜಿ ಮೆಸೇಜ್ ವನಿತಕ್ಕ ಮಿಸ್ ಯು ವನಿತಾಗ 10 ದಿನ ಅಂದುಂಡುಗೆ ಅಂಚ ಬೊಕ್ಕ ಬರುವ ದುಃಖ ಒಂಜಿ 24 ಗಮ್ಮತ್ತುಂಡಿಗೆ ಅಂಚ ಗಮ್ಮತ್ತು ಮನ್ಪಾಡಿ ಸುವಾಸನೆ ಐ ಆಮ್ ಬ್ಯಾಕ್ ನೀವು ಹೋಗುದೆಲ್ಲಿಗೆ ಇಲ್ಲಿ ಎಲ್ಲರಿಗೆಲ್ಲ ನೀವು ಹೂವು ಕೊಡಬೇಕು ನಿಮ್ಮ ಸುವಾಸನೆಯನ್ನು ಎಲ್ಲರಿಗೂ ಸಹ ನೀವು ಚೆಲ್ಲಬೇಕು ಇತ್ತೀಚೆ ಯೂಟ್ಯೂಬ್ ಫ್ಯೂಚರ್ ಬೈದಿನಿ ಆ ಪಾತೆರದು ತನ ಅವರು ಒಂದು ಅಡುಗೆ ಮನೆಗೆ ಹೋಗಿದ್ದಾರೆ ಅಲ್ಲಿ ಅವರು ನಿಂತರು ಇಲ್ಲಿ ಅವರಿದ್ದರು ಶೋಭಕ್ಕ ಆ್ಯಂಡ್ ಸಾಂಗ್ ಹೇಳಿರಿ ಶೋಭಕ್ಕ ಒಂದು ಸಾಂಗ್ ಹೇಳ್ರಿ ನಾನು ಆಗ ಸಾಂಗ್ ಎಲ್ಲ ಬಾಯ್ಪಾಠ ಮಾಡಿ ಇಟ್ಟದ್ದು ಮಾರ್ರೆ ಈಗ ಹೇಳ್ಬೇಕು ಅಂತ ಇಲ್ಲಿ ಬರ್ತೇನೆ ನನಗೆ ಒಂದು ಪದ್ಯ ಕೂಡ ನೆನಪಿಲ್ಲ ಜಯಲತಾ ಒಂದು ಪದ್ಯ ಹೇಳ ನನ್ನ ಆಸೆ ಮಳ್ಳಿಗೆ ಬರುತ್ತಾಳಮ್ಮ ದಯಾನಂದ್ ಬಂಗೇರ ಹಾಯ್ ರಾಕಿ ಏಯ್ போடா ಯಾರು ಏರುಂದು போடா ವನಸಾಂಡೆ ಇಜ್ಜಿ ದಯಾನಂದ ವನಸಾತಜಿ ದಯಾನಂದೋ ಐ ದಯಾನಂದ್ ಹಾಯ್ ಐ ಡೋಂಟ್ ನೋ ಸಾಂಗ್ ಕ್ಯಾ ಬನ್ ಬನ್ ಅಯ್ಯೋ ಅಯ್ಯೋ ದೇವಾ ಸಿರಾಜ್ ಹೋದ್ರಾ ಮಸ್ತ್ ಮಲೈಕ ಮಸ್ತ್ ಮಸ್ತ್ ಮಲೈಕ ಎವ್ರಿಬಡಿ ನನ್ನ ನೋಡಿ ಸುಸ್ತ್ ಮಲೈಕ हिंदी आता है जी हाँ हिंदी आता है बात करते हैं मैं आप हिंदी से बात करो ನನ್ನ ಪ್ರೀತಿ ಅಕ್ಕನಿಗೆ ತಿಳಿಸುವುದೇನೆಂದರೆ ನಾನು ಕ್ಷೇಮ ನೀವು ಕ್ಷೇಮವೇ ಎಂದು ಭಾವಿಸುತ್ತೇನೆ ಲೆಟರ್ ಸಿಕ್ಕಿದ ಕೂಡಲೇ ನನಗೆ ಲೆಟರ್ ಬರೆಯಿರಿ ನನ್ನ ಪ್ರೀತಿಯ ತಂಗಿ ಗೀತಾ ಎಂ ನಿನ್ನ ಕಾಗದ ನನಗೆ ಬಂದು ಮುಟ್ಟಿತು ನಿನ್ನ ಯೋಗಕ್ಷೇಮ ಎಲ್ಲ ಚೆನ್ನಾಗಿ ಇಟ್ಟಿರು ನನ್ನ ಯೋಗಕ್ಷೇಮ ಹಾಗೆ ಚೆನ್ನಾಗಿದೆ ನೀನು ಊರಿಂದ ಬರುವ ಮುಂಚೆ ಲಗೇಜಲ್ಲಿ ಬರುವಾಗ ನನಗೊಂದು ವಸ್ತು ತಗೊಂಡು ಬಾ ಆಯ್ತಾ ಆವತ್ತು ಹೇಳಿದ್ದೇನಲ್ಲ ತಗೊಂಡು ಬಾ ಮತ್ತು ನನ್ನ ಅಪ್ಪ ಅಮ್ಮ ಎಲ್ಲ ನಿನ್ನನ್ನು ಕೇಳಿದ್ದಾರೆ ತುಂಬ ಮಿಸ್ ಮಾಡ್ತಿದ್ದಾರೆ ಇತಿ ನಿನ್ನ ಪ್ರೀತಿಯ ಅಕ್ಕ ಕಾಕಜಿಯ ಉಸುವಾಸನೆ
रॉकी आती आता है राखी हिंदी आता है ಅಕ್ಕ ಸೋಬಕ್ಕ ಜಯಲಕ್ಷ್ಮಿ ಸಿಲ್ಕ್ ಉಲ್ಲೇರಾ ಈ ಜಪ ಇಶು ಕಣ್ಣು ಮುಚ್ಚಿದು ಮಂಗೇನಾ ವಿಶು ಇಲ್ಲಿಗೂ ಬಂದ್ರಾ ಯಾರದು ವಿಶು ಇದು ಯಾರಿದು ಶಿವಪ್ರಸಾದ್ ಡಿಪಿ ಫೋಟೋ ತುಲೆ ಯಾನ್ ತುಯ್ಯ ಮೇಜೆಯ ನಡುವಲ್ಲಿ ಬಂದು ಹೋಗಿ ಮಳೆ ಬರುವ ಮೊದಲು ಬಂದು ಹೋಗಿ ಮತ್ತೆ ಬೊಲ್ಲ ಬರ್ತದೆ ಬೊಲ್ಲ ಅಂದ್ರೆ ಎಲ್ಲ ಕೊಚ್ಕೊಂಡು ಹೋಗ್ತದೆ ಗೆ ಅಂಚೆನೆ ತೋಜರ ಸೀದ ಫೋಟೋ ಓ ಅಂಚನ ಐಕಿನ್ನೆಯಾ ಅಷ್ಟೇ ಓ ಊಸು ವಾಸನೆ ಮಂಕಿ ಫಿಶ್ ಫ್ರೈಯಾ ತಿನ್ಪನಾ ದಯಾನಂದ್ ಡಿ ಪಿ ಅಂದರೆ ಏನ್ರಿ ಡಿ ಪಿ ಅಂದರೆ ಈಗ ಊಸು ವಾಸನೆಗೆ ಒಂದು ಡಿ ಪಿ ಹಾಕಿದ್ರಲ್ವಾ ಅದು ಎಂತ ಹಾಕಿದ್ದು ನೀವು ಊಸು ವಾಸನೆಗೆ ದೇವರವಾ ಅದೇನು ಹಾಕಿದ್ದೀರ ಡಿ ಪಿ ಅಂದರೆ ಅದು ಡಿ ಪಿ ಅಂದರೆ ಮಂಡೆ ನಿಮ್ಮ ಮನೆಯವರಿಗೂ ತಿಳಿಸಿ ಆಯಿತು ನಾನು ತಿಳಿಸ್ತೇನೆ ಫಿಶ್ನ ಫ್ರೈ ಮಾಡಬಾರ್ದು ಸೋಬಕ್ಕ ಹಾಗೇನೆ ತಿನ್ಬೇಕಾ ಡಿ ಪಿ ಫೋಟೋ ಯಾರ್ದು ಡಿ ಪಿ ಫೋಟೋ ಇವಾರ್ದು ಶೋಭಂದು ನನ್ನಾಸೆ ಮಲ್ಲಿಗೆ ಬರ್ತಾಳಮ್ಮ ನೂರ ಜ್ಯೋತಿಯು ನೀನೇ ಅಮ್ಮ ಬಂಗಾರದಂತ ಗುಂಬಿಗೆ ಎಲ್ಲರನ್ನೂ ಕೇಳಿದೆ ಅಂತ ಹೇಳಿ ಆಯಿತು ನಾನು ಎಲ್ಲರನ್ನು ಕೇಳಿದೆ ಹಾಗೆ ನೀನು ಕೂಡ ಅಲ್ಲಿ ಕ್ಷೇಮವೇ ನಂದು ಡಿ ಪಿ ಫ್ಲವರ್ ಇದು ಅದೇ ನೋಡಿದ್ದೇವೆ ಬಾಯ್ ವಿಶ್ವ ನಿಮಗೆ ಇದು ಎಂತ ಮೆಸೇಜ್ ಮಾಡಲಿಕ್ಕೆ ಬರಲ್ವಾ ಚಾನಲ್ಗೆ ಹೋಗಿ ಅಲ್ಲಿ ಕಮೆಂಟ್ ಹಾಕಿ ಆಯ್ತಾ ಅಕ್ಕ ಕೋಡೆ ನೈಟ್ ಪೂರ್ಣಿ ಅಕ್ಕನ ಇಲ್ಲಡಿತ್ತೆ ಇನಿ ಬಿ ಸಿ ರೋಡ್ ಬೇಲೆದಲ್ಪ ಉಲ್ಲೆ ಅಂದ ಎಡ್ಡೆ ಅವಳಿತ್ತಾರತೆ ಓಕೆ ಗೀತಾ ಅವರೇ ಎಲ್ಲರನ್ನು ಕೇಳಿದ್ರಿ ಅಂತ ಹೇಳ್ತೇನೆ ಕ್ಷೇಮವೇ ಕುಶಲವೇ ಸೌಖ್ಯವೇ ಕುಶಲವೇ ಕ್ಷೇಮವೇ ಸೌಖ್ಯವೇ ನಾನಿನ್ನ ಪತ್ರ ಓದಿದೆ ಪಡುಬಿದ್ರಿ ಅವರೇ ನಮಸ್ತೆ ಲೈಕ್ ಡನ್ ಥ್ಯಾಂಕ್ ಯು ಓಕೆ ಕುಶಲವೇ ಕ್ಷೇಮವೇ ಸೌಖ್ಯವೇ ಅವರು ಬೇರೆ ಬರ್ದಿದ್ದಾರೆ ಅಲ್ಲ ಪೂಕಿ ಆ ಪೂಕಿ ಅತ್ತಿ ಊಸು ವಾಸನೆ ಏರು ಬಿಡಿಯರು ಕುಡ್ಲ ಸಂಗಪ್ಪ ಹಾಯ್ ನಮಸ್ತೆ ಎಲ್ಲರಿಗೂ ಆಧಾರದ ಸ್ವಾಗತ ಓದುತ್ತಿರುವವರು ಗೀತಾ ಎಂ 6:10 ಗಂಟೆ ಲೈವ್ ಮಲ್ಪುನಗನೇ ಪನಿಯರು ಕಾಲ್ ಮಲ್ತು ಕೇನಿಯ ಅಂದ ಟೋಲ್ ಸಡ್ಡ ಉಂಡಾರ ಅಲ್ಲ ಏರೇಂ ಪೂಕಿ ಕೇನಿ ಪೂಕಿರೇನು ಕೇಂಡು ಮನಸ್ಸಾಗ ಎನ್ನ ಮೋಕೆದ ಅಜ್ಜಿ ಬತ್ತನಿಗೆ ಟೋಲ್ ಸಡ್ಡ ಎಲ್ಲೋದ್ರಿ ಅಜ್ಜಿರೇಂ ಪೂಕಿ ಕೇಂಡು ಮನಸ್ಸಾಂಡಾಗ ಇದ್ನ ಈ ಪೂಕಿದ ಆಯ್ತು ಬಾರ ಯಾನ್ ನಿಕ್ಲಿಗೆ ಮರ್ಲು ಬಂದ್ಪ ಯಾನೆನ್ನ ಜ್ಯೂಸ್ ಬರ್ಪ ಏರು ಬಿಡಿಯರು ಪೂಕಿ ಅಲ್ಲ ಒಳ್ಳೆಯರು ವಾರ್ತೆಗಳು ಓದುತ್ತಿರುವವರು ಗೋಂಕುರ್ ಕಪ್ಪೆ ಇನ್ನ ಮಂಡೆ ಫ್ರೈಬೋರ್ಡ ಎಗ್ವರ್ಚಿ ಜ್ಯೂಸ್ ಕುಡಿಬಾರ್ದು ಅಲ್ಲ ಇದು ಅದು ಎಂತ ಗೊತ್ತುಂಟ ಊಸು ವಾಸನೆ ಅದು ವೈಟ್ ಲಾಸ್ ಆಗೋದು ಜ್ಯೂಸ್ ಗೊತ್ತಾಯ್ತಾ ಈಗ ನಾನು ಇಷ್ಟ ಆಗಿದ್ದೇನೆ ಗೊತ್ತುಂಟ ಎಂತೆಲ್ಲ ಸ್ವಲ್ಪ ಈಗ ತಲೆ ತಿರುಗಿದಾಗೆ ಆಗ್ತಾ ಉಂಟು ಊಟ ಮಾಡೋದಿಲ್ಲ
ಸ್ವಲ್ಪ ನಡಿತೇನೆ, ವಾಕಿಂಗ್ ಹೋಗ್ತೇನೆ, ಅಷ್ಟು ಮನೆಯಲ್ಲಿ ಕೆಲಸ ಮಾಡ್ತೇನೆ. ಇಲ್ಲಿಗೆ ಸ್ವಲ್ಪ ತುಂಬ ಭಾರ ಕಡಿಮೆಯಾಗಿ ನಾನೀಗ ನೀರಲ್ಲಿ ಬಿದ್ದರೆ ನನ್ನನ್ನು ಮೇಲೆ ತಂದಾಗ್ತದೆ, ಅಷ್ಟು ಸಪುರಾಗಿದ್ದೇನೆ. ಆಸಾ ಆಸಾ ಜಿಮ್ಮಿಗೆ ಹೋಗ್ಬೇಕಾ? ಬೇಡ, ನಾವು ಬೆಳಿಗ್ಗೆ ನಾನೇ ಮಾಡ್ತೇನೆ ಮನೆ ಕೆಲಸ ಮಾಡುವಾಗ. ಅಕ್ಕ ಊಟ ಆಯಿತು? ಇಲ್ಲ, ಊಟ ಅದೇ ನನ್ನದು ಒಂದು ಗಂಜಿ ಉಂಟಲ್ಲ, ಅದೇ ಕುಡಿಯೋದು ಊಟ. ಬುಡ್ಲೆ ಪೂರೆಗೆಲ್ಲ ಬುಡ್ಲೆ ಪೂಕಿ ಪೂಕಿ ದಾದೆ ಗ್ಯಾಸ್ಟ್ರಿಕ್ ಆಗ್ತದೆ, ಟಾಯ್ಲೆಟ್ ಬರಬಲ್ಲೆ. ಈ ಊಸು ವಾಸನೆ, ಸಾರಿ ಸೋಬಕ್ಕ, ಆಸಕ್ಕಲ್ಲ ಸೋಬಕ್ಕ. ಸೋಬಕ್ಕ, ನಿಮಗೆಂತ ಆಶಕ್ಕ ನೆನಪಾದ್ರಾ? ಊಸು ವಾಸನೆ ಅಜ್ಜಿ ಇನ್ನ ಪೂಕಿ ಮೂಲುಂಡು. ಅಜ್ಜಿನ ಪೂಕಿ ಮೂಲುಂಡು ದಾದ ಮನ್ಪುರ ಅಜ್ಜಿ. ಗೀತಾ ಓದುತ್ತಿರುವವರು ಗೋಂಗೂರು ಕಪ್ಪೆ ಬಕ ದಾದನ ಪನ್ಪೇರತ ಅವು ಎಡ್ಡೆ ಹಬ್ಬನು ಕಾಮಿಡಿ. ಟೋಲ್ ಸಡ್ಡ ಉಂಡರ ಇಲ್ವಾ? ಟೋಲ್ ಸಡ್ಡ ಇರು ಉಂಡರ ಇಜ್ಜೆ. ಮನಸ್ಸಿನ ಮೌನ ಮಾತಾಯ್ತು, ಆಹಾ ಪ್ರೀತಿ ನನ್ನಿಂದ, ಅದೇಯಾದ ನಿನ್ನಿಂದ. ವಾರ್ತೆಗಳು. ಮಳೆಯ ನಡುವಲ್ಲಿ ಪೆತ್ತ ಅಂಬಿ ಹಾಕಿ ಅಂಬಿಯೆಲ್ಲ ನೀರಾಯಿತು. ಮುಖ್ಯಾಂಶಗಳು ದಾದ. ವಾಸನೆ ಜೋರುಂಡು, ಪೂಕಿ ವಾಸನೆ. ಘಾಟುಂಡ ತಡ್ಡ ಉಸುವಾಸನೆ. ನೀವು ಎಂತ ದಿನ ತಿನ್ನುದು? ಮನು ನಾಯ್ಕ್ ಎಂಚುಲ್ಲರು ವನಸಾಂಡೆ ಯಾನು ಮಸ್ತ್ ಹುಷಾರುಲ್ಲ ವನಸಾಂಡು. ಎಂಗಿನಿ ಬೀನ್ಸ್ ಉಪ್ಪು ಕರಿ ಬೊಕ್ಕದಾದ ಮರ ಪಂಡತ ಯಾನಕ ತೆತ್ತಿಗಸಿ. ವಡಪಾವ್. ವಡಪಾವ್ ತಿಂದ್ರೆ ಅದೇ ಇಷ್ಟು ವಾಸನೆ, ಸುವಾಸನೆ. ಗಲಾಟೆ ಬಜ್ಜಿ ಕೆರೆಂಗು ಪೋಡಿ. ಬಟಾಟೆನಾ? ಹೌದಾದ ಗಟಾಟೆ. ಶೋಭಾ ಗಟಾಟೆ ಬಜ್ಜಿ. ಗಟಾಟೆ ಬಜ್ಜಿಗೆ ಗಟಾಟೆ, ಬಟಾಟೆ ಬಬ್ರು ಗಟಾಟೆ. ಯಾರದು ಗಟಾಟೆ? ಯಾರು ಹೊಲ್ತದ್ದು ಗಟಾರದು ಬೈದ್ರೆ ಗಟಾಟೆ. ಗೀತಾ ಆಡ ವಾರ್ತೆದ ಪೂರ ಮುಖ್ಯಾಂಶಗಳು, ಸಾರಾಂಶಗಳು ಪೂರ ಪನ್ನ ಬೆರಿ. ಬಟಾಟೆ ಬಜ್ಜಿ ಕೆರೆಂಗು ಪೋಡಿ. ಎಂಕ್ ಬಟಾಟೆ ಇಷ್ಟ. ಟೋಲ್ ಸಡ್ಡ ಮೆಸೇಜ್ ಶೋ ಆಗ್ತಿಲ್ಲ, ಯಾಕೆ? ಯಾರ್ದು ಮೆಸೇಜ್ ಶೋ ಆಗ್ತಿಲ್ಲ? ನಿಮ್ದು ಆಗ್ತಾ ಉಂಟು, ನಾನು ಓದ್ತಾ ಇದ್ದೇನೆ ನಿಮ್ಮದು ಮೆಸೇಜು. ಚೀಚಿ ಎಂತ ಚೀಚಿ? ಕನಸುಗಾರನ ಒಂದು ಕನಸು ಕೇಳಮ್ಮ, ಕನಸುಗಾರನ ಒಂದು ಕೇಳಮ್ಮ. ಸುವಾಸನೆ. ನೀವು ಆಡ್ತಾ ಇರೋ ಕೆಲವು ಮೆಸೇಜ್ ನನಗೆ ಕೇಳ್ತಾ ಇಲ್ಲ, ಯಾತಕ್ಕೆ? ನನ್ನ ಹತ್ರ ಮೈಕ್ ಉಂಟು, ಮೈಕಲ್ಲಿ ಕೇಳ್ತದ ನಾನು ಮಾತಾಡಿದ್ರೆ ಸೌಂಡಾ? ಅದು ಫ್ಯಾನ್ ಹಾಕಿದ್ದೇನೆ, ಹಾಗೆ ಸ್ವಲ್ಪ ಸೌಂಡು. ಬಟಾಟೆ ಬಜ್ಜಿ ಕೆರಿಂಗ್ ಪುಡಿ ಬೊಕ್ಕ ದಾಲ್ ಸಾರು ತಿನ್ನೆಗೆ ಲಾಯ್ಕ ಅಂಚೆನೆ ಬೊಕ್ಕ ಬಂಜಿ ಬೇನರು ಸೈಯೋಡವು. ಗರನೆ ಜೀರ್ಣಶಕ್ತಿ ಹೆಚ್ಚಿಸುವ ಪದಾರ್ಥ ಯಾವುದು? ನಾನು ಮೈಕಿಡ್ಬೇಕಾ? ನೋಡೋಣ. ನಾನು ಏನು ಕಮೆಂಟ್ ಮಾಡಿದ್ದೆ, ನೀವು ಏನು ಓದಿದ್ರಿ? ಒಂದು ನಿಮಿಷ ಹೇಳ್ತೇನೆ.
ನೀವು ಓದ್ತಾ ಇರೋ ಕೆಲವು ಮೆಸೇಜಿಗೆ ನನಗೆ ಕೇಳ್ತಾ ಇಲ್ಲ, ಓಕೆನಾ? ಟ್ರೋಲ್ಸ್ ಅಡ್ಡ, ಮೆಸೇಜ್ ಶೋ ಆಗ್ತಿಲ್ಲ ಯಾಕೆ ಅಲ್ವಾ? ಸರಿನಾ? ಗಗನವೇ ಬಾಗಿ ಕೇಳ್ತಾ ಇಲ್ಲ ಅಲ್ಲ, ಕಾಣ್ತಾ ಇಲ್ಲ ಅಂತ. ನಿಮಗೆ ಕಾಣ್ತಾ ಇಲ್ವಾ? ನನಗೆ ಕಾಣ್ತಾ ಉಂಟು ಮನಸ್ಸು. ನೋಡಿ, ನಾನೀಗ ಇದೊಂದು ಹಾಕ್ತೇನೆ, ನಿಮಗೆ ವಾಯ್ಸ್ ಕೇಳ್ತದ ಅಂತ ಹೇಳಬೇಕು ಎಲ್ಲರೂ, ಮತ್ತೆ ನೋಡೋಣ ಎಂತ ಆಗ್ತದ ಅಂತೇಳಿ. ಇದು ಒಂದು ನಿಮಿಷ, ಚಾರ್ಜ್ ಉಂಟೆಲ್ಲ ಗೊತ್ತಿಲ್ಲ ಈಗ. ಈಗ ಕೇಳ್ತಾ ಉಂಟಾ? ಇದು ಯಾಕೆ ಕೇಳಲ್ಲ ಹಾಗಾದರೆ? ಹೋಯ್ತು, ಇದು ಹೋಗಿದಾಗಾದರೆ ನಂದು ಮಂಡೆದು. ಮೈಕ್ ತೆಗೀರಿ, ವಾಯ್ಸ್ ಕೇಳ್ತಿಲ್ಲ. ಓಕೆ, ಈಗ ಕೇಳ್ತದಾ? ತೆಗ್ದೆ ಅಕ್ಕ. ಇನ್ನ ತಪ್ಪು ಯಾವುದು ಕೇಳುಂಡಾ? ಹಾಗಾದರೆ ವಾಯ್ಸ್ ಅದರಲ್ಲಿ ಉಂಟಲ್ಲ, ಎಂತ ಗೊತ್ತುಂಟಾ? ಅದಕ್ಕೆ ಚಾರ್ಜ್ ಇಲ್ಲ, ಗೊತ್ತಾಯ್ತಾ? ನಾನು ಚಾರ್ಜ್ ಇಟ್ಟಿಲ್ಲ, ಹಾಗೆ ಆಗಿರೋದು. ಚಾರ್ಜ್ ಇಲ್ಲ ಅಲ್ಲ, ಹಾಗೆ. ಅಬ್ಬೋ ದೇವರೇ, ಎಂದು ಕಂಡ ಕನಸು ಸಾಯಿತೆಂತು. ಡಮರಾತಿಜಿ ಉಂಟು ಚಾರ್ಜ್ ಇಜ್ಜಿ, ಮೈಕ್ನ ಚಾರ್ಜಿಗೆ ಇಡಬಾರ್ದು, ಬಿಸಿಲಿಗೆ ಇಡಬೇಕು. ಅದೆಂತ ನೀರಿಗೆ ಬೀಳಲಿಲ್ಲ, ಅದು ಬಿಸಿಲಲ್ಲಿ ಇಡಲಿಕ್ಕೆ ಚಂಡಿ ಅಲ್ಲ ಅದು. देखो देखो मुझे चू नजर, देखो देखो मुझे चू नजर, మెరుంగా అకేలేనే చలో. హాయ్ అక్క, హాయ్ దిలక్రాజ్, ఏం చల్లారు? ఏం చల్లారు? ఏం చల్లారు? ఏం చల్లారు? సోబ ఉండ్రి పప్పునా ఉన్నొచ్చావా? ಲೇಟ್ ಆದನು, ಅಂತ ಲೇಟ್ ಆದನು. ಇದು ಬೇಗು ನೋಡ್ಚಿ ಅಕ್ಕ. ಇದು ಯೂಟ್ಯೂಬ್ಡು ಶಾರ್ಟ್ ಪಾಡ್ ಬರುತ್ತ, ಅವು ಪೂರ ಲೈಕ್ ಆತನು. ತೂಪರ ಎನ್ನ ಒಕ್ಕಡೆ ಪನ್ಪುನತ್ತ ಒಂಜಿ ಲೈಕ್ ಆಂಡ ಒಂಜಿ ಐಕೊಂಜಿ ಕಮೆಂಟ್ ಪಾಡ್ ಬಂದು ಗೊತ್ತು ಜನಿಕ್ಲೆಗ್. ಹಾಂ, ಮೋಸಂ ತುಂಡು ಅಂಚ ಬಂಡ ಮುಸುಂಬ ಅರ್ಥ ಆಗಲಿಲ್ಲ. ತಿಲಕ್ ರಾಜು, ಸರಿಯಾಗಿ ಬರೀರಿ. ಮುರಣಿ ಕಮೆಂಟ್ ಪಾರ್ದೈತೆ ಅಂದು ತುಯ್ಯ ತುಯ್ಯ ಅಂಚ ತುಯ್ಯ ಅಂಜೊಂಜಿ. ಕಮಲಾಕ್ಷು ಹಾಯ್. ಶೋಭಾ ವನಸ ನನ್ನ ಬರ್ಪುಜ, ನನ್ನ ವನಸ ಅದು ಆವ ಪರಡು ಕಟ್ಟದು ವನಸ ಮಂತದು. ಅಲ್ತದ್ದು ಬಕ್ಕ ಬಟ್ಟಲು ದೆಕ್ಕದು, ಅಲ್ತದ್ದು ಬಕ್ಕ ಕೈ ದೆಕ್ಕದು, ಅಡಿಗೆ ಮಂತ್ ಕೊನೆ 5 ಬಕ್ಕ ಬತ್ತುಕುಲ್ಲು ನಾನು ವನಸದು ಪಾತ್ರೆ ಕುಲ್ವಾಲು.
ಎಲ್ಲಿ ಇದ್ದೀರಿ ಎಲ್ಲರೂ? ನಮ್ಮ ದೀಪು ಇಲ್ಲ ಇವತ್ತು. ದೀಪಾವಳಿ ದೀಪಾವಳಿ ಆನಂದ ಲೀಲಾವಳಿ. ಮಾವ ಮಾವ ಮಗುವಾದರು, ಅಳಿಯ ಮಗನಾದನು. ಜಿನ್ನು ಜಿನ್ನುಗೋ ಸಾಂಗ್ ಪಾಡ್ದಾರತ ಅವು ಶಾರ್ಟ್ ತುಲೆ ತೂತೆ ತೂತೆ ಅವು ತುಯ್ಯ ಐಟ್ ಬೈದನ್ರ ವಿಠಲ್ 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 ಕುಲಾಲ್ ಸಾರಿ. ಥ್ಯಾಂಕ್ ಯು. ಹಾಯ್ ಆರ್ ಕೆ. ಹಾಯ್ ಅಕ್ಕ ಆರ್ ಕೆ. ಏರುಂದು ದೀಪುಗ್ ಬೈ ಈ ಅಂದ್ಯ ಶೋಭ ದೀಪು ಬರ್ಪುಜತ ಪಾರುಸುರಾಮ್ ಪಾರುಸುರಾಮ್ ಊಟ ಆಯ್ತಾ? ತಂದು ಊಟ ಆಯ್ತು, ನಿಮ್ದಾಯ್ತಾ ಊಟ? ಆರ್ಕೆ ವನಸಾಂಡ ಆಯ್ಕೆ ವನಸಾಂಡ. ನಾಗೇಂದ್ರ ಪ್ರಸಾದ್ ಹಾಯ್ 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 ಎಲ್ಲರಿಗೂ ಹಾಯ್. ಯಾರಾದರೂ ನನ್ನ ಲೈವ್ ನೋಡ್ತಿದ್ದಾರೆ ಬಂದು ಒಂದು ಲೈಕ್ ಕೊಡಿ ಆಯ್ತಾ? ನಾಗೇಂದ್ರ ಪ್ರಸಾದ್ ಒಂಜು ಲೈಕ್ ಕೊಡಿ ಆಯ್ತಾ? ಪ್ರಸಾದ್ ಪರಶುರಾಮ್ ಒಂದು ಲೈಕ್. ಏನು ಏರು ದಾಯ ಬ್ಲಾಕ್ ಮಲ್ತ ಹಾಂ ಏನೇನು ಏರು ದಾಯ ಬ್ಲಾಕ್ ಮಲ್ತಾರು ಯಾವ ಮಂತಿ ಜಪ್ಪ ಏರೆಲ್ಲ ಬ್ಲಾಕ್ ಬಡಾಪುಜಾ ಇಜ್ಜಿ ಚಿಕ್ಕಪ್ಪ ಎಗ್ ಬಡಾಪಜಿ ಚಿಕ್ಕಪ್ಪ 420 ಬರ್ತೀರಿ ಎಗ್ ಬಡಾಪಜಿ ರಂಜು ಅತ್ತಾಯಿ ಎಂಕುಲು ಏರು ಏರು ನಿನ್ನನ್ನು ಬ್ಲಾಕ್ ಮಂದಿಜ ಗೊತ್ತಾಂಡ ಈ ಇತ್ತೆ ನಿನ್ನಲ್ಲ ಎಂಕುಲು ಬ್ಲಾಕ್ ಮನ್ಪುಜ ಆಂಡ ಎಂಕ್ ಶೋಭಾ ಮೆರೆನ್ ವನಿತಾ ಆಲ್ ಬ್ಲಾಕ್ ಆತಲ್ ಈ ಅಲ್ಲಿನ ಹೈಡ್ ಮಂದಿ ನತ್ತಿಗೆ ಆಲ್ ಬ್ಲಾಕ್ ಆತಲ್ ಪ್ರತೀಕ್ಷಣ ಅಲ್ಲೇ ಬರ್ರೆ ಆ ಒಂದಿಜ್ಜಿ ಚಿಕ್ಕಪ್ಪ ಬಡಾಪಜಿ ಹೊನ ಸಾಂಡಕ್ಕ ಹೊನ ಸಾತಿಜಿ ಅಕ್ಕ ಕೂಡ ಪೋಯೆ ಶಾರ್ಟ್ ತೂಯಾರೆ ಬಂಗಾರದ ರಾಜಕುಮಾರಿ ಸಾಂಗ್ ತೀಯ ಅವಳ ಶಾರ್ಟ್ ಲಾಯ್ಕ್ ಆತಂದು ಬಕನ ಮಂಚೆನತ ಏ ರಂಜು ಒಂಜಿ ಪನ್ಪೆ ಏರಿಗ್ಲ ಅನ್ಯಾಯ ಮನ್ಪರೆ ಪೋಡ್ಚಿ ರಂಜು ಏರಿಗ್ಲ ಅನ್ಯಾಯ ಮನ್ಪೆ ಎನ್ನ ಲೈವ್ಡ್ ಬತ್ತಿನಾಗ್ಲಿ ಈತೆ ಪನ್ಪುನ್ಯಾನ್ ಅಕ್ಕ ಮೆಗ್ದಿನಕಲ್ಲಕ ಉಲ್ಲ ಎಂಕುಲು ಅಂಚೆನೆ ಉಪ್ಪುಗ ಒರಿ ಬತ್ತೇರು ಪಾತೇರಿ ರಂಚ ಪಾತೇರಿ ಮನ್ಪರೆ ಪಂಡ್ರೆ ಪೋಡ್ಚಿ ಇತ್ತೆ ಮಾತ ಪೋಡಿ ಒಂದುಲ್ಲೇರು ದಯ ಪಂಡ ಹ್ಯಾಕರ್ ಜಾಸ್ತಿ ಆತೇರು ಹ್ಯಾಕ್ ಮಂತದ ಎಂಕ್ಲೆಲ್ಲ ಗಡ್ದೆ ತೊಂದುಲ್ಲೇರು ಎನ್ನ ಲೈವ್ ಬರೋಂದಿತ್ತಿನಕುಲು ಒಂಜಿ ಜನ ಇತ್ತೆ ಜಾಸ್ತಿ ಬರ್ಪುಜೆರು ಪಂಡ ಅರ್ನ ಎಂಚಪ್ಪುದರ ಆತನ ಗೊತ್ತುಂಡ ಅರ್ನಾಡೆ ಪೋಂಡ ಹ್ಯಾಕ ಒಂದುಲ್ಲೇರು ಪಂಡದು ಇತ್ತೆ ಶೋಭಗ್ಲ ಅಂಚೆಂತುಲ ಆಲಾಪ್ ಅಂತೊಂದುಲ್ಲ ಪಾಪ ಎಂಕಲ್ ಒಂಜಿ ವನಿತಾ ಅಂಚೆನೆ ಪ್ರಕಾಶ್ ಏರ್ಲ ಬರೊಂದಿಜ್ಜೇರು ಅವು ಪೂರ ಏರು ಬ್ಲಾಕ್ ಮಂದೆರು ಅಕ್ಲೇ ದೆಪ್ಪೊಡು ಬಂದು ಪಂಡೇರು ಕೋಡಲೆ ಅನ್ ಲೈವ್ಡ್ ಕೇರ್ನೆಕ್ ಬ್ಲಾಕ್ ಮಂದಿನಕುಲು ದೆಪ್ಪೊಡು ಉಂದು ಐಕೆ ಅಂಕುಲು ನಾನು ಈತೆ ಈತದ ಮಂತದ್ದು ಈ ಅಲ್ಲ ಒಂಜಿ ಬ್ಲಾಕ್ ದೆತ್ತು ಬಿಡು ಆತೆ ಈತ ನಿಕ್ ಈತ ಟೆಕ್ನಿಕ್ ಗೊತ್ತುಂಡು ಪೂರ ಗೊತ್ತುಂಡು ಆತ ಒಂಜಿ ಅಲ್ಲ ಬ್ಲಾಕ್ ದೆತ್ತು ಬಿಡು ಯಾನ್ ತೂಲೆಕ್ಕ ಲಕ್ಕ ಪಾತಿರುವೆ ಯಾನು ತುಲೆ ಅಕ್ಕ ಲಕ್ಕ ಪಾತೆರೆ ಕರೆಕ್ಟ್ ಗಾಡ್ ಪ್ರಾಮಿಸ್ ಯಾನ್ ಬ್ಲಾಕ್ ಮಲ್ತಿಜಕ್ಕ ಯಾನ್ ಅಂಚಿನ ಎತ್ತಕ್ಕ ಯಾನ್ ಇಂಕ್ರೆಡ್ ಬಾಯ್ ಓಕೆ ಶೋಭಾ ನಾನು ಏರೆಲ್ಲ ಬ್ಲಾಕ್ ಮನ್ಪರೆ ಪೋಡ್ಚಿ ಏನ್ರಿ ವೇಗೀಸ್ ಹಾಯ್ ఒక దాయే బ్లాక్ ఆతి నింది ఇంక అవే మండే ಬೆಚ್ಚಾಪ ఒక ದಾಲ ಮಂಡೆ ಬೆಚ್ಚಾಪಿನತ್ತು ಯಾನ್ ಏರಿಯಲ್ ಎನ್ನ ಕೈಯಾದ ಯಾನ್ ಏರಿಯಲ್ನ ಬ್ಲಾಕ್ ಮನ್ಪುಜಿ ಇತ್ತ ಕೋಡೆ ಬೊಚ್ಚಾಂದಿನ ಪಾಡಿರ ಅಕ್ಲೇನ ಅಂಡ ಶೋ ಬ್ಲಾಕ್ ಮಂತ್ ಅಕ್ಕಿಯಲ್ ಬಪ್ಪರ್ ಪಾತೆರಂದಿತ್ತೀರ ಅವು ಎಂಕ್ ಇಷ್ಟ ಆಪು ಜಾಕಲ್ಲ ಪಾಪ ರಜ್ಜಿಲ ಬತ್ತ ಬಂಡೇರು ನಕ್ಷಿತಿನ ಬ್ಲಾಕ್ ಆತೇರು ಎಂಕ್ ದಾದ ಗೊತ್ತು ಎಂಕ್ ಪೊಯ್ನ ಕುಲ್ಪಿರ ಬರೋಡು ರಂಜು
ಅರ್ಜುನ್ ಊಟ ಆಯ್ತಾ ರೀ? ಹಾಂ, ನಂದು ಊಟ ಆಯ್ತು ರೀ. ನಂದು ಈಗ ಸ್ವಲ್ಪ ಜಸ್ಟ್ ಆಗಿದಷ್ಟೇ ಊಟ, ನೀವು ಬರುವಾಗ. ಮತ್ತು ನಂದು ಮಲಗುವಾಗ ಸ್ವಲ್ಪ ಲೇಟ್ ಆಗ್ತದಲ್ಲ, ಹಾಗೆ ಅದಕ್ಕೆ ಊಟ ಮಾಡಿ ಬಂದದ್ದು. ಬಟ್ ಇದು ಎನ್ನ ಒರಿಜಿನಲ್ ಐಡಿನ ಬ್ಲಾಕ್ ಮಲ್ತಾರೆ ಎಂಕ್ ಗೊತ್ತಾಂಡು ಏರು ಯಾಂದ ಯಾತ್ರಂಜು ಯಾನು ಒಂಜಿ ಜನಲ್ನ ಯಾನ್ ಬ್ಲಾಕ್ ಮಂದಿಜಿ. ನಿನ್ನ ಒರಿಜಿನಲ್ ಐಡಿನ ಯಾನ್ ಬ್ಲಾಕ್ ಮಂದಿಜಿ. ಇನ್ನಿ ಮುಟ್ಟ ದೇವೇರ್ ನಾ ಜಾತಿ ಪನ್ಪೆ ಯಾನ್ ಏರೆಲ್ಲ ಬ್ಲಾಕ್ ಮಂದಿಜಿ. ಶೋಭಾ ಕೋಪಾಡು ಬ್ಲಾಕ್ ಮಂದಾಲ್ ಯಾನ್ ಆಲೆ ಪಂಡ ಹೆಂಗ್ ಪಂಡ ಆಲೆಗೆ ಒಂಚೂರು ಬೇಜಾರಾತುಂಡು. ನಮ್ಮ ವನಿತಕ್ಕ ಬರೋನ್ ತಿನ್ನಕ್ಲೇನು ಈ ಬ್ಲಾಕ್ ಮಂತಿನಿ ಕಾಲು ಬ್ಲಾಕ್ ಮಂದಾಲ್ ರಂಜುನ ಅಲ್ಲಿ ಬ್ಲಾಕ್ ಮಂದಲ್ಲ ಅವು ಬೈದ್ರೆ ಅಲ್ಲಿಗೆ ಮಾತ್ರೆಗಳು ಗೊತ್ತುಂಡು ಅಲ್ಲಿ ಬ್ಲಾಕ್ ಮಂದಿನ ಪಂಡದು ಬಕ್ಕ ದಾದು ಗೊತ್ತುಂಡ ಬಕ್ಕ ಎಂಕುಲು ಬೋರ್ಡು ಬಂದು ಏರಿಯಲ್ಲ ಬ್ಲಾಕ್ ಮಂದಿಜ ಅಲ್ಲ ಮನ್ಪುಜಾಲು ಬ್ಲಾಕ್ ಅನಂತ ಮನ್ಪುಜಿ ಅಲ್ಲಿಗೆ ಎಂಚ ತೋಜುನ ಅಂಚ ಮನ್ಪೋಲ ಅಲ್ಲವೇನು ಚಾನಲ್ ಬತ್ತಿನಕ್ಲೆ ಬಂಡ ಅವು ಬೆದಂ ಪಾತೆರ್ ನಾವಡು ಒರಿಯಾಗ ಅನ್ಯ ಮನ್ಪು ನಾವಡು ಏರಿಗೆ ಲೆಡ್ ಆಯ್ತು ಮೂಜಿ ಮನೆ ತೋಜೊಂದುಲ್ಲೆ ರಾಜಿ ಕಣ್ಣು ತಗೊಂದುಲ್ಲೆರ್ ಅವಲಾ ಲಾಯ್ಕ್ ಆತುಂಡು ಶಾರ್ಟ್ ಇನ್ನ ಓ ಅಂದ ಥ್ಯಾಂಕ್ ಯು ಹಲೋ ಕೂಲ್ ಓ ಯಾನು ಮಲ್ತಿಜ್ಜಿ ಸ್ವಾಮಿ ಅತ್ತಿಯ ರಂಜುನು ಹಾಯ್ ಶೋಭಕ್ಕ ನಮಸ್ತೆ ಯಾನು ದಯಾನಂದ ಅಕ್ಕ ಗೊತ್ತಾಂಡ ಅವರೆಗೂ ಅಲೆ ಗೊತ್ತು ಶೋಭಕ್ ದಯಾನಂದ ಏರು ಒಂದು ಅದು ಅಲ್ಲಿ ಬ್ಲಾಕ್ ಮಂದಿಜಿಂದ ಬನ್ನಿನಿ ಮಗ ರಂಜನಿ ಬ್ಲಾಕ್ ಮಂದಿಜಿ ಆಂಡ ಬೇಕು ಮೇರು ಪ್ರಕಾಶನ್ನೇ ಒಲ್ಲೇರು ನಮ್ಮ ಪ್ರಕಾಶನ್ನೇ ಏರೇನು ಬ್ಲಾಕ್ ಮಂದಿರು ಗೊತ್ತಿಜ್ಜಿ ಇಂಕ್ ಆರ್ಕೆ ಪ್ರಕಾಶನ್ನೇ ಏರೇನು ಬ್ಲಾಕ್ ಮಂದಿರು ಶೋಭಕ್ಕಾಲೋ పొన్ను ఓండు పొన్ను పోతుంది గుజిరిడు యాని ఏరేగుల పెదము పాతేదిజి ఇన్ని ముట్ట అంచిన జನ ಯಾನತ್ ಪೆದಮ್ ಏರ್ಲ ಪಾತೇರ್ದು ಜೇರು ನಿಂಡ ಎಡ್ಡೆಡೆ ಪಾತೇರಂದು ಇತ್ತ ನಮ್ಮಲ ಇತ್ತ ವನಿತ ಶೋಭಾ ಯಾನ್ ಪೂರ ಇಂಡ ಎಡ್ಡೆಡೆ ಪಾತೇರಂದು ಇತ್ತ ಎಂಕುಲ್ ಒಂಜಿ ಮನಸ್ಸು ಒಂಜಿ ಪ್ರೀತಿ ದೀಪ ಗೊತ್ತುಂಡ ಎಂಕಲೆಗ ಅನ್ನೆ ಮೆಗ್ಗೆ ಪಂಡದು ಎಂಕ್ಲೇನ ಲೈವ್ಗೆ ಬರ್ಪುನಕ್ಲೇನು ಹೈಡ್ ಮಲ್ತುಂಡ ಬ್ಲಾಕ್ ಮನ್ಪೆಟ್ಟು ದಾದ ಬ್ರಾಂಗ್ ಎಂಕುಲ ಇತ್ತೆ ವನಿತಲ ಏನ ಅಕ್ಕ ಅಕ್ಕ ಪಂದ್ಲೆಪ್ಪಲು ಯಾನ್ ಮಾತೆರನ್ನಂಚೆನೆ ಮೆಗ್ಗೆ ಪಲೆ ಅಂಚ ಪಂಡದೇ ಯಾನು ಮಾತೆಡಲ ಯಾನ್ ಈತನೆಟ ಉಪ್ಪುರು ನಿನ್ನಲ್ಲಂಚೆ ಯಾನ ಮೆಗ್ಗೆಲಕ ಎನ್ನದೇ ಯಾನಿ ನಾನು ಈತದ ಮಂತೊಂದಿತ್ತೀರಿ ಶೋಭಲಂಚೆನೆ ವನಿತಲಂಚೆನೆ ಎಂಕ್ ಏರ್ಲ ಬೇತತ್ತಿ ಇಂಕ ಮಾತ ಒಂಜಿ ಎಂಕಲ್ನ ಲೈವ್ ಪಾಡ್ എന്നല്ല ದಾದ ಪಾಡಿಯಾ ಬಟ್ 100% ಬ್ಲಾಕ್ಡ್ ಅಣ್ಣ ಅಂಚಪಡ್ಡ ಐ ಆಮ್ ವೆರಿ ಡಿಸಪಾಯಿಂಟೆಡ್ ಬಟ್ 100% ಬ್ಲಾಕ್ಡ್ ಯೂಮಿ ಪಂಡ ಅರ್ಥ ಆಯ್ಜೆ ಇಂಕ್ ಏರ್ ಬ್ಲಾಕ್ಡ್ ಲೇರು 1000 ಐಡ್ ಮಲ್ತೊಂದು ಬರ್ಪುನಿ ಎಂಕಲ್ನ ಅಕ್ಕನಗಲ್ಡಲ ಪ್ರೀತಿ ಉಂಡು ಏತ್ ನೆರೆಡಲ ಪ್ರೀತಿ ಉಪ್ಪುಂಡು ಕರೆಕ್ಟ್ ಈರ್ ಮಲ್ತಿನ ಮಿಸ್ಟಿಕ್ಡ್ ವನಿತಕ್ಕ ಲೈವ್ ಬರ್ರೆ ಆ ಒಂದು ಇಜ್ಜಿ ಓಕೆ ಅಕ್ಕ ಪೂರ್ಣಿ ಅಕ್ಕ ಲೈವ್ ಬತ್ತೇರಿ ಅಂದೆ ಓಕೆ ವನಸಾಂಡೆ ವಸಂತ್ ಕೋಟ್ಯಾನ್ ವನಸಾಂಡೆ ಎನ್ನ ವನಸಾಂಡಿಯೇ ಬಾಯ್ ಪೋಪುನಾ ಅಡೆ ಪೋಪರಾ ಓಕೆ ಪೋಲೆ 100 ಸೇರಿ ಅರೆಲ್ಲ ಬುಡ್ರಾಪಜಿ ಅಂದ ದಯಾನಂದ ಬುಡ್ರಾಪಜಿ ಪೋಲೆ ಅವೇ ಪೋದಲೆ ಬ್ಲೂ ಕುರುಚಿ ರೇಗ್ಲ ಇಜ್ಜಿ ಬ್ಲೂ ಇಜ್ಜಿತ್ತ ಎರೆಗ್ಲ ದಯ ಪಂಡ ದಯಾನಂದನಲ್ಲ ಬ್ಲೂ ದಯಾನು ಶೋಭಕ್ಕ ಯಾನ್ ಎರ್ನಲ್ಲ ಬ್ಲಾಕ್ ಮಂದಿಜಕ್ಕ ಪ್ಲೀಸ್
ಬೊಕ ಏರ್ ಮಲ್ದಿನಿ ಅಲ್ಲೇನು ಬ್ಲಾಕ್ ಏರ್ ಮಲ್ದಿನಿ ಇಂದೆ ಗೊತ್ತ ಒಂಜಿ ಶೋಭಾ ಎಂಕ್ ಮಾತ್ರ ಒಂಜಿ ಪನಡ ರಂಜು ಹೈಡ್ ಮಂತ್ ಎಂಕ ಉಂದು ಬತ್ತಿತ್ತು ಎಂಚಿನ 24 hours ಅಂಚ ಬತ್ತಿತ್ತು ನಾನು ತೂತೆ ಬನ್ನಿತ್ತಾನೆ ರಡ್ಡು ಸರ್ತಿ ಬನ್ನಾಗ 24 hour ಬತ್ತೀನಿ ಬೊಕ್ಕದಾದ ಆತರ ಎಂದು ಗೊತ್ತು ಯಕ್ಷಿತಿನ ವನಿತಕ್ಕನ ಹೈಡ್ ಮಲ್ತೀನಿ ಈರೆ ರಂಜುಗೆ ಯಕ್ಷಿತನ ಆಯತ್ತು ಯಕ್ಷಿತಿನ ಒಕ್ಕನೂರುನು ಹೈಡ್ ಮಂತೀನಿ ಆಯತ್ತು ಅವಾಯ್ ಫಸ್ಟ್ ಬತ್ತಿನ ಲೈಕ್ ಡನ್ ಪುರುಷೋತ್ತಮ್ ಮತ್ತು ಪ್ರಶಾಂತ್ ಆಚಾರ್ಯ ಲೈಕ್ ಡನ್ ಥ್ಯಾಂಕ್ ಯು ಇದು ಕರೆಕ್ಟ್ ಪಾತಿರ್ಲಿ ಯಾನ್ ಕರೆಕ್ಟೇ ಪಾತಿರೋದಿಲ್ಲ ಯಕ್ಷಿತ್ ಬಂಡ ಒಕ್ಕನೂರುನು ರಂಜು ಮಂತಿನತ್ತು ಅಬಿಯರ್ಜೆ ಹೈಡ್ ಮಂತೀನಿ ಈ ಗಲಿಗೆ ಗೊಂಜಿ ಪಾತಿರ್ ಚೋಕೆ ಯಾನ್ ಗಲಿಗೆ ಗೊಂಜಿ ಪಾತಿರ್ದಿನತ್ತು ಯಕ್ಷಿತ್ ಬಂಡ ಒಕ್ಕನೂರು ಹೈಡ್ ಮಂತೀನಿ ಬಿಯರ್ಜೆ ಕೋಟ್ಯಾನ ಬಕ್ಕ ಶೋಭಲ್ ವನಿತಲ್ನ ಬಕ್ಕ ಪ್ರಕಾಶನ ಹೈಡ್ ಮಂತೀನಿ ರಂಜು ಇಜ್ಜಿ ಗಾಡ್ ಪ್ರಾಮಿಸ್ ಅನ್ನತ್ತು ಒಕ್ಕನೂರು ಮಂತಿನಾಯ್ ಒಕ್ಕನೂರು ರಂಜು ಮಂತಿನತ್ತು ರಡ್ಡು ಪರ್ಸನ್ ಪ್ರಕಾಶನ್ನೇನು ಮಂತಿದ ಗೊತ್ತಿದ್ದು ಅಂಡ ಪ್ರಕಾಶನ್ನ ಹೈಡ್ ಮಂತಿನತ್ತು ಪ್ರಕಾಶನ್ನೇ ರಂಜುನು ಹೈಡ್ ಮಂತೀನಿ ಒಂಜಿ ಐಡಿಡು ಬಕ್ಕೊಂಜಿ ಐಡಿಡು ಏರ ಮಂತಿರಂದು ಗೊತ್ತಿದ್ದು ಅಂದ ಐಡ್ ಆತನು ಇದು ಹಾಯ್ ಚಿಕ್ಕಪ್ಪ ವೆರಿ ಡಿಫರೆಂಟ್ ಲ್ಯಾಂಗ್ವೇಜ್ ಇದು ತುಳು ಭಾಷೆ ಕರ್ನಾಟಕ ತುಳುನಾಡು ಎಸ್ ಯು ಆರ್ ರೈಟ್ ಇರೆಗಿ ಜನ ಬೋಡಂಡ ಅಕಲು ಉಂತದಿ ಎಂಕುಲು ಪೋಪ ಏಪಲ ಸ್ಟ್ರೈಟ್ ಫಾರ್ವರ್ಡ್ ಇತ್ತೆ ವನಿತಕ್ಕನು ಮಲ್ತೀನಿ ಅತ್ತು ವನಿತನು ರಂಜು ಮಂತೀನಿ ಓ ದೇವರ ವನಿತನು ರಂಜು ಹೈಡ್ ಮಲ್ತಿತ್ತೆ ಅಂಡ ಪ್ರಕಾಶನ ಹೈಡ್ ಆತಿಜ್ಜಿ ಪ್ರಕಾಶನ್ನೇ ಬರ್ಪುಜಿ ಬಂದು ಪೋಯ್ನಿ ಹೈಡ್ ಮಂತೀನಿ ಪ್ರಕಾಶನ್ನೇ ರಂಜುನು ಕೂಡ ಫಸ್ಟ್ ಐಡಿ ಬತ್ತಿನೇನು ರಂಜುನು ಪ್ರಕಾಶನ್ನೇ ಹೈಡ್ ಮಂತೀನಿ ಅಂದ ಒಕ್ಕನೂರುನು ಬಿಯರ್ಜಿ ಕೋಟೆನ ಹೈಡ್ ಮಂದಿನಿ ಅಂದು ಮಾರ ಇದೆ ಶೋಭಾ ರಂಜು ಮಂತ್ ರಡ್ಡು ಸರ್ತಿ ಮಂದಿತ್ತೆ ಹೊರ ಹೈಡ್ ಮಂತದು ಅವೇನು ರಿಮೂವ್ ಮಂತೆ ಯಾನ್ ಕೇಂಡೆ ಏರ್ ಹೈಡ್ ಮಲ್ತೀನಿ ಇಂದು ಪ್ರಕಾಶನ್ನೇ ಅಯ್ಯನ್ನು ಮಲ್ದೇರು ಅವು ಗೊತ್ತುನಾ ವನಿತನು ರಂಜು ಮಂದಿನಿ ಆರು ಮಲ್ತಿನೇ ತಪ್ಪು ಇಜ್ಜಿ ರಮೇಶ್ ಗುಜರನ್ ಲೈಕ್ ಡನ್ ಥ್ಯಾಂಕ್ ಯು ವನಿತಕ್ಕ ಹೈಡ್ ಬೈ ರಂಜು ಬೈ ಮಿಸ್ಟೇಕ್ ಅವು ರಂಜು ಮಂತೀನಿ ದಾದ ಬಂಡ ಅವು ಹೈಡ್ ಆತನು ಫಸ್ಟ್ದ 24 ಮತ್ತಿನ ನಾ ಕುಡ ರಿಸೀವ್ ಮಂತೆ ಯಾನ್ ಕೇಂಡೆ ರಂಜುಡ ಈ ವನಿತಂದ ಹೈಡ್ ಮಂತೀನಿ ಅಲ್ಲಿ ದಾದ ಮಂತಲ್ ಬನ್ನಾಗ ಇಜ್ಜಿ ಅನ್ನ ಮೊಬೈಲ್ ಸೈರ್ ಇಜ್ಜಿ ಓ ಟಚ್ ಮಿಸ್ಟೇಕ್ ಆಂಡ್ ಯಾನ್ ದೆತ್ತೆ ಅಲ್ತ ಕೂಡ ಬತ್ತಲ್ ವನಿತ ಪಿರ ಬತ್ತ ದಾದಿ ಎಂದು ಐಕಾಯ ಬಂಡೆ ಅನ್ನು ಹೈಡ್ ತೀಯರ ಪೋಯಿನಿ ಬಂಡೆ ಐಕೆ ವನಿತ ನೆರಿಯಲು ಈ ಎಣ್ಣೆ ಹೆಂಚಿನ ಹೈಡ್ ತೂಪಿನಿಂದು ಹೌ ಈಸ್ ಪಾಸಿಬಲ್ 3 times you are very dramatic okay ರಡ್ಡು ಸರ್ತಿ ಹೈಡ್ ಆತಲ್ಲ ಅವ್ರು ರಡ್ಡು ಸರಿ ಹೈಡ್ ಆಂಡ ಬೊಕ್ಕ ಬರ್ಪು ಜೇರಾಕುಲು ಲೈವ್ಗು ಅಕ್ಲೆ ಬರ್ರೆ ಆಪುಜಿ ಅಡೆಗೆ ಬ್ಲಾಕ್ ಆಪು ರಡ್ಡು ಸರ್ತಿ ಮಂತನ ಹೊರ ರಿಮೂವ್ ಮಂತ್ ಕುಡರ ಮಂತನ ಅಕ್ಲೆ ಬ್ಲಾಕ್ ಆಪೇರು ಆಗ ಮಿಸ್ಟೇಕ್ ಅದು ವನಿತಕ್ಕನೆ ಡೇಟ್ ಹೈಡ್ ಯಾವೋಡು ಅವೆಂಚರ್ ದಾಯಿ ಅವೇ ಪನ್ಪಿನ ವನಿತಾನೆ ದಾನೆ ಐಡಿಯಾ ಓಡಿ ಯಾನ ಅವಲಕೇಂಡಿ ಈ ಅನ್ನ ದಾಯ ಚಾನಲ್ ತೀಯರ ಒಪ್ಪಿನ ಅನ್ನ ಐಕಾಲು ಶೋಭ ಪಂಡಾಲು ವನಿತ ಪಂಡಾಲು ಈ ಎನ್ನ ಐಡಿದಾಯ್ತು ಎನ್ನ ಐಡಿ ದಾದುಂಡು ತೀಯರ ಕರ್ಮ ಉಂಡ ಅಂತ ಪಂಡಾಲು ಆ ತೊಡ್ತನ ಕೂಡ ಐಡ್ ಆಯಲ್ಲ ಅಲ್ಲ ಅಂಡ ರಂಜುನ ಐಡು ಮಂತಿನಿ ಮೇರು ಪ್ರಕಾಶನ ಐಡು ಮಂತಿ ఒక ಆರ್ಲ ಬೈಜ್ಜೇರಿ ಅನ್ನ ಲೈವ್ಗು ಅವ್ಯತ ಆಯ್ ಪನ್ಪಿನ ನನ್ನ ಮೊಬೈಲ್ ಸರಿಜಿ ಒತ್ತುದು ಪೋಯಿ ನೀನು ಯಾನ್ ಕೇಂಡೆ
ಅವು ವನಿತಾನೇ ದಾಯ ಓದ್ತೀನಿ ನೀತು ಜನ ಅಪ್ಪಗ ಮೇರ್ ನಮ್ಮ ಅನ್ನು ಅಮೀನ್ ಬತ್ತಿತ್ತೀರ ಅನ್ನೊನ್ನೆ ಆರು ಪಂಡೇರಿ ಈ ವನಿತಾನ್ ದಾಯ ಮಾರ ಐಡು ಮಂತ್ರಿ ಏನನ ಐಡು ಮನ್ಪು ಯಾನ ಅಂಡ ಏಪಲರ ಬರ್ಪಿನಿ ಹಾಕುಲು ದಿನೋಲ ಬರ್ಪಿನಿ ಹಾಕುಲು ಅಕ್ಲಿಂದ ಐಡು ಮಲ್ತೀನಿ ಎಂದು ಬಂಡೇರ ಆರು तेरे माँ के साथ पूछो तुम्हारा माँ है ना उसका साथ पूछो ಎನ್ನ ಒರಿಜಿನಲ್ ಐ ಡಿ ಅನ್ಬ್ಲಾಕ್ ಮಾಡ್ಪ್ಲೆ ಪ್ಲೀಸ್ ಹೆಂಗೆ ಗೊತ್ತಿಜ್ಜಿ ರಂಜು ದೇವೇರ್ ನಾಜ ಹೆಂಗೆ ಗೊತ್ತಿಜ್ಜಿ ಅವು ಯಾನತ್ತ ಐಡು ಮಂದಿ ಶೋಭಲ ಹತ್ತಿಗೆ ಅವು ಪ್ರಕಾಶ್ ಅನ್ನೆ ಅವು ಎಂಚ ಐಡು ಮಂದಿ ಇರೋದು ಹೆಂಗೆ ಗೊತ್ತಿಜ್ಜಿ ಆಸ್ಕ್ ಇಟ್ ಯುವರ್ ಮದರ್ ಅಂದ ನಿನ್ನ ಅಪ್ಪೆಡ ಬನ್ ಬೇ ಓ ಕಲ್ಲರ್ ಬಾರ್ದೀನಿ ನಿನ್ನ ಅಪ್ಪೆಡ ಬನ್ ತುಮಾರ ಮಾಕ ಸಾತ್ ಬೋಲೋ माँ दिखाएगी माँ नहीं दिखाएगी तो उठा के देखो ಮೂಜಿಗಷ್ಟೇ ನಿನ್ನ ಹೆಂಗ್ ಐಡಿ ರಿಮೂವ್ ಮನ್ಪೆರ ಮಾತ ಬ್ಲಾಕ್ ರಿಮೂವ್ ಮೆಂಬರ್ ಗೊತ್ತಿತ್ತಿನ ಯಾನ್ ಈತ್ ಪೊರ್ತುಲ್ಲೇನಾ ಅತ್ ಶೋಭಾ ಎಂಕ್ ರಿಮೂವ್ ಐಡಿ ಮಾತ ರಿಮೂವ್ ಮನ್ಪೆರ ಧ್ಯಾನ ವನಿತಾನೆ ಏಪನ್ನೆ ನಾಡ್ದು ಬತ್ತ ಧ್ಯಾನ ಅಲ್ಲೇನು ಐಡಿ ರಿಮೂವ್ ಮಂದ್ವೆ ಏತ್ ಟ್ರೈ ಮಂದ ನಿಕ್ಕಲು ಗೊತ್ತುಂಡತ ಶೋಭಾ ಯಾನ್ ವಾವಾ ಚಾನೆಲ್ ಪೋದಕ್ಕೆ ಅಂದೆ ಎಂಚ ಬ್ಲಾಕ್ ದೆಪ್ಪುನು ಯಾನು ಯೂಟ್ಯೂಬ್ಲ ಸರ್ಚ್ ಮಂದೆ ಔ ಟು ರಿಮೂವ್ ಪಂಡದು ಇಂಚ ಲೈವ್ ಹೋದ ಬ್ಲಾಕ್ ಇಂಚ ದೆಪ್ಪುನ ಅವಲಾಕೆ ಎಂಡ ಯಾನ್ ಎಂಕ್ ಐಕ್ಲ ಆನ್ಸರ್ ಇಜ್ಜ ಅವು ತುಯ್ಯ ಅಂಡ ಇಜ್ಜಿ ಕೆಲವ್ರು ನೆಂಪೇರು ಆಲ್ ಪಾಡ್ದಿನ ಕಮೆಂಟ್ಗೆ ಅನ್ನ ಐಡಿ ಮಂಪ್ಲೆ ಅಣ್ಣ ಹಿಂಗೆ ಗೊತ್ತಿಜ್ಜತ್ತ ಅವು ಪ್ರಕಾಶ್ ಅನ್ನ ದೆಪ್ಪೋಡು ಆಯ್ತು ಈ ವನಿತನ್ ಮಂತತ ಅಂಚೆನೆ ಪ್ರಕಾಶ್ ಅನ್ನ ದೆಪ್ಪೋಡು ಇರನ ಬ್ಲಾಕ್ ಆನಾಗ ಏತ್ ಡಿಸಪಾಯಿಂಟ್ ಆಪುಂಡು ಅದೇ ಅಂಚೆನೆ ವನಿತಕ್ಕಾರೆಗೆ ಏತ್ ಬೇಜಾರ ఆయన ಅರ್ಥ ಮಲ್ಪಿ ಓಕೆ ಅಂದ ಆಲು ಏತು ಸರ್ತಿ ಎಂಡ ಪಂಡಲ್ ಅಕ್ಕ ಎಂಡ ಪಂಡಲ್ ಚಾನಲ್ಗೆ ಮೆಸೇಜ್ ಬಾರ್ದು ಅಕ್ಕ ಏನ್ ಬ್ಲಾಕ್ ಆತಕ್ಕ ಎಂಕ್ ನಿಕಲ ಚಾನಲ್ಗೆ ಬರ್ರೆ ಒಂದಿಜ್ಜಿ ನಿಕ್ಲಿ ಮಸ್ತ್ ಮಿಸ್ ಮಂತೊಂದಿರ್ಲೆಕ್ಕ ದಾದಾನ್ಲ ಮನ್ಪುಲೆಂದು ಪಾಪ ಲಾಸ್ಟ್ ಪಂಡಿ ಬೇತ ಐಡಿ ಮನ್ಪು ಸೊಬ್ಬ ಎಂಕ ಒಂದಿಜ್ಜಿ ಯಾನ್ ಮಸ್ತ್ ಟ್ರೈ ಮಂತ ಎಂಕ ಒಂದಿಜ್ಜಿ ಎಂಕ ಐಡಿ ರಿಮೂವ್ ಮಾತ ಮನ್ಪೆರ ಗೊತ್ತಿತ್ತು ನಂಡ ಯಾನ್ ದುಂಬು ಇತ್ತದ ಅಂತ ಆಲ ಪೋಡ್ತನ ಆತೊಲಿ ಹಾಯ್ ಇರ್ನ ಪುದರ್ ಪಂಡದೇ ಪಂಡೇರ್ ಪಂಡ ಇರೇನಾ ಪುದರ್ ಪಂಡದೇ ಪಂಡೇರ್ ಅಂದು ರಂಜು ಬ್ಲಾಕ್ ಮಾಡ್ತೀನಿ ಇಂದು मंगलूर से आप मंगलूर लोगों से ऐसे बात करते हैं ना आपको थोड़ा भी शर्म नहीं आता है बोतल ಪುದರ್ ಪಂಡದೆತ್ತ ಐಡ ಅನ್ನಗ ಯಾನ್ ಇತ್ತೆ ಯಾನ್ ಅಪಗನೆ ಕೇಂಡೆ ವನಿತಾ ಐಡ ಇಲ್ಲ ದಾಯ ಐಡ ಇನ್ ಏರ್ ಐಡ್ ಮಂತೀನಿ ಅವ್ ಮಿಸ್ಟಿಕ್ ಅನ್ ಪಂಡೆ ಅಪಗನ ಪಂಡೆ ರಂಜು ದೆಪ್ಪು ಅಲ್ಲಿನ ಐಡು ದೆಪ್ಪು ಇಜ್ಜಿ ದೆತ್ತೆ ಪಂಡೆ ಮಾತ್ರ ರಂಜು ಆಂಡ ದೆತ್ತಿನೇ ಇಜ್ಜಿ ಮೇಲೆ ಏರಿಯಾ ಓದು ಸಾವು ಅನ್ನ ಎಂಕು ಗೊತ್ತು ಬೋಡೆ ಶೋಭಾ ಈತು ಪೊರ್ತು ಎಂಕ್ ದೆಪ್ಪರ ಮಿನಿ ಗೊತ್ತಿತ್ತು ನೋಡತ್ತ ಯಾನ್ ಈತು ಪೊರ್ತುಂಡ ಯಾನ್ ವಾನಿ ಶೋಭನ ಯಾನ್ ಐಡು ಮಂತುದೆ ಅಂಚಿನ ಮತ್ತೆ ಸ್ಕ್ಯಾಮ್ ಹೆಂಗ್ ಗೊತ್ತಿಜ್ಜಿ ಗೊತ್ತು ನಾನು ಎತ್ತಡು ಒಂಜಿ ಲೈವ್ ಬರ್ಪೆ ಪಾತೇರ್ವೆ ಪೋಪೆ ಕುಸಲ್ ಪಾತೇರ್ ತೆಳ್ತಂದು ಪೋಪೆ ಎಂಕ್ ಅವು ಬುಂಡ ಬಕ್ಕ ಎಂಕ್ ಲೈವ್ ಏರೇನ್ ಐಡು ಮನ್ಪೊಡು ಏರೇನ್ ದಕ್ಕೊಡು ಏರೇನ್ ಬ್ಲಾಕ್ ಮನ್ಪೊಡು ಏರೇನ್ ರಿಪೋರ್ಟ್ ಮನ್ಪೊಡು ಅವೇನ್ ಎಂಚ ದೆಪ್ಪು ನಾವು ಮತ್ತೆ ಎಂಕ್ ಗೊತ್ತು ಜಾತಿ ಕಲ್ತದಿಜ್ಜಿ ಶೋಭಾ ಈರಿ ಎನ್ನ ಬಗ್ಗೆ ಪಾತೆರೋಚಿ ಯಾನ್ ಓನ್ಲಿ ಸಪೋರ್ಟ್ ಕುಡ್ಡ ಬಿರುವಾಸು ಅಂಚಿನ ಕಮ್ಮಿದ ಯೂಟ್ಯೂಬರಿಗೆ ಎನ್ನ ಸಪೋರ್ಟ್ ಇಜ್ಜಿ ಆಲು ಓಲ್ ಕಮ್ಮಿದ ಯೂಟ್ಯೂಬರ್ಸ್ ಅಂಜು ಆಲ್ ದಾದ ಪಂಡಾಲು तुम्हारे माँ से करो यार ಆ ಜನ ಚಾಟ್ ಡಿಲೀಟ್ ಮಾಡ್ದೇರು ಅಪ್ಪಗನೆ ಇರಿಗೆ ಬ್ಲಾಕ್ ಮಾಡ್ದಲಿ ಓಯ್ಯಾ
ವಾ ಸಪೋರ್ಟು ಬತ್ತಿನ ಕ್ಲೀನ್ ಹೈಡ್ ಮಲ್ಪನ ಒಂದೊಂದು ದೆಪ್ಪು ಶೋಭಾ ಇಜನ ಯಾನೆ ದೆಪ್ಪೇನ್ ರಿಪೋರ್ಟ್ ಮಂತ್ ಬಿಡ್ಪೇನ್ ಸಯ್ಯಡೆ ರಿಪೋರ್ಟ್ ಮಂತೇನ್ ಸೌದ ಬಕ್ಕೊಂಜೂರು ಇಲ್ಲ ತೀರಗೆ ಏನು ನಿನ್ನ ಸಪೋರ್ಟು ಎಂಕ್ ಬೊರ್ಚಿ ಜಕುನಿ ಅಲೆಗೆ ಒಂಜಿ ಪನೋಡ ಯಾನ ರಂಜು ಅಲೆಗೆ ಯೂಟ್ಯೂಬ್ ಚಾನಲ್ ಮನ್ಪುನಾಂಡ ಒಂಜಿ ಗಲಿಗೆದ ದತ್ತರೆಗೆ ಆಲು ಇತ್ತೆ ಮಿನಿ ಆಲು ಫುಲ್ ಮಿನಿ ಫ್ಯಾಮಿಲಿದಲ್ಲ ಫುಲ್ ಪಾಡಿ ಆಲ್ದೊಂಡತ್ತ ಆಲು ಎನರ್ದು ಬೀಟ್ ಹಾಕುವಲ್ ಶೋಭಾ ಆತ ಕಲ್ದಲ್ಲಿ ಐತ ಬಗ್ಗೆ ಕೆಲವು ಗೊತ್ತುಂಡಲ್ಲಿಗೆ ಆಲು ಎನ್ನ ಚಾನಲ್ ನಲ್ಲಿ ಬೀಟ್ ಹಾಕುವಲ್ ಅವು ಮಾತ್ರ 100% ಆಲ್ ಮಿನಿ ಯೂಟ್ಯೂಬ್ ಬ್ಲಾಗ್ ಮಂಪೆರ ಸ್ಟಾರ್ಟ್ ಅಂಡ ಒಂಜಿ ಜನ ಬತ್ತು ಸಪೋರ್ಟ್ ಮಂತೇನೆ ಆಯ್ಜ ಒಂಜಿ ಜನ ಇಜ್ಜಿ ಬಂದಾಂಡ 10 ಕೈ ಸಪೋರ್ಟ್ ಆದು ಉಪ್ಪುಂಡು ಅವು ಎನ್ನೋಡು ನಮ್ಮ ಒಂಜಿ ಜನ ಸಪೋರ್ಟ್ ದಾದ ಎಂಕ್ಲಂಚ ಒಂಜಿ ಜನ ಬತ್ತ ನಾಪುನರಂಜು ನಮ್ಮ ಎಂಚೊಪ್ಪೋಡು ಸಪೋರ್ಟ್ ಮಲ್ಪುನಿ ಪಂಡ್ರೆ ನಾಚಿಗೆ ಅಪ್ಪುಜ ಆಲ್ತು ಶೋಭಕ್ಕೆ ಏಂಡಿಜಲ್ ಎಂಕ್ ಸಪೋರ್ಟ್ ಮಲ್ಪು ಪಂಡದು ಎನ್ನ ಬೀಟ್ ಮಲ್ಪರೆ ಅಲೆಗ್ ಬಲ್ಲಿ ಏರೇನು ನೀನು ನಿನ್ನ ಏತುಂಡು ಗೊತ್ತುಂಡ ಚಾನಲ್ 27 ಅಲ್ಲ ಏತುಂಡು ಗೊತ್ತುಂಡಾ ಹಾಂ ಅಲ್ಲ ಏತು ಉಂಡು ಗೊತ್ತುಂಡ ಅಲ್ಲಿ ಸಬ್ಸ್ಕ್ರೈಬರ್ಗೆ ಜಾಸ್ತಿ ಪೋಪು ಜಲ್ ರಂಜು ಅಲ್ಲಿ ಪೋಂಡ ಅಲೆಗೆ ಇತ್ತೆ ಸಾರತ್ತ ಮಿತ್ತು ಬತ್ತಿಪ್ಪು ಅಲವೆನ್ ಗೆನ್ಪುನೇಜ್ಜ ಅಲವೆನ್ ಕೇರ್ಲೆಸ್ ಬಂತಂದಿಲ್ಲ ಎಂಗ್ ಬೊರ್ಚಿ ಯೂಟ್ಯೂಬ್ ಮುಂದೆ ಬನ್ನಲ್ ಅಲ್ಲ ಬೇಲೆನ್ನೆ ಉಂಡು ಅವು ಬೇಲೆ ಬಿಡ್ದು ಯೂಟ್ಯೂಬ್ ಬರ್ರೆ ಆಪುಜಿ ಕ್ರಮೇಣ ಚಾಲೆಂಜ್ ಪಾಡ್ನವಲ್ಲ ಲಕ್ಕದು ಉಂತು ಅಲ್ಲಿ ಏನ ಮೀಟ್ ಹಾಕುವಲ್ ನಿನ್ನ ಕರ್ಮ 26 ಮಲ್ತೊಂದು ನಿನ್ನಾಯ್ತು 27 ಉಂಡು ಶೋಭನೆ ಎತ್ತು ಗೊತ್ತುಂಡ 75 ಆತ ಶೋಭ ನಿನ್ನ 75 ನಾಂಡಲೇನು ಆತು ಅಲ್ಲ ಚಾನಲ್ ಗ್ರೋತ್ ಆತು ಆಲ್ ಅವೇನು ಕ್ಯಾರ್ ಮನಸ್ಸು ದೀಪುಜಲ್ ಅವೇನು ಪೂರ ಮನಸ್ಸು ದೀದ್ ಚಾನಲ್ ಮನ್ಪುಜ ಅಲೆ ಬುರ್ಚಿ ಐಕೋಸ್ಕರ ಒಂಜೊಂಜಿ ಪಾಡದು ಪೋಲ ಐಕ್ಲ ಅಲೆಗ್ ಚಾರ್ದು ಆಪುಂಡು ಜಾಸ್ತಿ ಒರೆನೆ ಬಗ್ಗೆ ನಮ್ಮ ತಪ್ಪು ಕಲ್ಪನೆ ಮನ್ಪೆರ ಬಲ್ಲಿ ಯಾನ್ ಸಬ್ ಕೇನು ಜೊಕೆ ಇಂಕ್ ಜಾಬ್ ಲಕ್ಕ ಅನ್ಎಜುಕೇಟೆಡ್ ಫಾಲೋಸ್ ಯಾನತ್ ಅಲೆಗ್ ಮಲಿಪಂದೆ ಕುಲ್ಲೆರೆ ಆಪುಜ ಪೂಜೆ ದಾಯ್ ಜೆಪ್ಪುಡು ರಂಜು ಅಂದು ಪಾತೆರ ಬಲ್ಲಿ ಜೆಪ್ಪರೆ ನೀನು ಅಮ್ಮಡಪ್ಪನ ಎಂಕುಂದು ಪಾತೆರ ಮತ್ತೆ ಇಷ್ಟ ಆಪುಜಿ ರಂಜು ಪಾತೆರ ನೀ ತಾಂಡು ಅಡೆಗೆ ಬುಡ್ತುಂಡು ಕೂಡ ಅವೇನದೆತ್ತದಿ ಆವಾಜ್ ಪಾಡು ಬಂದು ದಿಜ್ಜಲೆಗೆ ಅರ್ಥಾಂಡ ಜಪ್ಪರೆ ಪೋರ್ಬಂಡು ಎಂಕ್ ಈತೆಲ್ಲ ಸಪೋರ್ಟ್ ಮಂತಿನಿ ಏರ್ ಗೊತ್ತುಂಡ ಶೋಭಾ ಟ್ರೋಲ್ಸ್ ಅಡ್ಡ ಅಪ್ಪಗ ಈಲ ಇತ್ತಿಜ ಏನ ವನಿತಾ ಇತ್ತಲ್ಲ ಶೋಭಾ ಇತ್ತಲ್ಲ ಟ್ರೋಲ್ಸ್ ಅಡ್ಡ ಇರ್ತೀರಿ ಎಂಕ್ ಇತ್ತಿನ ಜನಕ್ಕುಲು ಪುದರ್ ಪನೊಂದು ಪೋಂಡ ನಿಜವಾದಕಲ್ಲ ಪುದರ್ ಎಂಕ್ ನೆನಪಿಜ್ಜಿ ಎಂಕ ಕುಲೇ ನಾನು ಮಸ್ತ್ ಇಡ್ಡೆ ಮುಟ್ಟದು ಮಂತದ್ದು ಪಾತೆರದು ಒಂಜಿ ರಡ್ಡು ಲೈವ್ ಬನ್ನಗ ಒಂಜಿ ರಡ್ಡು ಮೂಜಿ ಜನ ಉಪ್ಪುನಗಲ ಎನ್ನೊಟ್ಟಿಗೆ ಇತ್ತೀನಿ ಶೋಭಾ ವನಿತಾ ಅಜ್ಜಿ ಬಕ್ಕ ಯಾಕ್ಷಿತ್ ಈತ್ ಜನ ಅತ್ತಂದೆ ಬಕ್ಕ ಬತ್ತಿನ ಜನಕ್ಕುಲು ಬೊಕ್ಕ ಏನನ್ನ ನಡು ಸಾದಿರಿ ಕೈ ಬುಡ್ದಿನ ಕುಲ ಅತ್ತ ಶೋಭಾ ವನಿತಾ ಬುರ ಎನ್ನ ಲಾಸ್ಟ್ ಮುಟ್ಟಲ್ಲ ಇತ್ತೆ ಮುಟ್ಟಲ್ಲ ಎನ್ನ ಲೈವ್ ಉಡಾಕುಲು ಉಳ್ಳೇರು ಈ ಬತ್ತಿನೇ ಅಪ್ಪ ಬನ್ನಿ ರಂಜು ಮೂರನೇ ಇಂಚು ಗತಾ ಓಕೆ ಸಾರಿ ಅಕ್ಕ ಈ ಬತ್ತಿನ ಮೂರನೇ ಅತ್ತ ರಂಜು ಎಂಕ್ ಮಕ್ಕಳು ಏಪ ಗೊತ್ತುಂಡ ಯಾನಿ ಏಪ ಲೈವ್ ಸ್ಟಾರ್ಟ್ ಮಂದೆ ಆನಿ ಎನ್ನ ಚಾನಲ್ಗೆ ಬತ್ತದ ಜಾಯ್ನ್ ಆತಿನ ಶೋಭಾ ವನಿತಾ 2 ಜನ ಐಕತ ಇನ್ನಿ ಮುಟ್ಟಲ್ಲ ಅಕ್ಲೇನಿ ಆಪಲದು ಎಂಚಿನ ಆಂಡಲ ಅಕ್ಲೇನಿ ಅನ್ನು ಮೂಲ್ದಿ ಒಂದೆ ಅರ್ಥಂಡ ಒರಿಯನು ಚೀಪ್ ಮಂತ್ ಪಾತೆರ್ನತ್ ಅಕುಲು ಎಂಚೊಲ್ಲೇರು ಅವೆಂತು ಓಡು ನನೂರಿನ ಒಂದು ಮಂತ್ ದತ್ತು ನಮ್ಮ ಎಲ್ಲ ಎಂಚಿನ ಆಪ ಬಂಡದ ಅವು ಗೊತ್ತಿಚ್ಚಿ ये तुम्हारा माँ रेशमा आई गल के गुंजी रिप्ले कोपी
ఆయనొంజಿ ರಿಪೋರ್ಟ್ ಮಂತೆ ಸಾವು ಏರ್ ಮಾರ್ರೆ ಅಲಿಗಿಸ್ಕಾರ ಹಸ್ಕಂಡಾರ ಸೈತ್ ಪೋತಿನ ಕರ್ಮ ಬೇರೆಂಜಿ ಎಂಜಿ ಸಾವು ಕಿರಿಕಿರಿಯಾನ ದೇರಿಯಾ ಹಾಯ್ನಿ ಎಂಚಿನ ಮನ್ಪೆರೆ ಪೋಪಿನ ಮರೆ ಸಾವು ಮೆನೊಂಜಿ ಪಿನ್ನೌಟ್ ಮನ್ಪೆರೆ ಪೋಯಿನಿ ಸಂತೆ ಬಂಜಿ ಸಚ್ಚು ಅಲ್ಲೇ ಆಯ್ ಓಡೆಗ ಪೊನ್ನೊನೊಟ್ಟು ಅಜ್ಜಿಲ್ಲ ತೊಂಪೋತೆ ಮಾರಯ ಓಕೆ ಇರೇನ ಮನಸ್ಸು ಅಂಡಕ್ಕ ಎನ್ನಾಂಡು ಮನಸ್ಸು ನಾ ಮನಸ್ಸು ಅದು ಕುಲ್ದೆ ಸಚ್ಚು ಅಲ್ಲೇ ಸಚ್ಚು ಪೊನ್ನನ ಪಿರೊಡು ಪೋತೆ ಅಜ್ಜಿಲ್ಲ ತಂದು ಪೋತೆ ಮುರಾಣಿ ಪೋತೆ ಸಚ್ಚು ಇನಿ ಮುಟ್ಟಲ್ಲ ಬೈದಿನೇ ಇಜ್ಜಿ ಮಾರ್ರೆ ಸೋಪ ಸಚ್ಚು ಅಲ್ಲೇ ಎಡ್ಡೆಡ್ ಲೈವ್ ಬರ್ಪಡ ಬಲ ಮುಲ್ಪ ಬತ್ತದು ಅಕ್ಲೆನ ಮೊಕ್ಲೆನ ಹೈಡ್ ಮಲ್ಪುನ ಐಡ ಒಂದು ಲಾಸ್ಟ್ ವಾರ್ನಿಂಗ್ ದಾದ ಗೊತ್ತುಂಡ ರಂಜು ಇತ್ತೆ ಶೋಭ ಬನ್ಪಿನಿ ಅಕ್ಕನ ಮೆಗ್ದೆ ದಾದನ ಗೊತ್ತಿಜ್ಜಿ ಎಂಕ್ ಒಂಜು ವೇಳೆ ಅಕ್ಕನೇ ಆದಿಪ್ಪು ನಿನ್ನ ಏಜಿ ಎಂಚ ಅಂದು ಎಂಕ್ಲಿಗೆ ಗೊತ್ತಿಜ್ಜಿ ಆಂಡ ಒರಿ ಪ್ರತಿ ಒರಿಯಲ್ನ ಅರ್ಥ ಮಂತೋನು ಆಯ್ನ ಆತನು ಕೂಡ ಈ ಆಲ್ ಪಂಡಲ್ ಬಂದು ಅಲೆಗೆ ಮಿತ್ತು ಪಾತ್ರೆ ಪೋಡ್ಚಿ ಓಕೆ ಈ ಮಂತಿನ ತಪ್ಪೆ ಒಂಜಿ ಈ ಮಂತಿನ ತಪ್ಪು ಅವು ಸ್ವಾರಿಕೆ ನೋಡತ್ತಂದೆ ಆಲ್ ಪೋಜೆ ಪೋ ಮತ್ತ ಪಂಪಿನ ರೈಟ್ಸ್ ಇಜ್ಜಿ ಗೊತ್ತಾಂಡತ ನಿಕ್ ತಪ್ಪ ಆತನು ಈ ತಪ್ಪು ಮಂದ ದಾದ ಸ್ಪೆಷಲ್ ತರಕಾರಿ ಲೈಕ್ ಡನ್ ಥ್ಯಾಂಕ್ ಯು ಬೇಗ ಉಂಡಿ ಕೂಡ ಲೈವ್ ಹುಡುಗುಲ್ಲ ಬಕ್ಕ ಏರು ಪೋಪುನಿ ಒನಸನ್ಪುನು ತಪಲ ಬೇರೆ ಅರಿವು ಇತ್ತಲ ನೀ ಕೆಟ್ಟ ಚಾನ್ಸ್ ಉಂಟು ಪಾತೆರ್ನ ಎಡ್ಡೆ ಪಾತೆರ್ಲ ಏರೆಲ್ಲ ಹೈಡ್ ಮನ್ಪುಡು ಬೆಚ್ಚ ಪಾತೆರ್ನು ಆಯೆ ಪೋ ಬೆಪೋ ಅಂಚ ಪಂಡ್ರೆ ಪೋಡ್ಚಿ ಯಾನ್ ಈತೆ ಪನ್ಪುನು ಇಜ್ಜಿ ಸೋಬ ಸಿಸಿ ಆ ನೀರಿಗೆ ರೆಸ್ಪೆಕ್ಟ್ ಕೊಡ್ಪೆ ಆತೆ ಓಡಿಪುನು ಆಡದ ತಪ್ಪಾತನದ ಓಕೆ ಸಾರಿ ಅಂತ ತಪ್ಪು ಮಂದೆ ಬಂದು ಒತ್ತು ನೋಡು ರಂಜು ಅವೇನು ಅವೇನೇದಿ ಒಂದು ಯಾನ್ ಅಂಚ ಮಂದಿಜಿ ತಪ್ಪು ಗೊತ್ತಂಡ ನಿನ್ನನ್ನು ಬ್ಲಾಕ್ ಮಂದಿನಿ ಯಾರು ಪ್ರಕಾಶನ ಯಾರು ಬರ್ಪುಜೇರು ಅರೆಗೆ ಬೇಜಾರಾದ ನೈಕಾರು ಬರ್ಪುಜೇರು ನಮ್ಮ ಐಡು ಮನ್ ಪೋಡ ಇನ್ನು ಏರಿನ ಗೊತ್ತುಂಡ ಈ ಎಲ್ಲ ಕೆಟ್ಟ ಕೆಟ್ಟ ಭಾಷೆ ಯಾಕಡೆ ಬತ್ತೇತ ನೀನು ನಾವು ತೋಜ್ಪ ಅಂಚಿನೇನು ಮಾತ್ರ ಬ್ಲಾಕ್ ಮಂತಿದ ಲೈಫ್ಡು ಒಂಜಿ ನಾನೊಂಜಿ ಲೈವ್ಗೆ ಬಾರಬಲ್ಲಿ ಅಂಚಿನೇನು ಬ್ಲಾಕ್ ಮನ್ಪೊಡು ಇಟ್ಸ್ ಓಕೆ ನೋ ಮೆನ್ಷನ್ ನಮ್ಮ ಕಿರಿಕಿರಿ ಮಂತೊಟ್ರೆ ಬಲ್ಲಿ ನಮ್ಮ ಪೂರ ಎಡ್ಡೆಡಿ ಇಪ್ಪೊಡು ಅಂದು ಒಂಜಿ ಅಪ್ಪೆ ಜೋಗುಲ್ಲಕ ಉಪ್ಪೊಡು ನಮ್ಮ ಈ ತಪಲೆ ಬತ್ತೀನಿ ಮಂಡೆ ಬೆಟ್ಟಾತಿನ ಓಡಿಪೋಡು ಗೊತ್ತಿಜ್ಜಿ ಅಂದಿ ನಮ್ಮ ತಪಲೆ ಬತ್ತಿನ ಮಂಡೆ ಬೆಟ್ಟಾತಿನ ಲೈಫ್ ಈಸ್ ಅನ್ ಓದ್ರೆ ಗೊತ್ತಿಜ್ಜಿ ಓದಿರ ಗೊತ್ತಿತ್ತು ನಗಲು ಓದಿಲ್ಲವ ಯಾನ್ ತಪ್ಪು ಮಂತಿಜ್ಜಿ ದಾದ ತಪ್ಪು ಮಲ್ದೆ ಪಲ್ನೆ ಈ ಕುಡ ಒಕ್ಕ್ಯಾಡ ಅವು ಕೂಡ ಮಿತ್ತು ಹೋಗ್ಬಿಡು ಹೌದಾದ ಇದು ಪಿನ್ನಿ ಮಲ್ತಿನ ಇಜ್ಜಿ ಆಯನ್ ಟೈಮ್ ಔಟ್ ಕೊರ್ರೆ ಪೈನ ಪಿನ್ನು ಮಂತ್ ಪೋಯ್ ಬಕ್ಕ ರಿಮೂವ್ ಮಂತ್ ಬ್ಲಾಕ್ ಮಂತ ಏನು ಆಯ್ ಸಾವು ಕೂಡ ನಿನ್ನ ಲವ್ ಮನ್ಪೆಗೆ ಆಯ್ ಸಾವ ಆಯನ ಹಿಂದಿದ ಏನ ತಲ್ಪು ಮಲ್ಪಿನ ಸಹಜ ಅದೇ ತಪ್ಪು ಮಾಡುವುದು ಸಹಜ ಕಣು ತಿದ್ದಿ ನಡೆಯೋನು ಮನುಜ ಕಣು ಪದ್ಯಕ್ಕೆ ಏನು ಜರ ಅವ್ಯವು ಅವಿನ ಅರ್ಥ ಮಂತೊಂದು ಪೋಯರೆ ಮಸ್ತುಂಡು ಏರು ಮಾರ್ರೆ ಏರಿಜ್ಜಿ ಐಟೋರಿ ಆ ಕಡೆ ಹಿಂದಿದೆ ಬತ್ತೆ ಗೊತ್ತಂಡೆ ಐ ಕರ್ಮ ಏನ ಸಾವು ಹೆಂಗೆ ಯಾರು ಹಾಕೊಂಡು ಬಂದಾಗ ನೀರ್ತು ಪೋಪು ಗೊತ್ತಾರೆ ಏರ್ಲ ಬತ್ತೆಡ ಹೆಂಗೆ ನೀರನ್ನ ಇರು ಬಂದ್ಪುನು ಎನ್ನ ಮೈನ್ ಐಡಿ ರಂಜು ನಿಜವಾದ್ಲ ಪನ್ಪ ಹೆಂಗೆ ನಿನ್ನ ಐಡಿ ಗೊತ್ತಿಜ್ಜಿ ಯಾ ನಿನ್ನ ಐಡಿ ಅನ್ಬ್ಲಾಕ್ ಮಂದಿಜ್ಜಿ ಪ್ರಕಾಶನ್ನೇ ಮಂದಿನಿ ಕೆಲವಂಚಿ ಇಪ್ಪು ಅಂದಿ ಎವ್ಲು ಹಂಚಿದ ಅದು ಇಪ್ಪು ಅದು ಇಪ್ಪು ಕೆಲವು ಉಪ್ಪು
ಕೆಲವುಲ್ಲ ಹಿಂದಿದೈಕಲಿ ಜಾಸ್ತಿ ಸೈಪಿನಿ ಸಂತೆ ಹೊಲ್ತ ಬರ್ಪುನಿ ಇಲ್ಲ ಗಾಡಿ ಸಣ್ಣ ಬೇರೆ ಐಕಲು ಐಕೆ ಹಾಕ್ಲಿಗೆ ನೀರ್ನಿ ಎನ್ನೊಂಜಿ ಮಾನಿಟೈಸ್ ಆಯ್ನುಂಟ ಮುಟ್ಟ ಮಾರ್ರೆ ಬೊಕ್ಕ ನೈಟ್ ಆಯ್ತು ಡೇ ಬರ್ಪೆ ಅಂದು ಇರು ಬಾಕ್ ಮಲ್ದಾರ್ ಯಾನ್ ಚೆಕ್ ಮಲ್ದೆ ಇಂಕ್ ಬೇಜಾರಾಂಡ್ ದರಂಜಿ ಪೊಕ್ಕಡೆ ಪನೊಡ್ಜಿ ನಿಜವಾದ್ಲ ಪನ್ಪೆ ದೇವೇರ್ ನಾಜ ಪನ್ಪೆ ಯಾನ್ ನಿನ್ನನ್ ಬ್ಲಾಕ್ ಮಂದಿಜಿ ನಿನ್ನನ್ ಬ್ಲಾಕ್ ಮಂದಿನಿ ಪ್ರಕಾಶನ್ನಿ ಈ ತೂಪುಂದಾದ ನಿನ್ನ ಬ್ಲಾಕ್ ಮಂದಿನೇ ಪ್ರಕಾಶ ಯಾನ್ ನಿಜವಾದ್ಲ ಯಾನ್ ಮುಟ್ಟುದಿನೇ ಇಜ್ಜಿ ಮೊಬೈಲ್ ಬೋಡ್ತಿನ ಶೋಭಡಕೇನು ಎಂಕುಲಿತ್ತ ನಿನ್ನ ಬ್ಲಾಕ್ ವರ್ಪುರಾಗ ಪ್ರಕಾಶನ್ನೇ ಬ್ಲಾಕ್ ಮಂಪನಾಗ ಇತ್ತ ಆರೆ ಜೆತ್ತು ಬ್ಲಾಕ್ ಮಂದಿನಿ ನಾನು ಬ್ಯಾರಿಲ್ ಒಂಚೆನಿ ಇಂದಿರೇಡ ಪುದರ್ ಪಾಡೊಂದು ಅಂದಂದು ಕೆಲವೊಂದು ಅವು ಹೆಂಗೆ ಗೊತ್ತುಂಡು ಐಕುಲು ಕೆಲವು ನಾಚಿಗೆಟ್ಟಿನ ಸೈಪ ಅಲೇ ಶೋಭಾ ಯಾನ್ ಏನು ರಂಜುನಿ ಯಾನ್ ಐಡು ಮಂದಿಜಿಯ ಮಂದಿನಿ ಮೇರತ ಪ್ರಕಾಶನ್ನೇತ ಹೆಂಗೆ ಐತ ಮತ್ತ ಬುದ್ಧಿಜ್ಜಿ ಮಾರ ಐಡು ಮನ್ಪುನ ಪ್ರಕಾಶ್ ದಾದನ ಬತ್ತುಂಡು ಐಡು ಮಂದಿನಿಂದು ಆರು ಪಂಡದೆ ಮಂತೇರು ಡೇ ಆ್ಯಂಡ್ ಫ್ರೀಜಿ ಓ ಅಂದತ ಪರ್ಮನೆಂಟ್ಲಿ ಬ್ಲಾಕ್ ಮೀ ಅತ್ತೆ ಶೋಭಾ ಯಾನ್ ರಂಜನ ಐಡು ಮಂದಿನಿ ಪ್ರಕಾಶನ್ನೇತ ನಮ್ಮ ಒಪ್ಪುನಗನೆ ಪ್ರಕಾಶತ ಆರು ಬತ್ತಿನದಗನೆ ಪನ್ನೆಕ್ ಆರು ಅಪಗನೆ ಬಂಡೇರು ನಿಗುಲು ಮೇಂದ ದೀತಿಂದು ಬಂದು ನಿನ್ನೆಲ್ಲ ಬ್ಲಾಕ್ ಮಂತ ಆರು ಪೋಯಿನಿ ನಿಜವಾದ್ಲ ಪನ್ಪೆ ಯಾನ್ ನಿನ್ನ ಬ್ಲಾಕ್ ಮಂದಿಜಿ ಶೋಭಲ ಮಂದಿಜಿ ಶೋಭ ಮಂದಿನಿ ಇಂಚ ಗತಿಗೆಟ್ನಕ್ಲು ಉಪ್ಪಿರತ ಯಾನ್ ಮಲ್ದಿಜಿ ಯಾನ್ ಮಲ್ದಿಗೆ ಆಯ್ತು ಊತೆಗೆ ಸರಿ ಯಾನ್ ಮಲ್ದು ಊತಂದು ಗೊತ್ತುನತ ನೀ ಕಲ್ಪ ಅನ್ನ ಇಡು ಮನ್ಪೋಲತ ಅಂಚ ಗೊತ್ತಿತ್ತಿನ ಹೆಂಗೆ ಗೊತ್ತಿಜ್ಜಿ ಮಾರಯ್ಯ ಆ ಜನ ಐದು ಬುಕ್ಕ ಲೈವ್ಗೆ ಇಜ್ಜಿ ಅಂದ್ಯ ನೀ ವನಿತ ಬರ್ಪುಜಿ ಆರ್ಲ ಇಜ್ಜೇರು ಬೇತಕುಲ್ಲ ಇಜ್ಜೇರು ಮಾತ ಪೋಯಿನಿ ಪೋಡಿದೆ ಪೋಯಿನ ಅಂದು ಆರು ಬತ್ತಿನ ಇಜ್ಜಿ ಪ್ರಕಾಶೇರು ಬೊಕ್ಕ ಎಂಕ್ರಿ ಯಾನೇನು ನೀನು ಪ್ರಕಾಶೇರು ಐಡ ಹತ್ತಿರ ಪಂಡದು ಯಾ ಪನ್ನತ ಶೋಭನಿಕ್ ಪ್ರಕಾಶ್ ಐಡ ಏರು ಅಂದು ಐಡು ಬಂದಿಜ್ಜಿ ಯಾನ್ ಅಂಚ ಐಡು ಮನ್ಪುಜ ಯಾನಿ ನಾನು ಐಡು ಮನ್ಪಂದೆ ದೀತಿಂದ ಗೊತ್ತು ನಮ್ಮೂರನಿ ಏ ಬತ್ತದ ವನಿತಾನು ಅನ್ನ ಐಡು ಮನ್ಪುಡು ಬಂದು ಯಾನ್ಲ ಶೋಭಲ ಕಾತುಕುಂದೀನಿ ಶೋಭಲ ಯಾನ್ಲ ಪಂಡ ಆಯನೇ ಬತ್ತದು ವನಿತಾನ ಐಡು ಮಂತೀನಿ ಅನ್ನ ಐಡಿ ಮನ್ಪುಡು ಪಂಡದು ಎಂಕುಲು ಬತ್ತದು ಕುಲ್ದೀನಿ ಅವಳು ಅದು ಬರ್ತನಾಗ ಈ ಐಡು ಅದು ಪೋಯ್ ಅವ ಆರು ಮಂತೇರು ಅದಕ್ಕೆ ಎಂಕುಲ್ದಲ್ಲ ಮಂದಿಜ ಮುಟ್ಟದಿಚ್ಚಿ ಅವು ಅಂಚ ಇಜ್ಜಿನ ದಾದಾಪುಂಡು ಇತ್ತೆ ನಮ್ಮ ಒರಿಜಿನಲ್ ಐಡಿ ಬ್ಲಾಕ್ ಆಂಡ ಎನ್ನ ಚಾನಲ್ಗೆ ಬರ್ಪಿನಿಕ್ ಮಾತ್ರ ನಿಕ್ ಬ್ಲಾಕ್ ಆತೀನಿ ಬೇತ ಚಾನಲ್ಗೆ ನಿಕ್ ಅವ ಐಡಿ ಪೋಲಿ ಆತ ಇತ್ತೆ ವನಿತಾಗ್ಲ ಎನ್ನ ಐಡಿ ಎನ್ನ ಚಾನಲ್ ಬರ್ಪಿನಿಕ್ ಮಾತ್ರ ಅಲ್ಲಿ ಬ್ಲಾಕ್ ಆತೀನಿ ಆತ ಬೇತ ನೆಕ್ಕಾಂಡ ಪೋಲಿ ಆತ ಯಾನ್ ಹನ್ನೆರಡು ಮಲ್ದೆ ಆನಿ ಅಂದು ಬಕ್ಕದ ಅತ್ತು ಶೋಭಾ ಯಾನ್ ಕೋಡೆ ವನಿತನ ಕೇಂಡೆ ನಿಕ್ ಬರೋಲೆ ಅತ್ತ ಬೇತಾಯಿ ಇಜ್ಜಕ್ಕ ಏನ್ ಇದು 10 ದಿನ ಇಂಕ ಬರ್ರೆ ಆಪುಜಿನ ಪಂತೈತೆ ಯಾನ್ ಬೊಕ್ಕ ಬರ್ಪೆ ಅಂತಲ್ಲ ಇಂಕ ಡೌಟ್ ಅಲ್ಲ ಅನ್ನ ಇಡ ಆತನ ದಾದಂದು ಗೊತ್ತಿಜ್ಜಿ ಮಾತ್ರ ಅಂಡಾರೆ ಈಗ ಮೆಸೇಜ್ ಆತಿಜ್ಜಿ ಅಂದು ಹೌದಾ ನೆಂಚ ಅಂಡಾರಿಗೆ ಆತಿಜ್ಜಿ ದಾದ ಆತನ ಮುಂದೆ ಗೊತ್ತಿಜ್ಜಿ ಎಂಚಿನ ಆತನ ಮುಂದೆ ಗೊತ್ತಾ ಒಂದಿಜ್ಜಿ ಆತ ಚಾನಲ್ಗೆ ಮಂಡು ಬಿಡಾಳ ಅದು ಅಲ್ಲಿ ರಡ್ಡು ಸರ್ತಿ ಇಂಕ್ಲಿಗ್ ಎನ್ನ ಶಾರ್ಟ್ ವೀಡಿಯೋಗೆ ಕಮೆಂಟ್ ಪಾಡ್ನಿ ಅಲ್ಲಿ ಬರ್ಪಲಿಗೆ ಆಂಡಲ್ಲಿ ಮೆಸೇಜ್ ಪಾಡ್ರಿ ಅಪ್ಪುಜಿ ಎಂಕ್ಲಿ ಮೆಸೇಜ್ ಬರೋಂದಿಜ್ಜಿ ಅಲ್ಲಿಗೆ ಎಂಕಲಿಗೆ ಲೈವ್ ಉಡು ಅಲ್ಲಿಗೆ ಮೆಸೇಜ್ ಬರ್ಪುಜಿ ಎಲ್ಲ ಜೈತರಜ್ಜಿ ಪುತ್ತೂರು ಬಾಯ್ಕೆ ಪೈರಂಡು ಸೊಬಾ ಗುರುವಾರಿ ಕೆರೆಗೆ ದೂರ ಉಂಡದ ಅಮ್ಮಲ ಯಾನ ಪೋಪ ಕಾಂಡೆ ಒರಂಬರೆಕ್ ಬಿದ್ದಾಡ್ರೆ ವಿಡಿಯೋ ಮಲ್ತ ಪೋಪುನು ಈರು ಮಾತೆರಿಗ್ಲ ಬ್ಲೂ ಕೊರ್ಪುನ ಉಂತಲೆ ಪೂರ ಸರಿಯಾಗಿ ಇತ್ತೆ ಕೊರ್ತು ಜತ್ತ ಕೆಲವೇರ್ನ ಬ್ಲೂ ದೆತ್ತೆ ಯಾನ್
ಕೆಲವರು ಕೋಡ ಲೈವ್ ಬತ್ತೇರು ಆ ಏರಿಯಾ ಮುರಡಿ ಬತ್ತಿನ ಶೋಭಾ ಬ್ಲೂ ಕೊರ್ದು ದೆಪ್ಪುಲೆ ಎಂದು ಪಂಡಿರು ತೆಂಗಳು ಕೊರ್ಜ ಗೊತ್ತುಂಡ ಕುರ್ಜ ಬೊಕ ಯಾಲ್ನ ಕೆಲವು ಯೂಟ್ಯೂಬ್ ತೂನಗ ಪಂಡೇರು ಬ್ಲೂ ಮಸ್ತ್ ಕುರೊಚ್ಚಿ ಮಾನಿಟೈಸ್ ಆಯ್ ಬೊಕ ಏರಿಗಿ ಚಾನಲ್ ಉಂಡು ಅಕ್ಲೆ ಮಾತ್ರ ಬ್ಲೂ ಕೊರಡು ಇಂಚ ಬತ್ತಿನಕ್ಲೆ ಬ್ಲೂ ಕೊರ್ರೆ ದಯ ಪಂಡ ಇಂಚ ಬತ್ತಿನಕುಲು ಬಾಕಿದಕ್ಲೇನು ಬ್ಲಾಕ್ ಮನ್ಪರೆ ಸಾಧ್ಯತೆ ಉಂಡು ಬಂಡದು ಯಾಕೆ ಅಂಚ ಮನ್ಪರೆ ಪೂರ್ಚಿದ್ ಎಂಕ್ ತಾನೆ ಗೊತ್ತಿ ಅನ್ ಪಾಪತ ಪೂರಿರ್ಲಾ ಕೊರೊಂದು ಪೋಯಿನಿ ಅವೇ ಎನ್ನ ತಪ್ಪು ಎಂಕ್ ಪೊಡಿತಕ್ಲೆ ಯಾನು ಮಂತಜಿ ನಾನು ಮಂತೆ ವನಿತಾಗ ಮತ್ತೆ ಬ್ಲೂ ಕೊರ್ದಿತ್ತೆ ಮಾರ್ರೆ ಆದ ಮನ್ಪುನ ಇರೇನ ಮೈಂಡ್ ಪ್ರಾಬ್ಲಮ್ ಮಾತ್ರೆಗ್ಲ ಕೊರೊರ್ಚಿ ಬಟ್ ಗೊತ್ತಿ ತಿನ್ನಕ್ಲಿ ಕೊರ್ಲಿ ಇರೇನ ಮೈಂಡ್ ಪ್ರಾಬ್ಲಮ್ ಮಾತ್ರೆಗ್ಲ ಕೊರೊರ್ಚಿ ದಾದ ಮಾತೆಲ್ಲ ಎಡ್ಡೆ ಪಂಡದ ಗೊತ್ತಿ ತಿನ್ನಕ್ಲೇಗ್ ಗೊತ್ತಾನ್ ತಿನ್ನಕ್ಲೇಗ್ಲ ಕೊರೊರ್ಚಿ ಅಂದು ಅತಿತ್ತೆ ನನ್ನ ಏರಿಗ್ಲ ಇಜ್ಜದ ಶೋಭ ಕೋಡೆ ಅನ್ ರಡ್ಡು ಚಂತ ಬ್ಲೂ ದೆತ್ತೆ ಅಕಂಡ ಪಂಡದೆ ದೆತ್ತೆ ಏನು ಬ್ಲೂ ದೆಪ್ಪೆ ದಯ ಪಂಡ ಮೋಂಟೈಸ್ ಆನಗ ಬಂಗ ಆಪುನು ಒಂಚೂರು ಕೈತಲ್ ಬರೋಂದ್ರೆ ಬರ್ರೆ ಆನಗ ದಾಲ ಪ್ರಾಬ್ಲಮ್ ಆಂಡ ಕ್ಯಾನ್ಸಲ್ ಆಪುನು ಚಾನಲ್ ಇತ್ತಿಂದು ಬರ್ಪುನಕ್ಲೆಗ್ ಕೊರ್ಲೆ ರಮೇಶ್ ಹಾಯ್ ಅಕ್ಕ ವನಸಾಂಡೆ ಎನ್ನ ವನಸಾಂಡಿಯೇ ಇರ್ನಾಂಡ ರಮೇಶ್ ಚಾನಲ್ ಇತ್ತದು ಬರ್ಪುನಕ್ಲೆ ಕೊರ್ಲೆ ಅಂದು ಗುರುವನ್ಕೆರೆ ಬೆಳ್ತಂಗಡಿಯಾ ಪುತ್ತೂರತ್ತ ಅವೆ ಅಡೆಗೆ ಬಾಯ್ಕೆ ಬರ್ರೆಂಡು ಎಲ್ಲಂಜಿ ಐತಾರ 9 ಗಂಟೆಗೆ ಮುಲ್ತದ್ದು ಬಿಡೋ ಎಂಕ್ಲು ಇಲ್ಲದ ಬಿದ್ದಾಡುವ ಯಾಲ್ ನಮ್ಮಲ ನಿಕ್ಕಲು ಒಯ್ಟ್ ಅದು ಬರ್ಪುನಿ ಗೊತ್ತಿಜ್ಜಿ ಇಂಕ ಇದ ಮುಟ್ಟೆ ಅಂತ ಊತುಜತ ಬಸ್ ಮಹೇಶ್ ಬಸ್ ಮಂದಿರ ಅಲ್ಪದ ಆಂಡಕ್ಕ ಆಂಡೆ ಲೈಕ್ ಕೊರ್ಲೇವೆ ಎನ್ನ ಚಾನಲ್ ಬತ್ತಾರತ ಪೊಸತ್ ಬತ್ತಿನ ರಮೇಶ್ ಬೈದಾರ ದುಂಬು ಅಂಜಿ ಲೈಕ್ ಕೊರ್ಲೇವೆ ಎನ್ನ ಚಾನಲ್ ಸಬ್ಬ ಇಜ್ಜಾಡ ಸಬ್ಬಾಲೆ ಒಯ್ಟೆ ಅದು ಬರ್ಪುನದು ಗೊತ್ತಿಜ್ಜಿ ಶೋಭಾ ಇಂಕಾಂಡ ಇಂಕ ಸಾದಿ ಗೊತ್ತಿಜ್ಜ ಬಸ್ ತಕ್ಲು ಬರ್ಪುನತ ಮಹೇಶ್ ಬಸ್ ಇಟ್ಟು ಬರ್ಪಿನ ಹಾಲ್ಗೆ ಹಿಂಗೆ ಹಾಲ್ದ ಪುದರ್ ಕೇರೋಡಲ್ಡ ಕೇಂದು ಪನ್ಪೇನ್ ಹಾಲ್ದ ಪುದರ್ ಕೇಂದು ಪನ್ಪೆ ಅವಳು ಅದಾಗ ಬಲಾಡೆ ಯಾ ಬರ್ಪೆ ಅಕ್ಕ ಇರೇನ ಚಾನಲ್ ಮಾನಿಟೈಸ್ ಆತಂಡ ಇಜ್ಜಿ ಮಾನಿಟೈಸ್ ಆಯ್ರ ನಾನೆಲ್ಲ 2,000 ವಾಚ್ ಅವರ್ ಆವಡು 2,000 ಚಿಲ್ಲರ ಆಯ್ನಿ ವಾಚ್ ಅವರ್ ಇತ್ತೆ ಇಂಚಾಗ ರೀಸೆಂಟ್ ಅದು 2,000 ಆಯ್ನಿ ಇಜ್ಜಿನ ಕಮ್ಮಿ ಇತ್ತಲು ಎನ್ನ ಇತ್ತು ಪೊರ್ತು ಮುಜರ ಸಾರ ಮೂಜಿ ಒರ್ಮನು ದಾತು ದಯಪಂಡ ಒಂಜಿ ಅಜ್ಪ ಸಾರ ಲೆಸ್ಸಾಂಡು ಅವನ್ ಚಾನಲ್ಗೋಸ್ಕರ ಲೆಸ್ಸಾಂಡು ಇಜ್ಜಿ ಸಾರು ಟೊಮೆಟೊ ಸಾರಾ ಗೋಪಾಲ್ ನಮ್ಮ ಊರು ಮಂಗಳೂರು ಕುಡ್ಲಾದ ವೆಪುನಾಂಡ ಡೈರೆಕ್ಟ್ ಧರ್ಮಸ್ಥಳ ಬಸ್ ಬಲೆ ಗುರುವನ್ಕೆರೆ ಸ್ಟಾಪ್ ಉಂಡು ಓ ಮೇಡಮ್ ಅಕಲ್ನೇ ಬಸ್ ಉಂಡು ಬಾಯ್ಗೆ ಪೋಪತ್ತಾ ಮಹೇಶ್ ಬಸ್ಗೆ ಅಲ್ತಾನೆ ಪುತ್ತೂರ್ದ ಅಲ್ತಾನೆ ಹಾಯ್ ವಾಚ್ ಅವರ್ ಕಂಪ್ಲೀಟ್ ಮಲ್ಪಲೆ ಯಾನ್ ಅವೇ ಶಾರ್ಟ್ ವೀಡಿಯೋ ಲಾಂಗ್ ವೀಡಿಯೋ ಪಾಡು ಪನ್ಪುನು ಎಂಕ್ ಲಾಂಗ್ ಯಾನ್ ಇಲ್ಲಡು ಕುಲ್ಲೊಂದು ದಾದ ಲಾಂಗ್ ಪಾಡ್ನು ಮಾರ ಎಂಕ್ ಮಂಡೆ ಬೆಚ್ಚಾಪ ಎಂಕ್ ಇಲ್ಲಡು ಕುಲ್ಲಗನೆ ಟೆನ್ಷನ್ ಅದು ಪೋತುಂಡು ಯಾನ್ ಎಂಚ ಮಲ್ಪುನ ಅಂದೆ ಗೊತ್ತಾ ಒಂದಿಜ್ಜಿ ಎಂಕ್ ನಮ್ಮ ಊರು ಉಡುಪಿ ಓ ಇರ್ನ ಉಡುಪಿಯಾ ಅಂದೆ ಎಂಕಲ್ಲ ಕುಡ್ಲದ ಕುಲ್
ಅವು ಎಂಚ ಮಲ್ಪುರು ಮಾತಿರ ಚಾನಲ್ ವ್ಯೂವ್ಸ್ ಇಜ್ಜಿ ಆಂಡಕಲ ಮಾನಿಟೈಸ್ ಆಯ್ತು ನಾನು ಎನ್ನೆಟ್ಟು ವ್ಯೂವ್ಸ್ ಉಂಡು ದಾಯಗಿಂಚಾಪುಂಡು ಎನ್ನ ಶಾರ್ಟ್ ವಿಡಿಯೋಲ ಎಡ್ಡೆ ಬಲಿಪುಂಡು ಅಲ್ಲ ಇತ್ತರ ಅಡ್ಡ ದಿನ ಬಲಿಪುಜಿ ಪುತ್ತೂರು ಅತ್ತಿಯೇ ಓ ಸ್ವಾಮಿ ಬಕ ಬಂಟ್ವಾಳ ನಿನ್ನಲ್ಪನೇನಾ ಗುರುವೆನ್ಕೆರೆ ಶಾರ್ಟ್ ವಿಡಿಯೋ ಜಾಸ್ತಿ ಪಾಡೊಂದುಲ್ಲ ಅಲ್ಲ ಇನಿಯಾನ್ ಪಾಡ್ದೆ ಜಾಸ್ತಿ ರನ್ ಆಪುಜಿ ಯಾನ್ ಮುರನಿ ಪಾಡ್ನಗ ಪೂರ 1,000 2,000 ಪೋತು ಹೊರ ಒಂಜಿ 3,000 ಪೋತು ಯಾನ್ ಅವೇಟ್ ಐಟ್ ದಾದ ಟ್ಯಾಗ್ ಹ್ಯಾಶ್ ಟ್ಯಾಗ್ ಪಾಡ್ದ ಅವೇನೇ ಕೂಡ ತೂದು ಪಾಡೊಂದುಲ್ಲ ಮಾರೆ ಪೋಪುನಿ ಇಜ್ಜಿ ಹೊರರ ಪೋಪುಜಿ ಹೊರರ ರೈಸ್ ಉಂಡು ಎನ್ನ ಚಾನಲ್ ಅಂಚ ಉಂಡು ಹೊರ ಪಾಡ್ನದಾಗನೆ 3,000 ಚಿಲ್ಲರ್ ಬರ್ಪು ಉಡುಪಿ ಇಲ್ಲಿ ಉಡುಪಿ ಎಲ್ಲಿ ಮಂದಾರ್ತಿ ಗೊತ್ತಿಲ್ಲ ಮಂದಾರ್ತಿ ಎಲ್ಲಿ ಅಂತ ಉಡುಪಿ ಗೊತ್ತುಂಟು ಅದು ಗೊತ್ತಿಲ್ಲ ಮಂದಾರ್ತಿ ಅಂತ ತುಂಬ ದೂರ ಉಂಟಾ ಊರಿನ ಹೆಸರ ಶಾರ್ಟ್ ವಿಡಿಯೋ ಪಾಡು ಮಾರೆ ಓಲ ತಿಕ್ಕೊಂದಿದ್ದು ಸರಿ ಇಟ್ಟು ಪಾಡ್ನ ಹಿಂದಿ ಪಾಡು ಕನ್ನಡ ಮನ್ಪುಡು ಕನ್ನಡ ಬರ್ಪುಜ ಇಟ್ಟು ಬಕ ನಮ್ಮ ಇನ್ಸ್ಟಾಡ್ ತೆತ್ತದು ಪಾಡಲ್ಲ ಎಡ್ಡೆ ಆಪುಜಿ ಇನ್ಸ್ಟಾದ ತೆತ್ತದು ಯಾನ್ ಇನ್ಸ್ಟಾಡ್ ಮಂತದ್ದು ಪಾಡು ಇನ್ಸ್ಟಾಡ್ ಯಾನ್ ಶಾರ್ಟ್ ಪಾಡುಜಿ ಜಾಸ್ತಿ ಎಂಕ ಇಟ್ಟು ಪಾಡ್ರೆ ಎಡ್ಡೆ ಆಪುಜಿ ಯಾನ್ ಇಂಚದ ಎತ್ತದು ಪಾಡು ಕಾಪಿ ಮಂತದ್ದು ಬೇತಕಾಲ ಇಂಚ ಪಾಡುಜಿ ಹಿಂದಿ ಸಾಂಗ್ ಪಾಡುನು ಜಾಸ್ತಿ ಇಂಕ ಹಿಂದಿ ಸಾಂಗ್ ಇಷ್ಟ ಇಂಕ ಅಂಚ ನನ್ನ ಫೇವ್ರೆಟ್ ಸಾಂಗ್ ಇನಿ ಒಂಜಿತ್ತಲ್ಲ ದಾದನ ಒಂಜಿ ತೂನ ಸ್ಕ್ರೋಲ್ ಮಂತ ಪೋನ ಬರ್ತದೆ ಆಂಡ ಕೆಲವುದಕ್ಕೆ ಹಿಂಗೆ ಕಾಪಿ ರೈಟ್ ಬರ್ಪುಂಡತ ಯಾನಿತ್ತೆ ಜಾಸ್ತಿ ಪಂಡ ಜಾಸ್ತಿ ಬಲಿಪುಂಡು 5,000 ಆನಗ ಎನ್ನ ಅವಳು ಮ್ಯೂಟೆಡ್ ಮನ್ಪೇರು ಅವು ಏರು ಮ್ಯೂಟ್ ಮನ್ಪುನು ದಾದ ಗಲ್ಪ ಆಪಿನ ಹೆಜ್ಜಿ ಓಕೆ ಐತರ ಕಾಂಡೆ ಬಿದ್ದ ರೋಜಬ ಹಿಂದಿ ಸಾಂಗ್ಸ್ ಪಾಡ್ಲಿ ವೈರಲ್ ಆಪ್ ಅಂದು ಹಿಂದಿ ಸಾಂಗ್ ಪಾಡ್ಡ ಜಾಸ್ತಿ ಪಾಡಿರ್ಡ ಮ್ಯೂಟ್ ಮಂತಿಪ್ಪೇರು ದಾಯಗಂದು ಗೊತ್ತುಜ್ಜಿ ಚಾನಲ್ ಯೂಟ್ಯೂಬ್ ದಾಕಲು ಮ್ಯೂಟೆಡ್ ಬರ್ಪುಂಡು ಅವಾಗ ಎಂಚಾಯ್ಕೆ ಪದ್ಯ ಬಾರ್ದು ಕುಡರಿ ಎನ್ನ ಕೆಲವು ಅನ್ನಿಷ್ಟುಡುಂಡು ಮ್ಯೂಟ್ ಆತಿನ ஒரு ದೇವದ ಪೊಲ್ ಇರುಕಿಂಗ್ಲ ಥ್ಯಾಂಕ್ ಯು ಓಲ್ಡ್ ಸಾಂಗ್ ಪಾಡುವೆ ಆಂಡ್ ಅವು ಮ್ಯೂಟ್ ಬರ್ಪು ಕೆಲವು ಮ್ಯೂಟ್ ಆತನೆ ಎನ್ನ ಇನ್ನೆಟ್ಟುಂಡು ಅನ್ನಿಷ್ಟುಡುಂಡು ಕಜ್ಜಿ ಪುದೆತ್ತಿ ಸಾರಿಯ ಮಧ್ಯಾಹ್ನಗ ಅವೇ ಮೀನು ಕಂಡ್ರೆ ಪೋತಿನಾತ ಮೀನು ಲೆಜ್ಜಿ ಉಚ್ಚಲೆಜ್ಜಿ ಅಂಚಾತು ಬೊಕ ತೆತ್ತಿತ್ತಿ ನಾಲು ಅವೇನು ಕಂತೆ ಒಂತ ಅರೆ ಪುದೆತ್ತು ಬಂತು ಬಾಕಿದ ಅರೆ ಫ್ರಿಜ್ ಇರ್ತಿತ್ತೆ ಬೊಕ ಇತ್ತ ಬೈಯಾಗ ಅಲ್ಲಿ ಕೊನರೆ ಮಾತ ಬೋಡತ್ತ ನನ್ನ ಕಾಂಡೆ ಬತ್ತದು ದಾಲ್ ತಿನ್ಪೇರಡ ಬೀನ್ಸ್ ಇತ್ತು ಬೀನ್ಸ್ ಕರಿ ಮಂತೆ ಎನ್ನ ಚೌಲಿ ಚಪ್ಪಟೆ ಅನ್ನ ಮಾರೆ ಅಂದ ಸಾವು ರಂಜಿತ್ ಮನೋಹರ್ ಎನ್ನ ಊರು ಕುಡ್ಲಯೇ ಮಂಗಳೂರು ಇರ್ ಪೊಸತ್ ಬತ್ತಾಡ ಎನ್ನ ಚಾನಲ್ ಗೊಂಜಿ ಲೈಕ್ ಕೊರ್ಲೇವೆ कुडला डालपने का सापडिया आ सापडी ಓ ಮಾರಯ್ಯ ಎಂಕ ಅನ್ಲಾಕ್ ಮನ್ಪೆರ ಗೊತ್ತಿತ್ರ ದೇವರ ರಾಜ ವನಿತಾನೆ ಅನ್ಲಾಕ್ ಬಂತದ್ವೆ ಎಂಕ ಆವೊಂದಿಜ್ಜಿ ರಂಜ ಪ್ಲೀಸ್ ಏನು ಅರ್ಥ ಮನ್ಪು ಯಾನ್ ಮಂದಿಜ್ಜಿ ನಿನ್ನ ಬ್ಲಾಕ್ ಮಂದಿನ ಪ್ರಕಾಶ್ ಏರು ಬರೋಡು ಚಿಕ್ಕರಿಗೆ ದಾಯಿ ಪನ್ನ ಅರ್ಥ ಅಪ್ಪುಜೆ ಅಂದು ಅರ್ಥ ಅಪ್ಪುಜಿ ಯಾನ್ ಐದು ಮಂದಿಜಿ ಮಾರಯ್ಯ ಯಾನ್ ಮಂತದ್ದು ಯಾನ್ ಶೋಭನೆ 12 ಮನ್ಪುಜೆನಾ ಶೋಭನ್ ಸಾರಿ ವನಿತಾನೆ ಯಾನ್ 12 ಮನ್ಪುಜೆನಾ ಹೆಂಗ ಅಂಚ ಗೊತ್ತಿತ್ತನ ನೀಕ್ ಇದು ಗೊತ್ತು ಟ್ರಿಕ್ಸ್ ಗೊತ್ತುಂಡತ ಒಂಜಿ ಕೆಲಸ ಮನ್ಪು ಈ ಎನ್ನ ಚಾನಲ್ಗೆ ಒಂಜಿ ಕಮೆಂಟ್ ಪಾಡು ನಾವು ಐಡಿಡ್
ದುಂಬುದ ಬ್ಲಾಕ್ ಆತಿನ ಐಡಿಡು ಎನ್ನ ಚಾನಲ್ಗೆ ಒಂಜಿ ಕಮೆಂಟ್ ಪಾಡು ಎನ್ನ ಓವಾಂಡಲ ವೀಡಿಯೋಗು ಜನ ಶಾರ್ಟ್ ವೀಡಿಯೋಗು ಕಮೆಂಟ್ ಪಾಡು ಅಲ್ತ ಬಕ್ಕ ಈ ಐಟ್ ತುಲ ಐಟ್ ಮನ್ಪೆರ ಆಪುಣಿಗೆ ಅವೆಂದು ಕಮೆಂಟ್ದ ಮೆಸೇಜ್ನ ಒತ್ತುನ ಅನ್ನ ಐಡ್ ಮನ್ಪೊಲಿಗೆ ಪಂಡದು ಎಂಕ್ ಕೆಲವು ಪಂಡೇರು ಅಂಡ ಗೊತ್ತಿಜಿ ಅನ್ನ ವನಿತನ ಮಂತೆ ಆಯ್ಜಿ ವನಿತನ ಮಂತದಿಯೆ ಅಲ್ಲ ಆತಿನೇಜಿ ಅಲ್ಲ ಐನ ಅನ್ನ ಐಡ್ ಬರ್ಪುಲ್ನೇಜಿ ಅವೆ ಬ್ಲಾಕ್ ಆತಿನಿ ಪನ್ಪೇರು ಬೊಕ ಏರು ಬ್ಲಾಕ್ ಮಾಡ್ತೀನಿ ಪ್ರಕಾಶ್ ಎಂಚಿನ ಅರ್ಧ ಪುದರ್ ಉಂಡ ತಾರು ಯಾನ್ ಐಡು ಮಂದಿಜಿ ಮಾರೆ ದಮ್ಮಯ್ಯ ಎಂಕ್ ದಿನ ಐಡು ಮನ್ಪುರ ಆತ ಎಂಕದ ಲಂಚಿನಂದು ಇಜ್ಜಿ ಎಂಕೇರ್ನ ಮಿತ್ತ ಪಗೆಯಲೆಜ್ಜಿ ಎಂಕ್ ಮಾತ ಒಂಜೆ ನೆಕೊಡರ ಪಂಡೆ ಮಾತೆಲ್ಲ ಬೋಡೊಂದು ಈರು ರಿಪೇಟ್ ಮಲ್ಪೊಡ್ಚಿ ಅಕ್ಕ ಮುಲ್ಪ ದಾದನ ಸಂಶಯ ಉಂಡು ಪಂಡ ಈರು ಮಲ್ಪೊಡ್ಚಕ್ಕ ಮುಲ್ಪ ದಾದನ ಸಮಸ್ಯೆ ಉಂಡು ಮುಲ್ ದಾದನ ಸಮಸ್ಯೆ ಉಂಡ ಆದಿಜಿನಲ ಅನ್ವರ್ ದುಬಾಯ್ ಅಕ್ಕ ನಮಸ್ಕಾರ ವನಸಾಂಡ ಎನ್ನ ವನಸಾಂಡಿ ಬೇಗ ಉಂಡೆ ಯಾನಿನಿ ಲೇಟ್ ಮುಟ್ಟ ಮಂಪನ ಬೊರ್ಚಿ ಪಂಡದು ಕೂಡ ಯಾನ ಲೈವ್ ಮುಗಿನ ಏಟ 10 ಗಂಟೆ ಮುಟ್ಟ ಕಾಪಾಡು ವನಸು ಪನ್ಪೇರ ಐಕಂತ ಬೇಗನೆ ಉನ್ಕಾ ಪಂಡದು ಉಂಡೆ ಯಾರು ಇರ್ನಾಡೆ ವನಸು ಅನ್ವರ್ ವನಸು హీరోల మమ్మల్ని కూడా నేను కాసు జన్మీని వరకు మండపరాలు అతను అది ఆలోచి సైతపోతే బగావు దాదా అవు నీకు లేవు డ్రాపుజీ బాకీలు ಎನ್ನ ಅನ್ಬ್ಲಾಗ್ ಮಾಡ್ಬಿಡಿ ಪ್ಲೀಸ್ ದೇವರ ನಿಕ್ಕು ಹೊರ ಪಂಡ ಅರ್ಥಾಪ ಜತ ಎಂಕ ಆ ಒಂದಿಜ್ಜ ಎಂಕ ಸತ್ಯ ಎಂಕ ಈತ ಯಾನೊಂಜಿಕೇನು ನಿಂಡ ರಂಜು ಈತ ನಿನ್ನೈತೆ ಬ್ಲಾಕ್ಡ್ ಇಲ್ಲತ ಈತ ಬೇತ ಐಡಿ ಮಂತ ನಿಕ್ ನಿನ್ನ ದುಂಬುದ ಐಡಿಡು ಬೇತ ಚಾನಲ್ಗೆ ಪೋಲಿಯತ ನಿಕ್ಕದಲ್ಲ ಪ್ರಾಬ್ಲಮ್ ಉಂಡ ಐಡಿ ಬ್ಲಾಕ್ ಆತಿ ನಿಕ್ ಇಜ್ಜತ ಎನ್ನ ಚಾನಲ್ಗೆ ಬರ್ರೆಗ್ ಮಾತ್ರ ನಿಕ್ಕ ಅವು ಐಡಿ ಬೋಡಿಪ್ಪುನತ ಅವೇ ಐಡಿ ಬೇತ ಚಾನಲ್ಗೆ ಪೋಲಿಯಾ ಅವೇ ಚಾನಲ್ ನಿನ್ನ ಐಡಿಡು ಬೇತ ಚಾನಲ್ಗೆ ಪೋಲಿಯಾ ಹೆಂಗೆ ಗೊತ್ತಿತ್ತು ನಾನು ಇಂಚ ಉಳ್ಳೇರ ಮಾರೆ ಯಾಪನೇ ಐಡು ಇರ್ತದೆ ಮನ್ಪಂದೆ ಕುಲ್ದ್ವೆ ಇದ್ಯಾರು 3 ಕಾಸಿನವ ಆಯಕ್ಕ ಹಾಕ್ಲಿ ಹಾಯ್ಗೆ ನೆರ್ಪವ್ರು 3 ಕಾಸಿನವ ಹಾಯ್ ಅಕ್ಕ ಹಾಯ್ 3 ಕಾಸಿನವ ಹೇಗಿದ್ದೀರಿ ಎಸ್ ಪೋಲಿ ಬ್ಯಾತಿಗೆ ಪೋಲಿ ಆತ ಎಣ್ಣೆಗೆ ಬರ್ರೆಗೆ ಮಾತ್ರ ನಿನ್ನ ಒರಿಜಿನಲ್ ಐಡಿ ಆತಿನತ 3 ಕಾಸಿನವ ಬಂದ ಅಲ್ಲ ನಿಮ್ಮ ಹೆಸರು ಎಂತ ಮಾರ್ಯಾರ ಸರಿಯಾಗಿ ಹಾಕಿ ಪ್ರಕಾಶನ್ನೇ ಪ್ರಕಾಶನ್ನೇ ಅಧಿಕ ಪ್ರಸಂಗ ఏరుందు అక్క వనసా అండి ఇజ్జి ముజ్జి కాస్తారు అన్న సాతిజి ఎజ్జిపోతారు మారేనా మేడం సూపర్ ಥ್ಯಾಂಕ್ ಯು ಪ್ರಕಾಶನ್ನೇ ಅಧಿಕ ಪ್ರಸಂಗ ಮಲ್ದಿಜೇರು ಅದೊಂದು ಏನು ಬರ್ತೀನಿ ಹೆಂಗೆ ಗೊತ್ತಾ ರಂಜಿತ್ ಮನೋಹರ್ ಹೆಂಗೆ ರಂಜಿ ಏನ ಆರ್ಕೆಂದು ಏನ ಆರು ಅಧಿಕ ಪ್ರಸಂಗ ಮಂತಿನ ಅತ್ತಿಯೇ ರಂಜಿತ್ ಆರು ದಾದ ಮಂತೇರು ರಂಜು ವನಿತನ ಐಡು ಮಂತಿನೇಕ್ ನೆಕ್ಸ್ಟ್ ಡೇ ಬತ್ತದು ರಂಜುನು ಪ್ರಕಾಶನ್ನೇ ಐಡು ಮಂತೇರು ಆತೆ
ಮೂರು ಕಾಸಿನ ಹೆಚ್ಚಿನ ಬಾರ ಸ್ವಲ್ಪ ಅಧಿಕ ಬಸ್ ಹಂಗ ಇನ್ನೇಟು ಆರು ಮಲ್ತೀರಿ. ಪ್ರಕಾಶ್ ಅನ್ನೇ ಮೂಲೆ ಉಳ್ಳೇರು ಓಲೇರು. ಓಕೆ ನಾನು ಅಂಚೆನೆ ಮಲ್ಪೆ ನ್ಯೂ ಐ ಡಿ ಡಿಲೀಟ್ ಮಲ್ಪೆ ಗುಡ್ ಬೈ. ಪ್ರಕಾಶ್ ಅನ್ನೇ ಮೂಲೆ ಉಳ್ಳೇರು ಓಲೇರು ಡಿ ಜೆ ಪ್ರಕಾಶ್ ಅನ್ನೇನಾ ಎಂಕಲ ಮುರಣಿ ಪೋತಿನ ಪ್ರಕಾಶ್ ಅನ್ನೇ ನಲ್ಲ ಬೈಜೇರು. ಪ್ರಕಾಶ್ ಅನ್ನೇ ಬ್ಲೂ ದೆಪ್ಪೇರು ಬ್ಲೂ ಇಪ್ಪೇರು ಅಂದು ಪ್ರಕಾಶ್ ಅನ್ನೇ ಬ್ಲೂ ಟುಪ್ಪೇರು ಆರಿಜ್ಜೇರು ನಾನು ಆರೇ ಬ್ಲೂ ಕೊಡ್ತಿತ್ತೆ. ಆರು ವನಿತಾನ ಐಡಿ ಮಂತಿನ ಆರು ಮಂತಿನ ಹೌದಾದ ತಪ್ಪುಂಡು ಗೆತ್ತು ಐಡು ಮಂತೀರು ಐಡು ತಪ್ಪುದ ಆಲೆಜ್ಜದ ಆರು ಮಂತಿನ ಸರಿ ಇತ್ತೇನೆ. ಅತ್ತೆ ಸ್ವಭಾವ ಏರಿಯ ಮೂರು ಕಾಸಿನವ ಅಕ್ಕಳಿಗೆ ಅಕ್ಕಳಿಗೆ ಇರೋದು ಬರ್ಪುನಿಯ ಅರೆ ಪುದರ್ ಬಂಡದೆ ಮೂಚಿ ಕಾಸ್ತೆ ಮನಸ್ಸು ಮಾಡಗೆ. ಪ್ರಕಾಶ್ ಅನ್ನಗೆ ಬ್ಲೂ ಕೋರ್ದಿತ್ತು ಅಂಚ ಪ್ರಕಾಶ್ ಅನ್ನೇ ಇಪ್ಪೇರು. ಮಲ್ಲಿಕಾರ್ಜುನ್ ನಾಯ್ಕ್ ಹಾಯ್. ಮೂಲೆ ಮೊಬೈಲ್ ಒಂದು ಉಳ್ಳೇರು ಪಕ್ವನ್ನಿ ಇದು ಹೊಲ್ತಾರೆ ಏರಂದು ಗೊತ್ತಾಂಡ ಪ್ರಕಾಶ್ ಅನ್ನೇ ಏರ್ ಬಂದು ಗೊತ್ತಾಂಡ ನನಗೆ ಗೊತ್ತುಂಡಾ. ಮೂರು ಕಾಸಿನವ ಎಂಕಲ್ ಸೋಬಕ್ಕ ಭಾರಿ ಬೆಚ್ಚಡುಳ್ಳೇರು ಮೂಜಿ ಕಾಸ್ತಾರೆ ಸೋಬಕ್ಕ ಭಾರಿ ಬೆಚ್ಚಡುಳ್ಳೇರಿಗೆ ಏರ್ ಮಾರೇರು ಮೂಜಿ ಕಾಸ್ತಾರು. ಶೋಭಾ ತೂಲ ನೆರ್ರೆಂಡ ನೆರ್ ಅಕ್ಕಲ ಬುದ್ಧ ನೆರ್ಪ ಒಂದಿಲ್ಲೇರು ಕೋಲ್ಕೊರ್ದು ಪೆಟ್ಟು ತಿನ್ಪಿಲ್ಲ ಕಾಂಡ ಜರ ಬೆಚ್ಚಡು ಅತ್ತದೇಮ್ಮ ಅವಳು ತೂಲ ಪುದರ್ದಾದ ತೂಲ ಸುರುಟು ಎಂಕಲ್ನ ಶೋಭಕ್ಕ ಭಾರಿ ಬೆಚ್ಚಡುಳ್ಳೇರಿಗೆ. ಬೆಚ್ಚದಾಗ್ತದೆ ಮತ್ತೆ ಈ ಏನು ಮಾರ ಅಮ್ಮ ಗೊತ್ತಿಜ್ಜೆ ಮೂಜಿ ಕಾಸ್ತಾಕಲ್ಗೆ ಮೂಲು ಬೆಂಗಳೂರು ಉಳ್ಳೇರು ಆರು ಬೆಂಗಳೂರು ಉಳ್ಳೇರು ಅಂದು ಎನ್ನಿಯ ಓ ಇನ್ನ ಆ ಪ್ರಕಾಶ್ ಅನ್ನೇ ಹತ್ತು ಮಾರ್ರೆ ಅಂದು ಬೇತೆ ಪ್ರಕಾಶ್ ಕಡಿಯಾಲಿ ಇಂಚಿನ ಉಂಡರ್ನ ಬುದ್ಧ ರಥಶೋಭಾ ಪ್ರಕಾಶ್ ಕಡಿಯಾಲೆಯ ಇಂಚಿನ ಉಂಡು ಆರು ಬರೋಂದಿತ್ತೇರು. ಪ್ರಕಾಶ್ ಅನ್ನೆಗ್ ಈರು ಬ್ಲೂ ಕೊರಿಯರ್ ಅದೇ ಅವೇನು ದೆತ್ತು ಪ್ರಕಾಶ್ ಅನ್ನೇ ಮಂಡೆ ಅವಂತೆ ತಾರು ಗೊಬ್ಬರಿಗೆ ಆರು ಬ್ಲೂಟ್ಲ ಗೊಬ್ಬೇರು ತಲೆ ಬತ್ತ ಗೊಬ್ಬೇರು ಆರು ಬರ್ಪೇರಿ ಆರು ಕೋಡೆ ಮುರಣಿ ಪುರ ಬೈದಿನ ಹೆಜ್ಜಿ ಅಂಚ ಬ್ಲೂ ಅರೇನು ಆಯನ್ ಬ್ಲಾಕ್ ಮಂತಿಬೇಕ ಆಚಾರ ಇಂಚ ಬತ್ತಿನ ಹೆಜ್ಜಿ ರಂಜಿತ್ ಬಂದು ರೈಡಿ ಬಿ ಕೇರ್ಫುಲ್ ಅಕ್ಕ ಏರವು ಅಂದ ಏರವ ಜನ ಬೇತ ಹಿಡಿ ಬತ್ತಿನ ರಂಜಿತ್ ಮನೋಹರ್ ಹೊಸತ್ತು ಬರ್ತೀರ ನನ್ನ ಚಾನಲ್ಗೆ ಬರ್ಸನಾ ಹಾಂ ಕೊಪ್ಪಳಕ್ಕೆ ಮುರಿದು ಕೋಡೆ ಬರ್ಸಗೆ ಮಾರ್ರೆ ಜೋರು ಏರುಂದು ಮನೋಹರ್ ರಂಜಿತ್ ಗೊತ್ತಾ ಒಂದಿಜ್ಜಿ
ಅಕ್ಕ ಲೈಕ್ ಡನ್ ಇದು ಪುದರ್ ಚೇಂಜ್ ಮಪ್ಲೆ ಮಾರ ಸಾವು ನೆರ್ರೆಗೆ ಅಪ್ಜಿ ಥ್ಯಾಂಕ್ ಯು ದಮ್ಮ ಅತ್ತೆ ಶೋಭಾ ಈಗ ಪುದರ್ ಕೇಂದ್ರ ಅಪ್ಜಿ ಗಡಿ ಗಡಿ ಪಂಡ್ರೆ ಅవి ಇಂಚಿನ ಗಡಿ ಗಡಿ ಲೆಪ್ಪಡಾಪುನ್ ಯಾನ್ ఇంకా నెర్ర ఎడ్డాపు తప్పమని పంద నీకు నడకేండి బయట ఎడ్డాపుడా యక్షిత దిప్పు అంచన మూచి కాస్త యక్షిత మూచి కాస్త యక్షిత అంచన మూడు కాసినవా అవుదవా ఇది యక్షిత యక్షిత్ అచ్చు పండుది బేత బర్పి దత్తు మాత్ర ಆಯ್ತು ಯಪ್ಪ ಪಾತೆರ್ರೆ ಆಯ್ ಪಾತೆರ್ಜಿ ಪಾತೆರ ಗೊತ್ತು ಬೋಡೆ ಆಯ್ತು ಬಾರಿ ಎಡ್ಡೆ ಜನ ಅಕ್ಕ ಹಿರಿಯಣ್ಣ ಮೋಕೆದಕ್ಕ ಅಂಚನ ಏರು ಮಾರದು ಅಲ್ಲಿ ದಾದಾ ದಾದಯ ಈ ಬಾರಿ ಎಡ್ಡೆ ಜನ ಅಕ್ಕ ಹಿರಿಯಣ್ಣ ಮೋಕೆದಕ್ಕ ಅಂಚನ ಏರಾ ದಿಪ್ಪು ಮಾರೆವು ಯಾರ್ದಕ್ಕ ಶೋಭಾ ಜೋರ್ದಕ್ಕ ಅಡ್ಡ ಪಾತ್ರೆ ಪೋಡ್ಚಿ ಶೋಭಾ ಪುದರ್ ಶೋಭಕ್ಕ ಒಂತೆ ಜೋರಾರು ಜೋರು ಆಡ ಮನೆ ಸೆಡ್ಡವ ಬಡ ಬಡ ಶೋಭಾ ಬಡ ಬಡ ಡಗ ಡಗ యాన్ పాప అంటే జోకులు తరటుకుల్వ ಜೋಕುಲು ತರಟುಕುಲ್ವ ಜೋಕ್ಲೆಗ್ ಜೋರುಲೈ ಹಾಕೋಯ್ ಶಾಲೆ ಜೋಕ್ಲೆಗ್ ಆತ ನಮ್ಮ ಅಜ್ಜಿ ಬತ್ತಿಜಿ ಅಜ್ಜಿ ಪೋಯಿನಿಯ ಬತ್ತದ ರಟ್ಟು ಪಾತೇರ್ನು ಸರ್ತ ಬೋಪುನಿ ಬಕ್ಕ ಅಜ್ಜಿಲೆಜ್ಜಿ ಬಿಜ್ಜಿಲೆಜ್ಜಿ ಸ್ಟ್ರೈಟ್ ಮಿಸ್ ಸ್ಟ್ರಿಕ್ ಮಿಸ್ ಶೋಭಕ್ಕ ಬ್ಲೂ ಕೊರ್ರೆ ಬರಲಿ ಶೋಭಕ್ಕ ಬ್ಲೂ ಕೊರ್ರೆ ಬರುಡಿಗೆ ಬ್ಲೂ ಕೊರ್ರೆ ಆಪುಜಿ ಡಾಕ್ಯುಮೆಂಟ್ ಬೋರ್ಡು ಪ್ರಕಾಶ್ ಅನ್ನೆಲ್ಲ ಗದ್ದೆತ್ತು ಗೊಬ್ಬೇರಾಗಲು ಐಕೆ ಬೊರ್ಚಿ ಬ್ಲೂ ಕೊರ್ಪುಜಿ ಎಂಗ್ಲೆಗ್ ಡಾಕ್ಯುಮೆಂಟ್ ಪೂರ ಬೋರ್ಡು ಅವು ಏರಿ ಅಮ್ಮ ಗೊತ್ತು ಜಗ್ಗಿ ಏರಿ ಪಾಂಡದು ಪುದರ್ ಪಲ್ಲೆ ಮಾರೆ ಓ ಮೂಜಿ ಕಾಸ್ತಾರೆ ಪಲ್ಲೆ ವನಿತ ಅತ್ತು ವನಿತ ಅಣ್ಣ 3 ಕಾಸಿನವ ಬರ್ಪೇರಾ ಶೋಭಾ ಪುದರ್ ತುಲ ಓ 3 ಕಾಸಿನವ ನಿನ್ನ ಹೆಸರೆಂತ ವನಿತಾ 10 ದಿನ ಬನ್ನಾಗ ಬಂತಲ್ ಉಗ್ಗ ಉಂಡಾರಾ ಎನ್ನ ಉಗ್ಗ ಆಂಡಿಯೇ ಆನು ಉಗ್ಗ ಉಂಡುದು ಮೂಲ ಅಧಿಕ ಪಸಂಗ ಪಾತೆರ್ನುಲ್ಲ ಲೈವಡು ಒಂಚೂರು ಒಂಚೂರು ಬೇಗ ಉಂಡೆ ದಯ ಬಂಡ ಬೊಕ ಲೇಟ್ ಆಂಡ ಆಪು ಜಾತೆ ಇಂಕ್ 11 ಗಂಟೆಲಾವು 11 ಕಾಲಾವು 11 ಇರುವಾವು ಅವಕ್ಕೋಸ್ಕರ ಬೇಗ ಉಂಡೆ ಆರ್ ಬಿ ಪೂಜಾರಿ ಹಾಯ್ ಭಾರತಕ್ಕ ಇರ್ ಬ್ಲೂ ಕೊರ್ಲೆಕ್ಕ ಪುದರ್ ಬನೋಡು ಮೂಜಿ ಕಾಸ್ತಾಕುಲು ಪೂರ ಪುದರ್ ಬನೋಡು ದಾದನ ಮೂಜಿ ಕಾಸ್ತಾವ 3 ಕಾಸಿದವ ನಿಮ್ಮ ಹೆಸರೆಂತ ಇರ್ ಪಲ್ಲೆ ಸ್ವಾಮಿ ಇರ್ ಫಸ್ಟ್ ಪುದರ್ ಪಲ್ಲೆ ಒಲ್ತುರ್ದು ಬತ್ತಿನ ಪಲ್ಲೆ ಊರು ಓಲು ಊರು ಒಲ್ಪದಾರು ಒಲ್ಪದಾರು ಪಂಡ ಕೊರ್ಪ ಯಕ್ಷಿತ್ ಅಂಡ ಕೊರ್ಪ ಯಕ್ಷಿತಕ್ಕೆ ಬರ್ಪೆಯ ಯಕ್ಷಿತ್ ಅಚ್ಚು ಬಂಡದು ಬರ್ಪೆ ಐಡು ಚೇಂಜ್ ಮಾಡ್ದ ಬೈದೆ
बक्का येरून गो तुझी पुदर तू या नाही ಹೌದಾ ಈಗ ಅಂಚದೀತೀನಿ ಮುರ್ಗಾಸಿನವ ಗೀತಾ ಕಾತ್ ಗೀತಾ ಕಡೆ ಬರ್ತೀನತ್ತ ಬ್ಲೂ ಕೊರ್ಲೆ ಇಜ್ಜಿ ನನ್ನ ಏನ್ ಕೊರ್ಪು ಮಾತಾಡೆಗ್ಲ ಮಂಜಲ್ ನನ್ನ ಎಲ್ಲೋ ಕೊರಡ್ಜಿ ಕೊರಡ್ಜಿ ಕೊರ್ಪು ಜಾರು ಅಚ್ಚ ಮಾತ ಕೊರ್ರೆ ಅಪ್ಪಜಿ ಎಂಕ್ಲೆ ಫುಲ್ ಕನ್ಫರ್ಮ್ ಆವಡು ಏರು ದಾದಾ ಪಂಡದು ಒಲ್ತಾಕುಲು ಒಲ್ತು ಬರ್ತೀನಿ ಓಜಾಗ್ರದ್ದು ಬರ್ತೀನಿ ಎಂಚ ಬರ್ತೀನಿ ಏರು ಕಡುಪುರ್ನಿ ಅವು ಪೂರ ಬೋಡು ಎಂಕ್ಲೆ ಅಂಚನೆ ಕೊರ್ಪೆ ನೀಗೆಲ್ಲ ಮೂಲ ಜಾಗ ಮೂಲ ಸ್ಥಾನವೋ ಪೂರಕ್ಕೆ ನೋಡದ ಅಂಚನೆ ಒಟ್ರಾಸಿ ಕೊರ್ರೆ ಅಪ್ಪಜಿ ಎಂಕ್ಲೆ ರಂಜಿತ್ ಐಡಿ ಭಾರಿ ಇಂಟ್ರೆಸ್ಟ್ ಬ್ಲೂ ಕೊರ್ಲೆ ಮೂರು ಕಾಸಿನವ ರಂಜಿತ ಅಣ್ಣ ಈರೆಡ್ಡೆ ಜನ ದಾಯಿಗೆ ಹಿರೇಂಬುರ್ದು ರಂಜಿತ್ ಕೇನಿಂದ ರಡ್ಡು ಜನ ಒಲ್ತು ಬತ್ತಿನಿಂದ ಅವಡೆ ಸತ್ಯ ಪಲ್ಲೆ ಮಾರ ಒಂಜಿ ಏರು ಒಲ್ತು ಬತ್ತೀನಿ ನಿಕುಲ್ ಒಲ್ತು ಬತ್ತೀನಿ ಇದು ಅವು ಯಾಕಡೆ ಊಸು ವಾಸನೆ ಬತ್ತನತ್ತ ಅವೇನೇ ಯಾಕಡೆ ಜ್ಯೂಸ್ ವಾಸನೆ ಬರ್ತೀರ ಅಕಲ್ಲ ಜನನ ಅತ್ತ ಅಜ್ಜಿನ ಕಡೆ ಇರ್ದ ಯಾನ್ ಮಾತ್ರ ಜೋರು ಆಂಡ ಎಲ್ಲೋ ಮಂಜಲ್ ಕೊರ್ಲೆ ಇತ್ತೆತ್ತೆ ಯಾನ್ ಕೊರ್ಪುನ್ ಮಂಜಲ್ ಲಾಸ್ಟ್ ಕೊರ್ಪುನ್ ಮಂಜಲ್ ಬೋಡ್ನ ಶೋಭಾ ಕೊರ್ಪ ಶೋಭಾ ಮಂಜಲ್ ದಕ್ ಶೋಭಾ ಮಂಜಲ್ ದಕ್ ಅರೆಗ ಮುಜ್ಗ ಸರಿ ಬ್ಲೂ ದಕ್ ಮೇರೆಗ್ ರಂಜಿತ್ಗೆ ಮಂಜಲ್ ದಕ್ ಈ ಟೀಚರ್ ಅಮ್ಮ ಕಂಜುಸ್ ಮಾರ್ರೆ ಟೀಚರ್ ಅಂದ್ಲ ಗೊತ್ತುಂಡಾ ಅಲ್ಲ ಶೋಭಾ ಗಣೇಶ್ ಪುತ್ತೂರು ನಮಸ್ತೆ ನಮಸ್ತೆ ಲೈಕ್ ಡನ್ ಥ್ಯಾಂಕ್ ಯು ಅಲ್ಲೇ ಏರೋ ಗೊತ್ತಿತ್ತಿನಕಲು ಯಾನ್ ಅವೇ ಪನ್ಪುನಿ ಬಕ್ಕ ಇಂಚ ಪಾತಿರ್ವೇರ ಇಚ್ಚಾತ ಕುಡ್ಲಾಡು ಬರ್ತೀನಿ ಕುಡ್ಲಾಡು ಬರ ಸಾಧ್ಯ ಹೆಜ್ಜಿಂದು ದೀಪ ದೀಪು ಮಂಡೆ ಆಯ್ ಬರೇ ದೀಪು ಆಯ್ರ ಆಯ್ ಹೋಗ್ ದೀಪು ಆಯ್ ಅವಳು ಇಜ್ಜೇನಾ ಕೂಡ ಬರ್ಪು ನೋಡೆ ದೀಪು ಅಂಡ್ ಆಯ್ಗೆ ಬ್ಲೂ ಕೊರ್ತು ಜನ ದೀಪು ಬ್ಲೂ ಕೊರ್ತೇನ್ ಯಾನ್ ದೀಪು ಅಂಡ ಕೊರ್ಪುನೇ ಇಜ್ಜಿ ಬ್ಲೂ ರಡ್ರಡೆಗ್ ಬ್ಲೂ ಕೊರ್ಪು ಜಾಯ್ಗ್ಯಾನ್ ಆಯ್ ಕುಳ್ಳಾಡಲ್ಲ ಮನೆ ಮಂತ್ರಾಲಯ ಪಕ್ಕ ಬೊಕ್ಕ ಬಾಕಿ ಎಡ್ಡ ಗಾಳಿ ಬರ್ಪುಂಡು ಅವಳು ಹೋಗ್ಲಿ ಫ್ಯಾನ್ ಪಾಡ್ದು ಗುಲ್ಗ ತೂಕ ಈ ಟೀಚರ್ ಅದು ಬೇಲೆ ಮಲ್ಪುನ ಎಂಕ್ ಮಂಡೆ ಆಳಾಡು ಆರ್ನ ಯಾ ನರ್ಸ್ ಆಲ್ ಟೀಚರ್ ಅತ್ತ ನರ್ಸ್ ಬೊಕ ಏರವು
ಎಂಚಿನ ಟೀಚರ್ ಬೇಡ ಟೀಚರ್ ಹಂಗಲ್ಲ ಎಡ್ಡೇನೆ ಮಾರ ಏರು ಮಾರ ಒಂಚೂರು ಪಲ್ಲೆ ಮಾರ ಮೊನ್ನೆ ಶೋಭನ ಮಂಡಾಳ ಆತನ್ಗೆ ಶೋಭಾಗ ಮಂಡೆ ಹಾಲಾತನ್ಗೆ ನಾನು ಪೂರ ಹಾಲಾಪನ ಬರ್ಚು ಮಂಡೆ ಒಂದೇ ಹಾಳಾತೀನಿ ರಪ್ಪ ಪಲ್ಲೆ ಏರಿಂದು ವೆಲ್ಕಮ್ ವೆಲ್ನಕ್ ಹಾಸ್ಪಿಟಲ್ ಹಾಸ್ಪಿಟಲಾ ಏದು ಉಳ್ತವಾರ ವೆಲ್ನಕ್ ಹಾಸ್ಪಿಟಲ್ ದಾದ ಮನ್ಪನು ಸುರೇಶ್ ಹಾಯ್ ಸುರೇಶ್ ಅನ್ನ ಇಜ್ಜಿರತೆ ಅಂದ ಜನಾನಿ ಪೋಯ್ ಬಕ್ಕ ಬೈಜೇರು ಒಂದಿತ್ತಾನ 5 ಮಂತದ ಪೊಯ್ ಬಕ್ಕ ಲೈವ್ಗೆ ಬೈಜೇರು ಊಟ ಆಯಿತು. ನಾನು ಸ್ವಲ್ಪ ಬೇಗ ಮಾಡಿದ್ದೆ ಊಟ. ನಿಮ್ದಾಯ್ತಾ ಊಟ? ಗಂಟೆ ನಿಲ್ತೀನಿ ಅಕ್ಕ ಬ್ಲೂ ಹೋಗಿದೆ ಏರ್ಪಲ್ಲೆ ಸುರುಟು ಮಸ್ಲಿಯೋ ಅಂದರೆ ಮಸ್ಲಿ ಬಂಡ ಅವ ಇದು ಏರು ಪಲ್ಲೆ ಅಜ್ಜಿ ಅಂಡ ಕೊರ್ಲೆ ಅಂಡ ಏರು ಮಾಡು ಅವಂದು ಬ್ಲೂ ದಾಯ ಬೋಡು ನಿಕ್ಲಿಗೆ ಬ್ಲೂ ದಾಯ ಬೋಡು ಕಾರಣ ಯಾನ್ ಅಜ್ಜಿನ ಪುಲ್ಲಿ ಅಂಚ ಮಾರ ನಿಕ್ಲೆ ಬ್ಲೂ ದಾಯ ಬೋಡು ಪಲ್ನೆಗೆ ಈಗ ಕೊಂಚ ರೀಸನ್ ಕೊಡ್ಲಿ ಬ್ಲೂ ದಾಯ ಬೋಡು ಬ್ಲೂ ಇಚ್ಚಿನೆಲ್ಲ ಚಾನಲ್ಗೆ ಬರೋಲ್ಲ ಆಯ್ತಾ ಸುರೇಶ್ ಒಂಜಿ ಲೆಟರ್ ಪಲ್ಲೆ ಒವ್ವಾಂಡಲ ವರ್ಡ್ಸ್ ಪಲ್ಲೆ ದಾದ ಆಂಡಲ ಪಾತೆರ್ನ ನೆರ್ದು ಮೇಂಕುಲು ಕೇನಂದಿನ ನನ್ನ ಕೇನುನ ಐಡು ಮಲ್ಪರೆ ದಾದ ಏರೇನ ಐಡು ಮಲ್ಪರೆ ಮಾರ ಪೊಕ್ಕಡಿಜ್ಜಿನಲ್ಲ ಬಂಡೆ ಬೆಚ್ಚ ಬಂದು ಪೊಡ್ಚಿ ಏರೇನ ಐಡು ಮಲ್ಪರೆ ಬ್ಲೂ ನಿಕ್ಲಿ ಏ ಅಜ್ಜಿನ ಪುಲ್ಲಿ ಅಂಡ ಅಜ್ಜಿ ಬತ್ತು ಬನಡು ಆಯ್ಗೆ ಬ್ಲೂ ಕೊರ್ಲೆ ಎನ್ನ ಪುಲ್ಲಿ ಬಂಡದು ಪನಡು ಹೆಂಗೆ ಕೊರ್ಪೆ ಮುಜಿಕಾಸ್ತಾರೆಗ್ಲ ಕೊರ್ಪೆ ರಂಜಿತ್ಗ್ಲ ಕೊರ್ಪೆ ನಾನು ಏರ್ಲ ಐಡು ಮಲ್ಪುಜಕ ಅಂಚನ ಅಜ್ಜಿ ಬರಡದ ಅಜ್ಜಿ ಪನಡು ಎನ್ನ ಪುಲ್ಲಿಗೆ ಐಡು ಕಾಲಿಗೆ ಬ್ಲೂ ಕೊರ್ಲ ಅಂಡದು ಎನ್ನ ಚಾನಲ್ ಹೊಸದು ಬರ್ಪುನಿಯಾ ಚಾನಲ್ ಹೊಸದು ಬರ್ಪುನಾ அந்த ப்ளூ தாத்துக்கு போடும் தாவடைக்கு ബ്ലൂട്ട് ദാതുണ്ട് ಇದು ಒಂದು ಇನಿ ಪನ್ನೊಂದು ಇಜ್ಜಿಂದ ಜಿಪ್ಪುನ್ಯಾನ್ ಒಂದು ಏರು ಒಂದು ಇನಿ ಪನ್ನೋಡು ಇಜ್ಜಿಡ ಜೆಪ್ಪುನ್ಯಾನ್ ಶೋಭಕ್ಕ ಈರ್ ಪಲ್ನೆ ಅಪ್ಪಗ ಬ್ಲೂ ಕೊರ್ಪೇರು ಅದು ಶೋಭ ಬಂಡ ಮಾತ್ರ ಕೊರ್ಪಿನಿ ಹೆಂಗೆ ಶೋಭ ಮಾಡು ತೂದು ಕೊರ್ಲೆ ಎಂದು ಇದಕ್ಕೆ ಚಾನಲ್ ಉಂಡಾ ಯೂಟ್ಯೂಬ್ ಚಾನಲ್ ಅದು ಯಾನ್ ಪನ್ಪೆ ಈರು ಪನ್ನೆ ಅದು ಚಾನಲ್ ಉಂಡಾ ಶೋಭಾ ಮೂರು ಕಸ್ತರಿ ಚಾನಲ್ ಉಂಡಾ ಇಜ್ಜಾತ ಯೂಟ್ಯೂಬ್ ಚಾನಲ್ ಉಂಡಾ
ನಿರ್ದುಂಬ ಇಜ್ಜಿ ಇಂದು ಹೊಸತು ಬರ್ತೀನಿ. ಅಲ್ಪದಲ್ಲಿ ಬಿಡುತ್ತೆ. ದೀಪ ಹೆಂಗಲ್ಪ ಅಮರೈಸ್ ಇರೋದು. ಶಾಂತಪ್ಪ ಸೂಪರ್ ಮೇಡಮ್. ಹಾಯ್ ಉಲ್ಲಲ್ ಅರ್ಜುನ್. ಹಾಯ್ ఉడ్లల అర్జున్ ఉల్లల వనసండి ఆండి ఎన్న వనసు ఉండే ఎన్న అమ్మేదర్ నిన్న అమ్మేరిన బుద్ధర ఉల్లాల అంద ఉల్లల అర్జున రాధయ్య ರಾಜೇಂದ್ರ. ಹಾಯ್ ಮೇಡಮ್ ಊಟ ಆಯ್ತು ನಂದು, ನಿಮ್ದಾಯ್ತಾ? ಯಾರು చెప్పుని సోమన గొప్పనము జరిగావు. శాంతప్ప అందా సూపర్ మేడం. ಗುಡ್ ನೈಟ್ ಮೇಡಮ್ ಎಂಜೋಲ್ಲರು ಏನು ಸೌಖ್ಯ ಮಸ್ತ್ ಸಾರಿಲ್ಲ. ಬ್ಲೂಟಿಕ್ಕಿಂದ ಎಂಕ್ಲೆಗ್ ನೆಟ್ವರ್ಕಿಂಗ್ ಜಾಸ್ತಿ ಆಪುಂಡು. ಶಾಂತಪ್ಪ ಅಮ್ಮೇರ್ನ ಬುದಾರ್, ಶೋಭನ ಅಮ್ಮೇರ್ನ ಬುದಾರ ಶಾಂತಪ್ಪಗೆ ಲಕೊಂದು ಬತ್ತೇರ ಕುಡ್ಲ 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 ಸೂಪರ್ ಮೇಡಮ್ ವಾಯ್ಸ್. ಶಾಂತಪ್ಪ ಪೂಜಾರಿ ಶೋಭನ ಅಮ್ಮೇರು ಬತ್ತೀರ ಶಾಂತಪ್ಪ ಪೂಜಾರಿ. దాదా నెట్వర్క్ నిగలే దిక్కు నైట్ అవి ఏంచ నెట్వర్క్ జాస్తి ఆపుండు. అరే గీరు లైవ్ కలిపాయి ఏరే గీరు అక్క బ్లూ ಅದು ಸತ್ಯ ಪಾಲನೆ ಮಾರದ ಅಲ್ಲ ಪ್ರಾಬ್ಲಮ್ ಆಪುಂಡ ಪೋಡಿಗೆ ಆಪುಂಡು ಯಾನು कहना ये खाना तेरा मैडम ಶಾಂತಪ್ಪ దాదావు ಕುಟ್ಲಡು ಒಲ್ಪ ಬೇರೆ ಬೆಲ್ಲಿ ಎಯ್ಯಾಡಿ ಮಾತ ಎಂಕಲ್ಲ ಫ್ಯಾಮಿಲಿ లేరు ఎయ్యాడి కేపిడిరు బ్లూ కొడಲ್ಲ అసై గోలి ఎంత ప్రేజర్ ఉండు నెట్వర్క్ ఎంత ಜಾಸ್ತಿ ದಾದೆ ತಿಕ್ಕು ನೆಟ್ವರ್ಕ್ ಐಟ್ ಶೋಭಾ ನೆಟ್ವರ್ಕ್ ಜಾಸ್ತಿ ಅಪ್ಪಂಡು ಅಂಚ ದಾದಂಡೈಟ್ ಯಾಕೆ ಮೇಡಮ್ ಮುಕ್ತಾಗಿರಿ ಏಕೆ ಮೇಡಮ ಎಂಚಿನ ಶೋಭಾ ಅವಳು ಶೋಭಾ ಶಾಂತಪ್ಪ ಶೋಭಕ್ಕ ಇರ್ನ ಚಾನಲ್ ಹತ್ತತೆ ಇರು ಮರಿ ಪದ್ದೆ ಕುಲ್ಲೆ ಶೋಭಾ ಆಲೆನ್ನ ಮ್ಯಾನೇಜರ್ ಮಾರಯ್ಯ ಶೋಭಾ ಮ್ಯಾನೇಜರ್ ಎನ್ನ ಮೇಡಮ್ ನಂಬರ್ ಪ್ಲೀಸ್. ಓ ದೇವಾ ಒಂದು ನಂಬರ್ ಮುಟ್ಟಕೊಂಡಿಯಾ ಶಾಂತಪ್ಪ ಶೋಭಾ ನಿನ್ನ ಶಾಂತಪ್ಪ ಎಣ್ಣ ನಂಬರ್ಗೇನೊಂದು ಲೇರು ಏನ್ ದಾದ ಬಂಡಿ ಈ ಪನುಡಿಗೆ ನಾ ಒಂದು ಬಂಡ್ರೆ ಬ್ಲೂ ಕೊರ್ರಿ ಅಲ್ಲಯ್ಯ ಶಾಂತಪ್ಪ
ಎನ್ನ ನಂಬರ್ಗೆ ಏನಂದುಲ್ಲೇರು ಪಾಯಿ ಮುಚ್ಚಿದೆ ಪಂಡ್ರದು ನೆರ್ಪುರಿಯಾ ಏನು ಅಂದು ಸೋಬಗಾರಿ ಮೇಡಮ್ ನಂಬರಲ್ಲಿ 3 ಕಾಸಿನವರು ಕೊಡ್ತಾರೆ ಅಲ್ಲೇ ಮುಚ್ಚಿಗಾಸ್ತಾರೆ ಅಲ್ಪ ಶಾಂತಪ್ಪ ನಂಬರ್ಗೆ ಏನಂದ್ರಲಿ ರಾಯಗೊಂಜಿ ನಂಬರ್ ಕೊರ್ಲಿ ಆರ್ ಮ್ಯಾನೇಜರ್ ಆಗ್ತು ಡ್ಯಾಮೇಜರ್ ಜಗದೀಶ್ ಚಗ್ಗು ಹಾಯ್ ಪಪ್ಪ ನಮ್ಮ ಸೋಪು ಅವಳು ತುಲೆ ಸೋಪನ ಪಪ್ಪ ಬೈದೇರು ನಂಬರ್ಗೆ ಏನಂದುಲೇರು ಎಂಡ ವಾನ ಮುಂದೆ ನಿನ್ನ ಅಮ್ಮೇರಾಯಿ ಗೊತ್ತಾಗ್ತದೆ ಪಾತೆರ್ರೆಗೆ ಎಂಡ ಅರೆಗೆ ಸೋಪನ ಗುರ್ತೇಜ್ ನೀವು ಶಾಂತಪ್ಪ ಇನ್ನ ಮಗಳನ್ನ ಗುರ್ತೇಜ್ ಬಿಡಿಯಾರ ಮಗಳೇನು ಆಯ್ 112 ಆಯ್ತಾ ಶಾಂತಪ್ಪ 112ಗೆ ಕಾಲ್ ಮಾಡಿ ಬಂದು ಕರ್ಕೊಂಡು ಹೋಗ್ತಾರೆ ಈ ಪ್ರಾಯೋಡು ನಂಬರ್ ಬರ್ಚಿ ದಾದಯ್ಯ ಮಗಳಿಗೆ ಇನ್ನ ಪಪ್ಪ ಕೊರ್ರೆಗೆ ನಂಬರ್ 112 ಓಯ್ ಅತ್ತಿಯ ಶೋಭಾ ನಿನ್ನ ಅಮ್ಮೇರಿಗೆ ದಾದಯ್ಯ ಅವಸ್ಥೆ ಅಂಚಲ ಅಮ್ಮೇರೆ ಬುದ್ಧಿಗಲ್ಪದ ಜನ ಏರಿದೆ ಪಪ್ಪ ಮಾಡ್ತದವ ಅವು ಕನ್ನಡ ಮಾತಿರ್ಲಿ ಸಾವು ಶೋಭಾ ಬ್ಲೂಗೆ ಎಂಕ ಸತ್ಯ ಬಲ್ಲೆ ಮುಜ್ಜಿಗಸ್ತಾರ ಎಂಕ ಬ್ಲೂ ಕೊರ್ಡು ಬಂದಾಯರ ಅಂದನು ವಿಷಯ ಬನ್ನಿ ದಾಯಕ್ ಬೋರ್ಡ್ ಬನ್ನಿ ಪುದರ್ದು ಸುರುಟು ಪುದರ್ ಚೇಂಜ್ ಮಾಡ್ರಿ ಮಾರ್ರೆ ಅವು 10 ಜನ ಎದುರು ಮೂಜಿಗಾಸ್ದು ಬಂದು ರೆಡ್ ಆಪುಜಿ ರಾಜು ರಾಜೇಂದ್ರ ಹಾಯ್ ಸತ್ಯ ಬನ್ನಿ ದಾದ ವಿಷಯದಾದ ಬ್ಲೂ ದಾಯ ಬೋಡು ಎಂಕ ಕಾರಣ ಬೋಡು ಸೋಬ ಕಾರಣಕ್ಕೆ ಏನದ ದಾದೆಕ್ಕಂದು ಹೆಂಗೆ ಕೊರ್ಪುನ ಮಲ್ಲ ಎತ್ತು ದಾಲ್ ಹೆಚ್ಚಿ ಅನ್ನ ಪಾಪದಲ್ಲ ಚೆನ್ನಲ್ಗೆ ದಾಲ ಪೆಟ್ಟ ಹಾಪುಂಡು ಒಂದು ದಾಯಿಗೆ ವಿಷಯ ದಾಯಿಗೆ ದಾದ ಅಂದು ವಿಷಯ ದಾದ ಅಂಚಿನ ಯಾನ್ ಬ್ಲೂ ಕೊರಡೆ ಪನ್ಪಿನ ದಾದ ಕಾರಣ ಬ್ಲೂ ಬೊಚ್ಚಿ ಇಂಕ್ ರಂಜಿತ್ಗೆ ಬೊಚ್ಚಿಗೆ ಕೂಡಲ್ಲ ರಂಜಿತ್ ಬರ್ಚಿಗೆ ಪಾಪ ಬಗೆಯರೇ ಬಿಡು ರಂಜಿತ್ ಬರ್ಚಿ ಬಂಡೇರು ಅರೆ ಸಾಕಾಣಿಕೆ ಎಂದು ಸೋಬಕ್ಕ ಚುಪ್ ಏರ್ ಮಾರ ಸರಿಟ್ ಹೋಗಿ ಬಗಲ್ಲೆ ಮಾರ ಓ ಸೋಬ ಚುಪ್ಪುಗೆ ಆ ಪುದರ್ ದೆಪ್ಪಲೆ ಮಾರ ನರಕ ಊರ್ದಕ್ಕಲಾಡ ಎಂಕುಲೇ ನಿಖಿಲೆ ಮಾನ ಮರ್ಯಾದಿಲ್ಲ ಕಾವು ಬತ್ತಿನಕ್ಲು ಪೂರ ಅವೇ ಬುದರ್ಲೆಪ್ಪೆ ಓ 3 ಕಾಸಿನವ ಬಂದು ಏರಾದಿತ್ತು ಸೋಬನ ಗಾಡಿ ಹಿಡ್ದ ಅಕ್ಕ ಬ್ಲೂ ಕೊರ್ನಿ ಅಕ್ಲೇನ ವಾಪಸ್ ದೆಪ್ಪುಲೆ ಬ್ಲೂ ಏನ ದೆಪ್ಪುನು ವಾಪಸ್
ಶಿವರೆಡ್ಡಿ ಹಾಯ್. ಅಕ್ಕಲು ಮೂಜಿ ಈರು ಏರ್ಪಲ್ಲೆ ಮೂಜಿಗೆ ಈರು ಏರ್ಪನೊಡಿಗೆ ಅತ್ತು ಮಾರ ನಿಗ್ಲೆ ಚಾನಲ್ ಇಜ್ಜಿದಾಯ್ತು ಬ್ಲೂ ಬೋರ್ಡ್ ಬನ್ನೆಗೆ ಎನ್ನ ಚಾನಲ್ಗೆ ಬರ್ರ ಆಪುಡು ಎನ್ನ ಚಾನಲ್ಗೆ ಬೂ ಇಜ್ಜಿನ ಬರ್ರ ಆಪುಡು ಚಾನಲ್ ಇತ್ತನ ಬಲ್ಲೆ ಗೊರ್ಪಾಯನ್ ಯೂಟ್ಯೂಬ್ ಚಾನಲ್ ಉಂಡಾ ಎಂಕ್ ಬೊಕ್ಕ ಮಾಂಟೇಜ್ ಆಯ್ರೆ ಮಸ್ತ್ ಬಂಗ ಆಪುನಿಗೆ ಐಕೆ ಅನ್ ಬ್ಲೂ ಕೊರೊಂದಿಜ್ಜಿ ಯೂಟ್ಯೂಬ್ ಚಾನಲ್ ಇತ್ತಿನಕ್ಲೆ ಕೊರ್ಪುನು ಸೊಬಕ್ಕ ಕೂಲ್ ಐಸ್ ಕ್ರೀಮ್ ಬೋಡೆ ಉರ್ಚಿಗೆ ನೆರ್ದಮ್ ಬೈದಾರ ಚಾನಲ್ಗೆ ಶೋಭಾ ಪ್ರಕಾಶ್ ಬ್ಲೂ ವಾಪಸ್ ತೆಪ್ಪಲೆ ಪ್ರಕಾಶ್ ಬ್ಲೂ ವಾಪಸ್ ತೆಪ್ಪರೆ ಪ್ರಕಾಶ್ ಭಕ್ತನ ತೆಪ್ಪಲಿ ಈ ಜನ ತೆಪ್ಪರೆ ಅಪ್ಪಜಿ ಪ್ರಕಾಶನ್ ಬರ್ರೆ ಬಲ್ಲ ಯಾನ್ ಬ್ಲೂ ದೆಪ್ಪ need your suggestion. ಓಕೆ ಬಾಯ್ ನನ್ನ ಬರ್ಪೂಜಿ ಇದು ನಿಜ ಪುದರ್ ಬಲ್ಲೆ ಮಾರ ಮೂಜಿ ಕಸ್ತ ನಿಜ ಬಲ್ಲೆ ಆಯ್ ರಂಜುವಾ 3 ಕಾಸಿನ ಪುದರ್ದಿ ಒಂದು ಬೈದಿನ ರಂಜುವಾ ಆಯ್ ರಂಜು ಬಂಡಿ ರಂಜುವಾ ರಂಜಿತ ಅಂಡ ರಂಜು ಆದಿಪ್ಪು ಪ್ರಕಾಶ್ನ ಬ್ಲೂ ದೆಪ್ಪರ ಬನ್ನಿ ಚಾನಲ್ ಇಜ್ಜಿ ಗೂಡಂಗಡಿ ಉಂಡು ಒಂದು ಮಾತ್ರ ರಂಜಿತ ರಂಜು ಬೇತ ಐಡು ಬರ್ತೀನಿ ಪ್ರಕಾಶ್ ಅನ್ನ ಬ್ಲೂ ದೆಪ್ಪರ ಬನ್ಯ ಅಂಚನ 3 ಕಾಸಿನವ ಏರು ರಂಜತ್ತು ಸತ್ಯ ಪಲ್ಲೆ ದಾದಿಕ್ ಪಲ್ಲೆ ದಾಯ್ ಪಂಡ ಒಂಜಿ ಎಲ್ಲಿ ಒಂಜಿ ಪ್ರಾಬ್ಲಮ್ ಆಗ್ತದೆ ಮೊಬೈಲ್ ಬ್ಲೂ ಕೊರ್ದು ಮಕ್ಕಳನ್ನ ಬಂಡ ಹಾಕ್ಲೇನು ಪೂರ ಹೈಡ್ ಮಂತ್ ಪಾರ್ದೇರು ಅವಕ್ಕೆ ವನಿತಲ್ನ ಹೈಡ್ ಮಂತ್ ಪಾರ್ದೇರು ಐಕೆ ಪೋಡಿಗೆ ಹಾಕು ದಾಯಿ ಬ್ಲೂ ಕೊರ್ದು ದಾಯಿ ಹಾಕ್ಲಾಗ್ಲಿ ಒಂಜಿ ಅಕ್ಷಿತಂದ್ಲ ಹೈಡ್ ಮಂತ್ ಪಾರ್ದೇರು ಒಕ್ಕನೂರು ಅರೆಲ್ಲ ಹೈಡ್ ಮಂತೇರು ಅವು ಮಾತ್ರ ಬಂಗ ಹಾಪು ನಿಂಗ್ಲಿ ಬೊಕ್ಕ ಪಾಪಕ್ಕೆ ಪಕ್ಕ ಚಾನಲ್ಗೆ ಬರ್ರೆಗೆ ಇಜ್ಜಿ ಐಕಿತ್ತೆ ಬ್ಲೂ ಕೊರ್ರೆಗೆ ಪೋಡಿಗೆ ಹಾಪು ನಿಂಗೆ ಐಕ್ ಯೂಟ್ಯೂಬ್ ಚಾನಲ್ ಇತ್ತು ನಾನು ಬ್ಲೂ ಕೊರಲಿ ಸಣ್ಣ ಚಾನಲ್ ಇಜ್ಜಿರ ಎಂಚ ಕೊಡ್ತೀನಿ ಫಸ್ಟ್ ಈ ಶೋಭಕ್ಕನ್ನ ಬ್ಲೂಗೆ ಒಪ್ಪಲೆ ದಾಯಿಗೆ ಅಲ್ಲ ಚಾನಲ್ ಉಂಡು ಯೂಟ್ಯೂಬ್ ಚಾನಲ್ ಉಂಡು ಅಲ್ಲ ಯೂಟ್ಯೂಬ್ ಚಾನಲ್ ಉಂಡು ಯಾಂದೆ ಪೂಜಿ
ಅರ್ನ ಚಾನಲ್ ಇಜ್ಜಿ ಉಂಡು, ಶೋಭನ ಚಾನಲ್ ಉಂಡು, ಯೂಟ್ಯೂಬ್ ಚಾನಲ್ ಉಂಡು. ಮನಸ್ಸು ಮಲ್ತಾರಾ ಎನ್ನ ಮನಸ್ಸಾಂಡಿ ಇರ್ನಾಂಡ ಶೋಭನ ಚಾನಲ್ ಉಂಡು. ಐಟಿ ಐತಿ 75 ಸಬ್ಸ್ಕ್ರೈಬರ್ ಆತೇನೆ. ಓದು ತೂಲೆ ಬೊಕ ಗೊತ್ತಾಪ್ನಿರಿಗೆ ಉಂಡು. ಬ್ಲೂ ಬೊರ್ಚಿ ಮಾರೇರೆ ಯಾನ್ ಇನಿಯೇ ಫಸ್ಟ್ ಇರ್ನ ಚಾನಲಿಗೆ ಬೈದೀನಿ. ಇನಿಯೇ ಬತ್ತಿನ ಚಾನಲಿಗೆ ಉಂಡು ಕೆಪ್ಪಗೆ ಶೋಭ ನೆರ್ಪುದ್ದಲ್ಲ ಉಂಡು ಕೆಪ್ಪ. ಶೋಭಕ್ಕೆ ಚಾನಲ್ ಉಂಡು ಬೋಡಿತನ ತೂಲೆ. ಈ ರಿಸೆಪ್ಷನ್ ಅಂದಿ ರಟ್ನೆ ಬಿಡಿದಿ ರಟ್ನೆ ಬಿಡಿದಿ ಮಾರ್ರೆ ಬೊರ್ಚಿ ಮಾರ್ರೆ ಪಾಪ ಈಗಲೇ ಬೊರ್ಚಿ ಎಬೋ ಆರು ಓನ್ಲಿ 2 ಲೈವ್ ಮಾತ್ರ ಬೋಪೇರು ಅರ್ನ ಚಾನಲ್ ಇಜ್ಜಿ. ಆರು ಓನ್ಲಿ 2 ಲೈವ್ ಮಾತ್ರ ಬೋಪೇರು ಅರ್ನ ಚಾನಲ್ ಇಜ್ಜಿ. ಅರ್ನ ಚಾನಲ್ ಉಂಡು ಶೋಭರ. ಓಯ್ ವಾ ಲೈವ್ ಅಕ್ಕ ಬ್ಲೂ ರಿಷಬ್ ಶೆಟ್ಟಿನ ಬೊಡೆದಿಂದ ದೂತಾರ ಇವತ್ತು ಶೋಕುಲ್ಲೇರು ನಮ್ಮ ವಾ ಲೆಕ್ಕ ಅರ್ನ ಬಡಿಯದ್ದು. ಶೋಭ ಕೊರಡ ಬ್ಲೂ ಶೋಭ ಬ್ಲೂ ಕೊರಡಿಗೆ ಇನಿಯೇ ಬತ್ ಇನಿಯೇ ಬ್ಲೂ ಎಂಚ ಕೊರ್ಪುನ್ ಮಾರ್ರೆ ಯಾನ दीप्ति वसंत हाय राजेश चार्या हाय लाइक डन थैंक यू कोरोडा कोरोडा बन कोरले बन इजिनेज बन एस बंडात ब्लू कोरोडा बन दादया गुड नाइट अक्का इरेगी ब्लू कर्रे मनस्सु उंडु आर बिडुपुजे या पन्नता एन्न मैनेजर आलुंदु या मैनेजर पल्लकगे नोडु कोर्पे ಕೊರ್ಪೆ ಮ್ಯಾನೇಜರ ಕೊರಲೇತ ಶೋಭ ಕೊರಲೇತ ಬ್ಲೂ ಬುರ್ಚಿಗೆ ದಾಯಿಗೆ ಬುರ್ಚಿ ಕೊರ್ಪೆ ಇಲ್ಲ ಸೇಮ್ ಮಂಚೆನೆ ಉಳ್ಳಾರೆ ಇದೇಗ ಇನ್ನ ಫೇಸ್ ಗೊತ್ತಿಜ್ಜಿ ಅದೇ ಅರೆನೆಲ್ಲ ಈರ್ನೆಲ್ಲ ಒಟ್ಟಿಗೆ ಉಂತಾಂಡ ಅಕ್ಕಲ ಮೆಗ್ದಿಲ್ಲ ಲೆಕ್ಕನೆ ತೋಜುವಾರ ಅಂಚನ ಅಡ್ಡಾಡ ಅಂಚಾಯ್ತು ನಾನು ಐಕ್ಲ ಲಕ್ಕಿ ಬೋಡಿ ಒರಿಯನೆಲ್ಲ ಕೋರಿ ಒಪ್ಪರಂಡತೆ ಲಕ್ಕಿ ಬೋಡಿ ಆರು ಮಸ್ತ್ ಬೊಲ್ದಲ್ಲೇರು ಯಾನೊಂಚೂರು ಒತ್ತೆ ಬ್ಲ್ಯಾಕ್ ಉಲ್ಲಾತೆ ರಾಜಶೇಖರ್ಯ ಬಾಯ್ ಗೇಮ್ ಓವರ್ ಅರ್ನ
ಮಾತುಕೆಂದು ಕೊರ್ಪಿನ ಬ್ಲೂ ಎಂಗಿ ಬರ್ಚಿ ಅರ್ಧ ಪಾತಿಗೆ ಕೊರ್ಪಿನ ಬ್ಲೂ ಬರ್ಚಿಗೆ ಹೌದಾ ಈಗ ಬಾರ ಬ್ಲೂ ಬರ್ಚಿ ಕುಲ್ಯ ಮಾತ್ರೆಗಳು ಗೊತ್ತು ನಾಳೆನ್ನ ಮ್ಯಾನೇಜರ್ ಅಲ್ಲೇ ಪೂರ ಗೌತಮ್ ಗೈತು ನಮಸ್ಕಾರ ನಮಸ್ಕಾರ ಅವಿನಾಶ್ ಮ್ಯಾಂಗ್ಳೂರು ಹಾಯ್ ಅವಿನಾಶ್ ಮ್ಯಾಂಗ್ಳೂರು ಮುದೋಲ್ ಅರೆಗೆ ಚರ್ಪಿ ಜಾಸ್ತಿಗೆ ಶೋಭನಿಕ್ಕೆ ಚರ್ಪಿ ಜಾಸ್ತಿಗೆ ಹಾಯ್ ಗೀತಾರಾಜ್ ಆಯ್ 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 ಅಬ್ಬಕ್ಕ ಉಂಡಾರಾ ಉಂಡ ಏರಿಯ ಹೊರ ಪನ್ನು ಮಾರಯ್ಯ ಸೋಮನ ಮಂಡಾಲ ಆತದು ಅಕ್ಕ ಈರಿ ಎಡ್ಡೆ ಜನ ಅಕ್ಕ ಕಾಲೆ ಶೋಭಗ ಮಂಡೆಗೆ ಪುರಿ ಬುರ್ಲಕ್ಕ ಆತನು ಹೊರ ಪಲ್ಲೆ ಮಾರ ಏರಂದು ಅವಿನಾಶ್ ಮ್ಯಾಂಗ್ಳೂರು ಊಟ ಆಯ್ತಾ ಹೌದು ರೀ ನಮ್ದು ಊಟ ಆಯ್ತು ನಿಮ್ದು ಊಟ ಆಯ್ತಾ ತಲ ಮಂಡೆ ಪೂರ ಪುರಿ ಬಿಡ್ದ್ರಿಗೆ ಎಲ್ಲ ಬೇಗ ಹೊರಪ ಅಲ್ಲ ದಾದ ಕಜಿಪು ಕತೆ ಬಂಡ್ರೆ ಮಸ್ತ್ ಉದ್ದುಂಡು ಆಂಡೆ ಯಾನ್ ಮಲ್ಲ ಪನ್ಪು ಜೆಲ್ಲೆಡೆ ಪನ್ಪೆ ಕಜಿಪು ತೆತ್ತಿದ ನಾಲ್ ತೆತ್ತಿದ್ದನ ಕಸಿಮಂತೆ ಬಯ್ಯನಗ ಬೀನ್ಸ್ ಉಪ್ಪು ಕರಿಮಂತೆ ಆತೆ ಮೀನು ಕಾಪೆರೆ ಪೋದು ಆಲೆಜ್ಜಿ ತಿರಬತ್ತೆ ನಮ್ದು ಊಟ ಆಯ್ತು ನಿಮ್ದು ಊಟ ಆಯ್ತಾ ಯಾವ ಊರು ಮಂಗಳೂರಾ ನಿಮ್ದು ಅವಿನಾಶ್ ಅವರೇ ಮಂಗಳೂರಾ ಶೋಭಕ್ಕ ನಮಸ್ಕಾರ ಕರೆಕ್ಟ್ ಪಂಡರ್ ಏರೋ ಚರ್ಬಿ ಜಾಸ್ತಿ ಶೋಭಾ ಒಂದು 75 ಜನ ಶೋಭಾ ಉಪ್ಪುನು 75 ಜನಗೆ ಅಂಚ ಬಂಡ ಊಟ ಆಯ್ತಾ ಅರ್ಜುನ್ ಊಟ ಆಯ್ತು ನಮ್ದು ನಿಮ್ದಾಯ್ತಾ ಯಾಕೆ ರೀಪ್ಲೇ ಮಾಡಿ ಈಗ ನೋಡ್ತಾ ಇದ್ದೇನೆ ಊಟ ಆಯ್ತು ರೀ ನಮ್ದು ನಿಮ್ದಾಯ್ತಾ ಅರ್ಜುನ್ ಅವರ ಊಟ ಹೌದು ನಮ್ದು ಮಂಗಳೂರು ಅರ್ಜುನ ಅವರು ಯಾವ ಊರು ಕಜಿಪುಲ ಕತೆ ಉಂಡ ಕಜಿಪುದ ಕತೆ ಬಂಡ್ರೆ ಬೋಡ ಮಲ್ಲ ಐಕೆ ಕಜಿಪುದ ಕತೆ ಬಂದ್ಪುನೆ ಹೆಜ್ಜಿ ಗೀತಾರಾಜ್ ಓಕೆ ಬಾಯ್ ಅಕ್ಕ ಇರಿಗೂ ಗುಡ್ ನೈಟ್ ಅರಿಗೂ ಬ್ಯಾಡ್ ನೈಟ್ ರಂಜಿತ್ ಇருந்து ಎಂಕು ಗೊತ್ತುಂಡು ಓಕೆ ಚರ್ಬಿ ನಿಕ್ಕಿ ಜಾಸ್ತಿ ಮುಂದೆ ಫಾಲೋವರ್ಸ್ ರಂಜು ಅತ್ಯಾವು ಶೋಭಾ ರಂಜುವಾ ಬ್ಯಾಂಗ್ಳೂರು ರೀ ನಿಮ್ದು ಬ್ಯಾಂಗ್ಳೂರಾ ಈತ್ ಐಡಿ ಬಲ ಹೆಂಗು ಗೊತ್ತಾಪುಡು ಒಂದು ರಂಜಿತ್ ಅಂಚ ಬರ್ತೀನಿ ಬನ್ನಿ ಬೆಂಗಳೂರಲ್ಲಿ ನಮ್ಮ ಅಣ್ಣ ಇದ್ದಾರೆ ನಾನು ಬಂದಿದ್ದೆ ಅಲ್ಲಿ ಪನ್ನಯನ ಇಲ್ಲಡು ಹೋದು ಕುಲ್ಲೋಕೆ ಅಕ್ಕ ಯಾನ್ ರಂಜು ಅವತ್ತು ರಂಜು ಕುಡಂಜೂರು ಬರ್ತಿರತ್ತ ರಂಜಿತ್ ಪಡ್ಡದು ಅವೇರು ಒಂದು ಫಸ್ಟ್ ನೈಟ್ ಏರಿಗ ಅಮ್ಮ ಅರೆ ಶೋಭಾಗ ಬ್ಯಾಡ್ ನೈಟ್ಗೆ ಹೆಂಗೆ ಗುಡ್ ನೈಟ್ಗೆ ಆಯ್ ರಂಜು ಐಡಿ ರಂಜಿತ್ ಐಡಿ ರಂಜುವಾ ಆಯ್ ಆರ್ ಬರ್ತೀನಿ ಆರ್ಕೆ ಐಡಿ ಬರ್ತೀನತ ಪುನಃ ರಂಜಿತ್ ಬರ್ತೇತ ರಂಜಿತ್ ಆದಿಪ್ಪು ರಂಜಿತ್ ಅಂಚನವ್ವಿ ಬೇತೆ ಸರಿ ಬರ್ಬೇತಾ ಪುಡ್ಡಾರ ಡ್ರಾಮ್ಯಾಟಿಕ್ ಅಕ್ಕ ಯಾನ್ ರಂಜಿತ್ ಈರತ್ತು
ಆ ರಂಜಿತ್ ಬಂಡದ ಬರ್ತಾರದ ಅವ್ರು ರಂಜಿತ್ ಬಂಡ ರಂಜು ಬಂಡದ ಇತ್ತೇರು ಆರು ಈ ರತ್ತು ಅವು ರಂಜಿತ್ ಕುಡಂಜಿ ರಂಜಿತ್ ಬರ್ತಾರದ ಅರೇನು ಆಯನ ರಂಜಿತ್ ಅದ ಮಡೂರ ಅದ ఆయన దాదన పుదారుండు ఓ పొన్నులే కన్ఫ్యూజ్ మల్పొర్చి యాన్ ఏరు ఎన్ని నీ రంజత్ బక ರಂಜಿತ್ ಮನೋಹರತ ಬುಕೇರು ಯಾನ್ ಇನಿ ಫಸ್ಟ್ ಬರ್ತೀನಿ ಮಹಾದೇವ ಗೌಡನ್ ಹಾಯ್ ಅಂಚತ್ ರಂಜು ಬಂಡದ ಕುಡೊಂಜಿ ಬತ್ತಿತ್ತೇರು ಗೊತ್ತಂಡ ಒಂಜಿ ರಂಜುನ ಐಡಿ ಒರಿಜಿನಲ್ ಐಡಿ ಐಡ್ ಆತನು ಬಕ್ಕೊಂಜಿ ಐಡಿ ಬತ್ತಿನ ಈಗ ಅವೇ ನಿಂಗೆ ತೆತ್ತುಕೊರ್ಲೆ ಎನ್ನ ಐಡಿ ಮಂದಿರದ ಅಂದು ಅಕ್ಕ ಬ್ಲೂ ಕೊರ್ಪರ ಇಜ್ಜ ಇದಕ್ಕೆ ಬ್ಲೂ ಕೊರ್ರೆ ಮನಸ್ಸುಂಡು ಆರ್ಬಿಡ್ಪು ಸೇರು ಬುಕ್ಕ ಆವಾಜ್ ಪಾಡಿನಿ ಏರೆಗು ಮರೆಗೆ ಬ್ಲೂ ಕೊರ್ಕಾತ 3 ಕಾಸದ ಅವು ಪುದರ್ ಬುರ್ಚಿ ಮಾರ ನರಕ ಬ್ಲೂ ಕೊರ್ಲೆ ಸುವಜ್ಜಿ ಅತ್ತ ಅವು ಏರು ಬೊಕ್ಕ ಬತ್ತಿನ ಕುಡ್ಲೆ ಯಾನ್ ಈರು ಚಾನಲ್ ಬರ್ಪುಜಿ ನನ್ನ ಬಾಯ್ ಅಂಚ ಅತ್ತು ಮಾರ ಐಕ್ ಬಣ್ಣಿನ ಅತ್ತು ಅವು ರಂಜಿತ್ ಬಂಡದ ಬೇತೆ ಇತ್ತೇರು ಐಡು ಮಂತ್ ಪೋತಿರು ಕೆಲವೇರಿ ನೈಕ್ ಬಂಡಿನಿ ಅವೇ ರಂಜು ಅಂದು ಅವಳ ಪುದರ್ ರಂಜು ಬಂಡದ ಎತ್ತೀನಿ ಬಕ್ಕ ಆರ್ಕೆ ಚಾನಲ್ ಆರ್ಕೆ ಐಡಿ ಮಂತ ಬತ್ತೇರು ಅಂಚ ಅವೇಕ್ ಬನ್ನಿ ಬೊಕ್ಕ ದಾಲತ್ತು ಬಂಡ ಒಂತ ಎಂಕಲ ಎಡ್ಡೆಡ್ಡೆ ಜನನ್ ಪೂರ ಐಡು ಮಂತಿದ್ದೇರು ವನಿತನ್ ಮತ್ತು ಐಡು ಮಂದೇರು ಐಕೋಸ್ಕರ ಇವೆ ಬ್ಲೂ ಕೊರಿಯವೆ ಮೂರು ಕಾಸು ನಮ್ಮ ಬ್ಲೂ ಕೊರಿಯ ಮಾರ್ರೇನು ರಂಜಿತ್ ಮನೋಹರ್ ಬಲ್ಲೆ ಮಾರ್ರೆ ರಂಜದಾಲಜಿ ಎಂಗ್ಲಿಗೆ ಬಂದು ಒಂತ ಡೌಟ್ ಇತ್ತು ಲೈಕ್ ಗುಡ್ ನೈಟ್ಗೆ ಪೋಪನ ಶೋಭಾ ಬೊರ್ಚಿ ಎಂಕು ಬ್ಲೂ ಆರು ಪನ್ನಿ ಬೊಕ್ಕ ಕೊರ್ಪಿನ ಬ್ಲೂ ಎಂಕು ಬೊರ್ಚಿ ಇಜ್ಜಿ ಮಾರ ಒಂಚೂರು ಕನ್ಫ್ಯೂಸ್ಡ್ ಇತ್ತು ಚಾನಲ್ಗೆ ಕೊರ್ರೆಗ್ಲ ಪೋಡಿಗೆ ಅಪ್ಪನ ಹೋಗುತ್ತುಂಡೆ ಅವಕ್ಕೆ ಕೊರ್ಪನೆಕ್ ದಾಲ ಇಜ್ಜಿ ಮಾರ ಎನ್ನದಲ್ಲ ಕಾಸು ಕೊರ್ದು ದೆತ್ತೊನ್ನ ಹತ್ತಾತ ಪೋರ್ಚಿಗೆ ಕುಲ್ಯಾಗೆ ಯಕ್ಷಿತ ಅದಾದ ಪಂಡ ಕೆಲವು ಬೇತ ಐಡಿ ಬರ್ತದೆ ಎಂಗ್ಲಿ ಮರ್ಲು ಬರ್ಪರೆ ಐಕ್ ಯಾವ ಊರು ಈರು ಜಗದೀಶ್ ಈರು ದಾದಿ ಊರು ಈರೇಂಚೊಲ್ಲರು ಯಾನ್ ಸೌಖ್ಯ ಈರೇಂಚೊಲ್ಲರು ಜಗದೀಶ್ ಈರೇಂಚೊಲ್ಲರು ಚೈತ್ರ ಬಂಗೇರ ಹಾಯ್ ಶೋಭಾ ಈರ್ಕುಲ್ಲೆ ಶೋಭಕ್ಕ ಈರ್ಕುಲ್ಲೆ ಉಂಡೆರಕ್ಕ ಯಾನ್ ಉಂಡೆ ಮಾರೆ ಯಾ ಉಂಡೆವೆ ಚೈತ್ರ ಬಂಗೇರ ಏನ ವನಸಾಂಡು ಇರ್ನಾಂಡ ವನಸು ಚೈತ್ರ ಜಗದೀಶ್ ಜಗ್ಗು ಗುಡ್ ದಾದಿ ಕಜ್ಜಿಪ್ಪು ಬೀನ್ಸ್ ಉಪ್ಪು ಕರಿ ಬೊಕ ತೆತ್ತಿ ಸುರುಟು ಸಬ್ಮನ್ ಪ್ಲೇ ಎಸ್ ಆಂಡೆ ಶೋಭಕ್ಕ
ini ini poso ID irna. Hah? ಸೋಬಕ್ಕ ಇನಿ ಹೊಸ ಐ ಡಿ ಇರ್ನ ಏನು ಐ ಡಿ ಓ ಆಂಡೆ ಓಕೆ ಗುಡ್ ನೈಟ್ ಓಕೆ ಗುಡ್ ನೈಟ್ ಜಗದೀಶ್ ಗುಡ್ ನೈಟ್ ಶರತ್ಗೆ ಗುಡ್ ನೈಟ್ ಅಕ್ಕ ಥ್ಯಾಂಕ್ ಯು ಅಮ್ಮ ಏನು ಚೋಲೇರು ಅಮ್ಮ ಹುಷಾರುಲ್ಲೇರಿ ತೊಂದರೆ ಅಜ್ಜಿ ನಾನ ದೆಪ್ಪುನಿ ಏರೇನು ದೆಪ್ಪುವಾರು ಮಾರ್ರೇರು ನನ್ನ ಜೆಪ್ಪುನಿಯಾ ಹಾವ ಜೆಪ್ಪುಲೆ ಗುಡ್ ನೈಟ್ ಥ್ಯಾಂಕ್ ಯು दादना ఏదైనా చూది పుడతా ఒక ఖాళీ ఆడ టింగ్ డింగ్ డింగ్ అంటుంది ఓకే అక్క ಮ್ಯಾಪ್ಲೆ ಯಾನಿತ್ತೆ ರಿಯಲ್ ಐಡಿಲು ಬರ್ಪೆ ಲೂದೆಪ್ಪಡ ದೆತ್ತೆ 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 ಒಳ್ಳೆ ಶೋಭಾ ಶೋಭಾ ಮೊಲ್ ಜೆತ್ತೀರಾ ಗುಡ್ ನೈಟ್ ಬಟ್ ಅಕ್ಕ ಇರೇಗು ಎನ್ನ ಬ್ಲೂ ದೆಪ್ಪರೆ ಮನಸಾಂಡ ಎಂಚ ಬತ್ತಿನಕ್ಕ ಯಾವ ಇಂಚ ಪಂಡ್ರೆ ಬಲ್ಲಿ ಮಾರ ಹೆಂಗ್ ಪಕ್ಕಡೆ ಮಂಡಾಲ್ ಮನ್ ಬರ್ಜಿ ಏರು ಏರು ಐಡಿಡುಲ್ಲೇರು ಆಲುಲ್ಲಾಲು ಶೋಭ ಉಲ್ಲದ ಉಲ್ಲೆ ಬರೋದು ಬತ್ತಲ್ಲದ ಹತ್ತು ಬರದ ಆದ ಮಸ್ತ್ ದಾದ ಬ್ಲೂ ಕೊರ್ರೆ ಪನ್ಪುಲ್ ಹಾಕಲಿ ಬೂದೆತೆಗೆ ಎಂಚ ಮನಸ್ಸು ಬರ್ತದ ಪನ್ಪುಲ್ ಕೂಡ ಬ್ಯಾತೆ ಎನ್ನ ಹೊಸ ಒರಿಜಿನಲ್ ಐಡಿ ಬರ್ಪೆ ಬನ್ನಾತ ಓವು ಒರಿಜಿನಲ್ ಅಕ್ಕ ಇದು ಮಸ್ತ್ ಎಮೋಷನಲ್ ಅದೇ ಹಿಂಗೆ ಗೊತ್ತಾ ಒಂದು ಇಂಚು ಮಾರ ಸುರುಟು ದೆಪ್ಪರೆ ಬನ್ನಿ ಪಕ್ಕ ದೆಪ್ಪುಡ್ಚು ಬನ್ನಿ ಅಂದಾದ ಮಲ್ಪುನು ಐಕೆ ಇತ್ತೆ ಒರಿಜಿನಲ್ ಐಡಿ ಬರ್ಪ ಬನ್ನದ ಐಕೆ ತೂಕ ಬಂದು ದೆತ್ತಿನ ಮಾರ ಶೋಭಲ್ಲ ಯಾನ ಅಯ್ಯೇ ಬ್ಲೂದೆತ್ತದು ಇತ್ತೆ ಹೊಸ ಐಡಿ ಬರ್ಪೆ ಬನ್ನದತ್ತ ಓಲುಂಡು ನವಿ ಇರ್ಮಾರಿಗೆ ಒಂದು ಅಜ್ಜಿನ ಅವ ಫುಲ್ಲು ಸೋಬ ಇದು ಆಲಪನ ಅವ ಅಜ್ಜಿ ನವಿ ಹಾಯ್ ನವೀನ್ ಒಂದು ಲೈಕ್ ಕೊಡಿ ಆಯ್ತಾ ಒಕ್ಕನೂರು ಓಮಯೇ ಜೇಜು
ಡೈಪರ್ ದೀಜು ಆದಿಪ್ ಅವ್ವೆ ಬಕ್ರ ಬಕ್ರ ಸೋಬರಡ್ಡಿ ಹೇಳ್ಕಂತಾಳು ಅಜ್ಜಿ ಅತ್ತ ಅಜ್ಜಿನ ಪುಲ್ಲಿ ಅಂಚತ್ತ ಮಾರೆ ಟ್ರೋಲ್ಸ್ ಅಡ್ಡ ಬರ್ಪೇರು ಅರೆಗೆ ಬನ್ನಿ ಒಂದು ನಮ್ಮ ಸಚಿನ್ ಗೋರ್ಮೆಂಟ್ ಕಾಕ ಹೊರ ಬತ್ತಿನತ ಅದ್ರ ಬಕ್ಕ ಬತ್ತಿನ ಅಜ್ಜಿ ಮಂಗೆನಾ ಸಚ್ಚುರ ಸಚ್ಚು ಒಳ್ಳೆಗೆ ಒಂದು ಓಕೆ ಬಾಯ್ ಅಕ್ಕ ಬಾಯ್ ಬಾಯ್ ಓಕೆ ಗುಡ್ ನೈಟ್ ಅಂಕಲ್ ಬತ್ತೆ ಸಂಬಂಧದ ಬತ್ತೆ ಚಿಕ್ಕಮ್ಮಗೈತೆ ಆಂಟಿನ ಈದು ನಿದ್ರೆ ಜೋರು ಬರ್ಪುಂಡ ಅಂದತಿ ಬಾಯಂಗವ್ರು ರಾತ್ರಿ ಅನ್ನಗ ಬಾಯಿ ಹಂಗ ಉಂಡು ಏಜಿನಲ್ಲ ಜೋರು ನೀರು ಸುರ ನೀವು ನೋಡಕ್ಕೆ ನಮ್ಮ ಅಮ್ಮ ಥರಾನೇ ಇದ್ದೀರಾ ಹೌದಾ ಥ್ಯಾಂಕ್ ಯು ನೀವಾದ್ರೂ ಅಷ್ಟಾದರೂ ಹೇಳಿದ್ರಲ್ವ ಮಾರ್ಯಾರೆ ಬೇರೆಯವರು ಬಂದರೆ ಬೇರೆ ಎಂಥದಂತ ಹೇಳಿ ಹೋಗ್ತಾರೆ ಅದಾದರೆ ಓಕೆ ಅಮ್ಮ ಅಕ್ಕ ಆ ಥರ ಎಲ್ಲ ಎಂತ ಬೇಕಾದರೆ ಕರಿಬೇಕಾ ಒಂದು ಹೆಣ್ಣು ಆದಮೇಲೆ ಅಕ್ಕ ಅಮ್ಮ ತಂಗಿ ಆಗ್ತಾರೆ ಅಲ್ವಾ ಶೋಭಾ ಪೋಯ್ನಾ ತೋಬಾ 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 ಥ್ಯಾಂಕ್ ಯು ಓ ಶೋಭಾ ಮುದ್ದೆ ಹೋಗೋಣ ಅಂತ ಓ ಶೋಭಾ ದೀಪ ಅನ್ಬೇಕಾ ತುಲಾ ಶೋಭಾ ಓಲಾ శోభక్క అయిని చెప్పు చేరు దానే చెప్పండి ఆయనకు దాదే ఐ లవ్ యూ బన్నీ ಸೂರಜ್ ಅವರೇ ಥ್ಯಾಂಕ್ಸ್ ಆಯ್ತಾ ಆಯ್ಗ ಅಮ್ಮಲಕ್ಕ ತೋಜನ್ಗೆ ಅಮ್ಮ ಐ ಲವ್ ಯು ಬಂಡೆ ಅವೇ ನ್ಯಾನಿಟ್ಟೆ ಆಯ್ಗೆ ಮನೋಡಿಗೆ ಆಯ್ಗೆ ಹೆಂಗೆ ಮರಲು ಬರ್ತದ ನಾ ಆಯ್ಗೆ ಬಂಡ್ರೆ ಸಾವು ಅಜ್ಜಿ ಬಸ್ ಯಾಕಂಡು ಕೊರಿ ನಾನಿಟ್ಟ ಬರ್ತ ಜನ ಕಲ್ವಿ ಅರ್ನ ಮಂಡೆಗೂ ಉಳ್ಳಾಬುಡಿ ಅವೇ ಉಳ್ಳಾಬುಡಿ ನಿಜನ ಉಳ್ಳಾಬುಡ್ದು ಬಿಡ್ದು ಆಂಡ ಅವೇ ಇತ್ತೆ ಮಂಡೆ ಪುರ
ಏರಿಂದ ಗೊತ್ತಾಪುಜಿ ಹೊರಬಲ್ನೆ ಮಾರ ಏರಿಂದ ಅಜ್ಜಿನ ಪುಲ್ಲಿಗೆ ಭೀಮ್ರಾವ್ ಓ ಹುಳ ಯಾರೇ ಹುಳನ ಹಾಂ ಹುಳ ಯಾರಿ ಹುಳನ ಅಂಚ ಹುಳ ಯಾರೇ ಹುಳನಗೆ ದಾದ ಬಂದೇರ ಹೆಂಗೆ ಅರ್ಥ ಪೂಜೆ ಭೀಮರಾವ್ ಯಾರೇ ಹುಳ ಗುಡಿಯರ ತರೇಕ ಏರು ಅವು ಆರು ಮಿತ್ತುಲ್ಲರದೆ ಪುದರ್ ಬನ್ ಪೂಜಾರ सो जाओ नहीं सोऊंगी मैं नहीं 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 100 बजे पड़ गया हिंदी आती है क्या हिंदी से भी हम लोग बात करते आप किधर से हो बहुत हिंदी आता है आप किधर से हो हम लोग मैंगलोर में रहते हो मैंगलोर कर्नाटका आप किधर से हो बॉम्बे आप मुंबई में हम लोग मैंगलोर శోభ చెప్తారా అని చెప్పునే అన్న ఏం చెప్పునత ఐదు లేదట मैंगलोर के लोग बहुत सुंदर है अच्छा यस बहुत सुंदर है ಇಮೇಜಿ ಎಷ್ಟು ನನಗೆ ಏಜ್ ಆಗಲಿಲ್ಲ ಸೊಬ ಪೋಯಿದ ಅಂದಿ ಬೆಂಕಾಪುಜಿ ಮಲ್ ಪಾತೆರ ಈಜಿದ ಯಾವ ಈಜಿದ ಬಾಯ್ ಸೋಬಾ हम लोग ज़्यादा मछली खाता है ना खाना हो गया हम लोग ज़्यादा मछली खाते हैं ना इसलिए खाना हो गया मुझे भी मछली बहुत पसंद है आपका भी मछली बहुत पसंद है उधर ताज़ा नहीं मिलता है ना मैंगलोर का कार्तिक अक्क उंडरा నేను అనసాండి శోభ పోయిని మార శోభ యాంబో పే चल स्पेशल बीन्स करी
ಬಕ್ಕ ತೆತ್ತಿ ತೆತ್ತಿದ ಸಾರು ಮಾಡ್ತೀನಿ. मुंबई में समुद्र है लेकिन मंगलूर साइड समुद्र है ना, उधर सब फ्रेश फिश मिलता है, फ्रेश मछली मिलता है. शशिकांत, मुंबई में भी कड़ल है, मुंबई में बड़ा कड़ल है. मुंबई से ज़्यादा बड़ा कड़ल इधर ना हमारा पड़मुरे मलपे बीच साइड भी बहुत बड़ा कड़ल है. ದೂರ ಬೋದಿರ್ತಾರೆ ನೀ ಚೀಲಡಿತ್ತೆ दाएग भी फ्रेश फिश मिलता है. वो अच्छा उधर भी मिलता है ना. ठीक है ठीक है. इधर बंगुड़ा बुताई वो सब मिलता है, उधर भी बंगड़ी बुताई मिलता है. शशिकांत, आप किधर से हो? कुडला से बात कर रहे हैं? ఇది హిందీ సోపు పాతేవరి అంది బార్పునాంచి ఓಂಜಿ ದಕ್ಕುನಾಂಚಿ ಪಾತರದ ಪೇ ಪಾತೆವ ಪೂರ ಬಸ್ ಎಲ್ಲ ಗೊತ್ತು ಕೊಡಿಯೇ ಪಾತರೆಗೂ ಕೆಲವು ಗೊತ್ತಿಜ್ಜಿ ಎಂಗಲ್ಲ ಸೋಬ ಜೆತ್ತಾಲ. ಓ ಶೋಭಾ, वो आप कुडला से हो? खाना क्या है? कजब क्या है? आपका खाना क्या है ना? कजब क्या है शशिकांत? अभी शोभा इधर थी, वो अभी किधर गई मालूम नहीं. शोभा नहीं है. ಇಲ್ಲಿ ಕೋಡೆ ದೂರ ಹೋಗ್ತೀನಿ, ಕೋಡೆ ಮರ್ದಕ್ಕೆ ಹೋಯ್ನಿ ಅರ್ಧರ್ಲಕ್ಕೊಂದು ಬಣ್ಣಾರೆ ಹುಷಾರಿಜ್ಜ ಸಡನ್ ಅಂತಿಗೆಲ್ಲ ಬ್ಯಾನೆ ಬರ್ತಿಲ್ಲ ಕಾಂಡಿಗೆ ಅಂಚಲೆತ್ತೊಂದು ಲೈವ್ ಹಿಡಿತಿಲ್ಲಕ್ಕನೇ ಮರ್ದಕ್ಕೆ ಹೋಯ್ನಿ. ಎಂಗ್ಲೆ ಮುಟ್ಟಯ್ಯ ಮುಲ್ಪ ನರ್ತಂ ಫೋನ್ ಉಂಡತೆ ಎಂಗ್ಲೆ ಮುಟ್ಟ ಉಂಡು ಇಂಜೆಕ್ಷನ್ ಒಂಚು ಕೊರಿಯರು ಆಕ್ಸಿಜನ್ ದಿಯರು ಬಾಯಿಗೆ ಆಕ್ಸಿಜನ್ ದಿಲ್ಲ ಮತ್ತೆ ಏರ್ಲಿ ಇಚ್ಚಾಂಡು ಜೋಕುಲ್ ಮತ್ತ ಪೋತೆ ಬೇಲೆ ಬೋದಿತ್ತಿರದೆ ನೈಟ್ ಅದೇ ಅಂಚ ಎಂಕುಲೆ ಅಮ್ಮ ಆಯ್ತು ದಾದಮ್ಮ ಮಾತಾಡ ಪರಿಸ್ಥಿತಿ ಹೊರವರ ಸರಿ ಪೂಜಿ ಎಂಕ್ಲಿ ಒಂಜಿ ಮನುಷ್ಯತ್ವ ಬಂಡದ ಒಂಜಿ ಉಂಡದೆ ದೇವರಂಜಿ ಐಕೊಂಜಿ ದಾಲ ಮಂದಿ ಚೇರ್ ಹಾಸ್ಪಿಟಲ್ ಬಂಡಾರು ಇತ್ತೆ ಹುಷಾರ್ಲಿ ಕಾಂಡೆ ಬೇಲೆ ಬೋದೆ ಸಡನ್ ಏನು ಆಸ್ಪತ್ರೆಗೆ ಎತ್ತಂಪೋಯ ಅದ್ರ ಬಕ್ಕಲೆ 15 ಗಂಟೆ ನಂಗೆ ಪೋತೈತೆ ಮುದ್ದು 10 ಪೋತೈತೆ 15 ಪಿರ ಬೈದಯ ಮತ್ತು ಆಕ್ಸಿಜನ್ ದಿಯರು ಅರ್ಧ ಗಂಟೆ ದಿಯೋಡು ಬಂಡೆ ರಂಚ ದಿಯರು ಇಂಜೆಕ್ಷನ್ ಮತ್ತೆ ಕೋರ್ ನಡತೊಂದೆ ಬರ್ತೀನಿ ಒಂಜಿ ಗಾಡಿಲಿ ಇಜ್ಜಿಯೇ ನಡತೊಂದು ಬರ್ತಿದ್ದು ಬಕ್ಕ ಇಂಜೆಕ್ಷನ್ ಮತ್ತೆ ಮಾತ್ರ ಮತ್ತೆ ಬರ್ದು ಜೆತ್ತಿರು ಕಾಂಡೆಲಕ್ಕಿ ಹುಷಾರಲ್ಲಿ. ರಾಧಿಕಾ ಹಾಯ್ ನಮಸ್ತೆ. ರಿಕ್ಷಾ ಇಜ್ಜಿಯೇ ರಿಕ್ಷಾ ಇಜ್ಜಾಂಡು ರಿಕ್ಷಾ ರಾತ್ರಿಗೆ 10 ಗಂಟೆ ಬಕ್ಕ ಮೂಲ ರಿಕ್ಷಾ ಪೂಜಿ ನಮ್ಮ ಗಾಡಿ ಇತ್ತನ ಓಕೆ ಯಾನ್ ಕಾರ್ ಕೊನೊಪ್ಪೆ ಕಾರ್ ಉಂಡತೆ ಕಾರ್ ಕೊನೊಪ್ಪೆ ಅವು ದಾದಿ ಗೊತ್ತು ನಮ್ಮ ಫ್ಲ್ಯಾಟ್ ದಾಟಿಟುಂಡು ಅಲ್ಪ 4-5 ಕಾರ್ ಉಂಡಿಯೇ ರಾತ್ರಿದ ಪೂರ್ತಿ ಹೆಂಗೆ ಮಸಾಲೆಗೆ ಅವು ದೇತದ ಮೂಲಿರ್ದು ಕನೋಡು ಹೆಂಗೆ ಕಾಪಜಿ ಅವು ಪಿದೈ ಮೀನು ಇತ್ತದ್ರೆ ಯಾನ್ ಕಾರೇ ಬತ್ತ ಬದಲೆ ತಂಬೋತ್ವೆ ಕಾರ್ ಉಂಡತೆ ಅಂಚೆ ಯಾನ್ ಕೊನ್ಪೆ ಕಾರ್ ಹೆಂಗೆ ಮೂಲಿಡಿತ್ರ ಪಿದೈ ದೆಪ್ಪರೆ ಹಾಪಜಿ ಓಲಾಡಲ್ಲ ಗೋಡೆಗೆ ನಿಂತ ಆಗಡ ಪೋಂಡು ಮಾರ್ರೆ ಉಲಾಯ್ಡು ಅಡಿ ಬೆಂಕ ಆಪಿನ ಹೆಚ್ಚು ಇಜನ್ ದೆಪ್ಪೋಯಾರ ಜನ ಕಾಡು ಬೋತ್ವಾನ ಅಂಚ शोभा పోయినాయి శోభాయి ఇంచ మెంబర్ వెళ్ళి శోభాయి
పన్నందుకే నంది పోయింది